ನಮಸ್ಕಾರ. ಮಾಯದ ನಿಲೆಟ್ಟು ಮನ್ನದ ಕಲೆಟ್ಟು ಧರ್ಮದ ಒರುಟು ತುಳುವನಾಡದ ಒಲಿಮದತ ಕೊಡಿಯಡಿಟ್ಟು ನಮ್ಮನ್ನು ಜಿಡೆ ಅರತದ ಕಾಪುನಂಚಿತ್ತಿನ ಕಾರ್ಣಿಕದ ಸತ್ಯಳು ಅಂಚಿತ್ತಿನ ಸತ್ಯುಳೆಗು ಚಿತ್ತುಳೆಗು ನಮ್ಮ ಭಾರಿ ವಿಶೇಷವಾದ ನೇಮ ನಡಾವಳಿ ಅಂಕ ಆಯನ ಜಾತ್ರೆ ಉತ್ಸವ ತಂಬಿಲ ಪೂರ ಕೊರ್ಪ ಅಂಚಿತ್ತಿನ ಚಿತ್ತುಳಿನ ನಮ್ಮ ತಾಂಗಂಡ ತಮ್ಮಲೆ ಪೆದ್ದಂಡ ಅಪ್ಪೆ ಅದು ಪೂಜನೆ ಮಲ್ಪುವ ನಮ್ಮ ಇಡೀ ಕುಟುಂಬ ವರ್ಗ ಇಡೀ ನಮ್ಮ ಸಂಸಾರ ಆರಾಧನೆ ಮಲ್ಪುನಂಚಿತ್ತಿನ ಒಂಜಿ ಪ್ರಕಾರ ಅಂದಂಡ ರಾಜ್ಯ ಸೇರಿದ ಆರಾಧನೆ ಮಲ್ಪುನಂಜಿ ಪ್ರಕಾರ ಗ್ರಾಮ ಸೇರಿದ ಆರಾಧನೆ ಮಲ್ಪುನಂಚಿತ್ತಿನ ಒಂಜಿ ಪ್ರಕಾರ ಬೇತೆ ಬೇತೆ ರೀತಿಯ ಭಿನ್ನತೆ ಪುಂಡು ಆನಿದ ಕಾಲಡು ಅರಸು ಪಟ್ಟದಕುಲು ಒಂಜಿ ಸಮಾಜವನೊಂಜಿ ಕಟ್ಟೆರೆ ಐತೊಟ್ಟಿಗೆ ಸತ್ಯುಳ್ಳ ಅನುಗ್ರಹ ನಟ್ಟೆರೆ ಐತೊಟ್ಟಿಗೆ ನ್ಯಾಯ ಸೆಟ್ಟಿನಂಚಿತ್ತಿನ ಪೊರ್ತುಡು ನ್ಯಾಯೊಡು ಸಮಾಜವನ್ನು ಕಟ್ಟೆರೆ ಬೋಡಾದು ಪೊರ್ಲ ಕಂಠದ ಒಂಜಿ ವ್ಯವಸ್ಥೆ ದೈವಾರಾಧನೆದ ಕಲ ಮಾನಸಿಕ ಬೊಕ ದೈಹಿಕ ರೋಗ ಮರ್ದ ಕೊರ್ಪುನಂಚಿತ್ತಿನ ವ್ಯವಸ್ಥೆ ಅದು ಮನಮೂಲಿಗೆದ ಒಂಜಿ ಕೊಡಿಯಡಿ ಆದಿತ್ತಂಡು ಅಂಚಿತ್ತಿನ ಕೊಡಿಯಡಿಟ್ಟು ನಮ್ಮ ಮಾತ ಪದ್ನಾಜಿ ವರ್ಗ ಬಾರಿ ಪೊರ್ಲುಡು ಒಗ್ಗಟ್ಟಿಡಿತ್ತ ಅಂಚಿತ್ತಿನ ಪದ್ನಾಜಿ ವರ್ಗ ಒಟ್ಟು ಸೇರಿದ ಆರಾಧನೆ ಮಲ್ಪುನಂಚಿತ್ತಿನ ಒಂಜಿ ವಿಶೇಷ ಕಲಾ ದೈವದ ಕಲಾ ಆ ದೈವದ ಕಲಾ ಐತ ಉಳ ಇತ್ತಿನಂಚಿತ್ತಿನ ಮಾತ ಸಮುದಾಯದ ಕೆಲವೊಂದು ಪ್ರತಿನಿಧಿಗಳ ಲೆಪ್ಪಡು ತನ್ಮುಖೇನ ಆ ಸಮುದಾಯದ ವಿಶೇಷತೆ ದೈವದ ಕಲತ ವಿಶೇಷತೆ ಆರಾಧನೆದ ವಿಶೇಷತೆ ಒಂದೇ ನಮ್ಮ ಒಂದು ಜಾತ್ ಪಟು ನೋಡು ಐತ ಬಗೆಟ್ ಚರ್ಚೆ ಆವಡು ವಾಸ್ತವಾಂಶಗೊಂಜಿ ಬುಳ್ಪು ಪರಡೋಡು ಪಣ್ಪನಂಚಿತ್ತಿನ ಮಲ್ಲ ಅಂಗಡಿ ಕೊರೋನಾದ ಸಂದರ್ಭಡು ನಮ್ಮ ಟಿವಿ ಕಟ್ಟಿನಂಚಿತ್ತನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವದ ಕಲಾ ಕಾರ್ಯಕ್ರಮ ಇನ್ನಿತ ದಿನ ನಮ್ಮೊಟ್ಟಿಗೆ ಬಾರಿ ವಿಶೇಷವಾದ ತುಳುನಾಡದ ದೈವಾರಾಧನೆದ ಕಲೆಕ್ಟ್ ನಮ್ಮಡೆ ವಲಸೆ ಬತ್ತನ ಸಮುದಾಯ ಅಂದಕಲು ಬಣ್ಣ ಪೇರೆ ಆಂಡಲ ನಮ್ಮೊಟ್ಟಿಗೆ ಬೆಸೆದು ಈ ನೆಲತ ಚಿತ್ತೊಳಿನ ಆರಾಧನೆ ಮಲ್ತೊಂದು ಬರ್ತದೆ ನಂಗೆ ಮಾತೆರೆಗಲ ಮಾನುಗು ಕುಂಟು ಪಾಡ್ಪವು ನಂಚಿತ್ತಿನ ಒಂದು ವಿಶೇಷವಾಗಿ ನಂಚಿತ್ತಿನ ತಾಲಿಯರು ಪಣಪು ನಂಚಿತ್ತಿನ ಸಮುದಾಯ ಆಕಲನ್ನು ಶೆಟ್ಟಿಗಾರರಿಂದ ನಮ್ಮ ಲೆಪ್ಪುವ ಅಂಚಿತ್ತಿನ ಸಮುದಾಯದ ರಡ್ಡು ಪ್ರತಿನಿಧಿಗಳ ನಮ್ಮ ಈತ ಕಾರ್ಯಕ್ರಮಗೂ ಲೈದ ಪೀತಾಂಬರ ದ್ವಯರೆ ಒಂಜಿನೇ ಪೀತಾಂಬರನ್ನೇ ಎಂಗಲ ಹಳೆಂಗಡಿದ್ದಾರೆ ಅರೇನು ಇನ್ನಿತ ಕಾರ್ಯಕ್ರಮಗೂ ಗೌರವಪೂರ್ವಕವಾದ ಮೋಕೆಡಿ ಎತ್ಕೊಳೋದಿಲ್ಲ ಪೀತಾಂಬರಣ್ಣ ನಮಸ್ಕಾರ ಅಂಜನೆ ಕುಡಂಜಿ ಪೀತಾಂಬರ ಶೆಟ್ಟಿಗಾರ ನಮ್ಮೊಟ್ಟಿಗೊಳ್ಳೇರು ಆರು ದೈವದ ಕಲಟೊಂಜಿ ಚಾಕಿರಿದ ಪಂಡ ಮಧ್ಯಸ್ಥಿಕದ ಯಜಮಾನೆ ಅದು ದೈವದ ಕೊಡಿಯಡಿಟ ಅರೇನು ರಾಮಗುರಿಕಾರ ಅಂದಲೆಪ್ಪೇರು ಗೌರವಾನ್ವಿತ ಪೀತಾಂಬರ ಶೆಟ್ಟಿಗಾರ ರಾಮಗುರಿಕಾರರೇ ಇರೆಗೆ ಸೋಲ್ಮೇಲೆ ಇಂಥ ಕಾರ್ಯಕ್ರಮಕ್ಕೂ ನಿಖಿಲ ರಡ್ಡು ಜನಲ್ಲ ಮೋಕೆಡಿ ಎತ್ಕೊಳೋದಿಲ್ಲ ಏನು ಮಸ್ತ್ ಕಡೆ ಒಂಜಾತು ದೈವಾರಾಧನೆದ ಬಗೆಟ್ ಪೋನಗ ಪೀತಾಂಬರ ದ್ವಯರೆ ಪೋನಗ ನಮ್ಮ ಬಾರಿ ವಿಶೇಷವಾದ ದೈವಾರಾಧನೆದ ಕೊಡಿಯಡಿಟ್ಟು ತಾಲಿಯರ್ ನಕ್ಲೆಗೆ ಶೆಟ್ಟಿಗಾರರ ನಕ್ಲೆಗೆ ಮಹತ್ತರವಾಯಿನ ಚಿತ್ತನ ಸ್ಥಾನ ಉಂಡು ಅಕುಲು ಒಂಜಾತು ಮುಗ್ದಿರ್ ನಕುಲು ಅಕಲ್ನ ಪಾತೆರ ಕಮ್ಮಿ ಅಕಲ್ನ ಕೆಲಸ ಹೆಚ್ಚ ಮಾತ ಕಡೆ ಅಂಚನೆ ತುಳುನಾಡು ನಮ್ಮ ಮಾತೆಕ್ಕಲ ಒಂಜಿ ಕುಂಟು ನೈಗೆ ಮಲ್ಪುನಾದಿಪ್ಪು ಅತ್ತಂಡ ದೈವದ ಕುಡಿಯಟ್ಟು ಬೋಡಾಪುನಂಚಿತ್ತಿನ ಗರಡೆ ದುಂಬದ ಕುಂಟದ ಗರಡೆ ನಿರ್ಮಾಣ ಮಲ್ಪುನವಾದಿಪ್ಪು ಅಪುರ ನಿಖಲ್ನ ಒಂಜಿ ಕುಲ ಕಸಬುದಟ್ಟಿ ಹಕ್ಕದ ಕರ್ತವ್ಯ ಆದಿತ್ತಂಡ ಪ್ರಸ್ತುತ ನಿಖುಲು ಆರಾಧನೆ ನಿಖಲ ಪ್ರಕ್ರಿಯೆನೇ ಬೇತೆನೇ ಉಂಡು ಬಂಡ ನಿಖಲ ಕೂಡು ಕಟ್ಟಲ ಅವೊಂಜಿ ಸಮಾಜಡೊಂಜಿ ಭಿನ್ನವಾದುಂಡು ಐತೊಟ್ಟಿಗೆ ಮಡಿಮೈಲಿಗೆಡ್ಲ ನಿಖಲ್ನ ಕಟ್ಟು ಸಂಪ್ರದಾಯ ಬಾರಿ ವಿಶೇಷ ಆದುಂಡು ಈ ಬಗೆಟ್ ನಮ್ಮ ಪಾತಿರಡು ಬಾರಿ ವಿಶೇಷವಾದ ನಿಖಲಿನ ರಡ್ಡು ಜನಲ್ಲ ಮೋಕೆಡಿ ಎದುಕೊಳೋದಿಲ್ಲ ನಿಖಲ್ನ ಭಾರಿ ಅಭಿಮಾನಿಲು ಕಾತೊಂದುಲ್ಲ ಇರೋದಿಲ್ಲ ಸುರುಕ್ಕೆ ಫೋನ್ ಕರೆ ಕಾತೊಂದುಂಡು ನಮಸ್ಕಾರ ಏರು ಪಾತಿರಂದುಲ್ಲಾರ ಹೊಲ್ತಿರೋದು. ಹಲೋ ಸರ್ ನಮಸ್ಕಾರ. ಪಲ್ಲೆ ದೇವದಾಸ್ ಪಂಡ್ ಕುಳ ಹಿಡ್ದು ಸರ್ ಪಲ್ಲೆ ದೇವದಾಸ್ ಅಣ್ಣ. ಸರ್ ಪಿತಾಂಬರ ದ್ವಯರಿಗೆ ಬಕ್ಕ ದಯಾನಂದ್ ಸರ್ ನಮಸ್ಕಾರ. ನಮಸ್ಕಾರ ಬಕ್ಕ ಸರ್ ದಾದ ಬಂಡ ಕತ್ತಲ್ ಸರಡ ಒಂಜಿ ಸರಡ ಕೇಂದ್ರ ಎತ್ತಂడి ಎಂಜಿನ ಬಂಡ ಈ ನಮ್ಮ ಕೊರೋನೋಡ್ ದಾತ್ರ ಪೊಯ್ಸರ್ತಿ ಹೆಚ್ಚಿನ ಕೊಟ್ಟು ದೈವದ ತಂಬಿಲಾಪಿನ ಮತ ಉರಿದ್ದೇನೆ ಅಂದೆ ಯಾಲ್ನ ಒಂಜಿ ಎನ್ನ ಕುಟುಂಬದ ಮುಖ್ಯಸ್ಥ ಒಂಜಿ ಇಲ್ಲಿಯ ಸೇವೆ ಮಲ್ಪುಣ ದೈವಲ್ನ ಒಂಜಿ ಸೇವೆ ಮಲ್ಪುಣ ಒಂಜಿ ಭಕ್ತೇನ್ ದಾದಾತನ ಬಂಡ ಪತ್ತನಾಟ ಹಿಡ್ದು ಬಕ್ಕ ಪಂಡ ಕೊರೋನೋಡ್ ದಾತ್ರ ನಂಗೆ ದಾದ ಮಲ್ಪೆರಲ ಪತ್ತನಾಟ ಹಿಡ್ದು ಬಕ್ಕ ಮಲ್ಪೆರೆ ಬಲ್ಲಿ ಇಂದು ಮತ ಕೆಲವು ಜಿಜ್ಞಾಸೆಲುಂಡು ವಾ ದೈವಲೆ ಮಲ್ಪೆರೆ ಬಲ್ಲಿ ಇಂದು ಒಂಜಿ ಎನ್ನ ಒಂಜಿ ಸಂಶಯನು ಪರಿಹಾರ ಮಲ್ಪೊಲೆ ಸರ್ ಇರೆಗ್ ಸ್ಪಷ್ಟವಾದ ಐಕ್ ಯಾನ ಅಧ್ಯಯನಾತ್ಮಕವಾಗಿ ನಂಚೆತ್ತನ ವಿಚಾರ ಕೊರ್ಪೆ ಇರ ಪುದರ್ದಾದ ಬಂಡಾರೆ ಏನ ದೇವದಾಸ್ ಕುಳಾಯ್ ದೇವದಾಸ್ ಅಣ್ಣ ರಾಜನ್ ದೈವಳಿಗೆ ಪತ್ತನಾಜಿ ಕರಿಬೊಕ್ಕೋ ಆ ಪೂಜಿ ಪಣಪನ ಪಾತೆರ ಕಥೆ ಇತ್ತಂಡ ಆಂಡ
ಕೊಡಿ ಏರ್ದ ಉತ್ಸವ ಇರಬಲ್ಲಿ ಬಂಡಿ ಒಯ್ತದ ಉತ್ಸವ ಇರಬಲ್ಲಿ ರಾಜನ್ ದೈವಳಿಗಳ ಪತ್ತನಾಜ ಕರೆದ ಒಕ್ಕ ನೇಮಾತಿನ ನಿದರ್ಶನ ತುಳುನಾಡಿನ ಮಸ್ತುಂಡು ಆ ಓಲುಂಡು ಒಂಜಿ ಉದಾಹರಣೆ ಅನ್ಪುಂಡ ನೆಲ್ಲಿದರ್ಥ ಚಾವಡ್ ನೇಮ ಪತ್ತನಾಜ ಕರಿಬೊಕ್ಕ ಏತೋ ವರ್ಷದಿಂಚ ಆ ಒಂದು ಇಪ್ಪುನ ಉಂಡು ಅಂಚಾದು ಅವು ಮಲ್ಪೋಲಿ ಪಣಪನಂಚತ್ತನ ಒಂಜಿ ವಿಚಾರ ರಡ್ಡನೆದಾದ ಎಂಚ ನೇಮ ಆಪುಂಡಿಗೆ ಒಕ್ಕ ತಂಬಿಳ ಕೊರ್ಪಿನೆಕ್ಕದಾನೆ ದಾ ಖಂಡಿತವಾದ್ಲ ಪತ್ತನಾಜ ಕರಿಬೊಕ್ಕಲ ತಂಬಿಲ ಕೊರ್ಪುನೆಟ್ಟು ದಾಲ ಅಡ್ಡಿಜ್ಜಿ ಪ್ರಸ್ತುತ ದಾಯಕಂಡೆ ಈ ಸರ್ತಿ ಬನಮನೆ ಕೊರಲಿ ಆಂಡ ತುಳುನೆಲತ ಮೂಲ ಕಟ್ಟಿ ಎಂಚ ಕೆಂಡ ಪಿತಾಂಬರಣ್ಣ ದುಂಬುದ ಕಾರಡು ಬೇಷ ತಿಂಗುಳ್ಡು ಮಾತ್ರ ಕೊರ್ಪಿನಂಚಿತ್ತನ ಕಟ್ಟಿತ್ತನು ದುಂಬುದ ಕಾರಡು ಅವಿತ್ತ ಪೂರ ಪರಿವರ್ತನೆ ಆತನು ನಾಗಗು ತನುಮೈಪುಲ್ಲ ಬೇಷ ಸಂಕ್ರಾಂತಿ ತಾನೆ ಅವು ಬಾರಿ ವಿಶೇಷ ನಾಗರ ಪಂಚಮಿ ತಾನೆ ಅತ್ತು ತುಳುನಾಡು ಐದೊಕ್ಕ ಬದಲಾವಣೆ ಆತಂದ್ರೆ ಕಾಲ ಪರಿಸ್ಥಿತಿ ಅನ್ನುವ ಬದಲಾವಣೆ ಆತನ ಪ್ರಶ್ನೆ ಬೇತೆ ಆಂಡ ಬೇಷ ಸಂಕ್ರಾಂತಿ ಬೇಷ ತಿಂಗಳು ಇಡೀ ತಿಂಗಳು ನಂಗೆ ದೈವಳಿಗೆ ತಂಬಿಲ ಮಲ್ಪರಂದಿತ್ತಂಡು ಇತ್ತೆ ವರ್ಷದ 354 ದಿನ ಅತ್ತು ಆ 354 ದಿನ ಒಂಜಿ ತಿಂಗಳು ಆಟಿ ತಿಂಗಳು ಬುಡ್ದು ಬೊಕ್ಕ ಅಮೆಸೂತಕ ಬುಡ್ದು ಬೊಕ್ಕ ನಂಕ್ ಗ್ರಹಣ ಬುಡ್ದು ಏಪಲ ಮಲ್ಪೊಲಿ ಸೋಮವಾರದಾನಿ ಒಂಜಿದಾದ ಕೆಂಡ ಪಂಜುರ್ಲಿ ದೈವಗು ಜುಮಾದಿನೊಟ್ಟಿಗೆ ಬಂಟೆ ಇತ್ತನ ದೈವಂದಂಡ ಆ ದೈವಗು ಅಂಚ ಅಂದ ಬಣ್ಬೇರಿ ಈಶ್ವರನ ಅಂಶ ಸೋಮವಾರದ ದಿನ ತಾನೇ ಅಕ್ಲೆಗೆ ಉಪವಾಸ ಪಾಸನ್ ಅಂಚ ಬಣ್ಬರ್ಡ ಶೆಟ್ಟಿಗರ್ ಎಂಕಲ್ನಂಟು ಕಟ್ಟುಡಾಪಿನ ಎತ್ತೋ ಪಂಜುರ್ಲಿ ನೇಮ ಸೋಮವಾರದಾನೆ ಆಪ ಕಟ್ಟುಡಾಪಿನ ಐತೆ ಅರ್ಥದಾನೆ ಮಲ್ಪೆರೆ ಬಲ್ಲಿಂದತ್ತೆ ಮಲ್ಪೊಲಿ ಪಂಡ ದೈವಳು ಒಲಕೊನುಬ ಪಂಡದತ್ತೆ ಅಂಚ ನಡೆದವರ ಅವರಿಗೆ ಸ್ಪಷ್ಟವಾಯಿನ ಮಾಹಿತಿದಾದ ಗಂಡ ಪ್ರಸ್ತುತ ಕೊರೋನಾದ ಸಂಕಷ್ಟದ ಸಂದರ್ಭಗಳು ನಿಗಲು ಪತ್ತನಾಜ ಕರಿಬೊಕ್ಕಲ ಕೊರೋನಾದ ಒಂದು ಕಮ್ಯಾಂಡ ನಿಗಲು ತಂಬಿಲ ಕೊರುಲಿ ದೈವಾನುಗ್ರಹ ಪಡೆವನು ಪಿತಾಂಬರಣ್ಣ ಇರಡ ಪಾತ್ರ ಹಿರಿಯಾಯನಾರ ಇನ್ನು ವಿಶೇಷವಾದ ನಮಕ್ ಶೆಟ್ಟಿಗಾರ ಸಮುದಾಯದ ಒಂದು ಮೂಲ ಇಡೀ ನಿಗಲು ವಲಸೆ ಬತ್ತಿನ ಕುಲ್ಲು ಪಂಪಿನ ಪಾತ್ರೆ ಕೇಂದ್ರದೆ ನಿಗಲು ನಮ್ಮ ಕಲೈಟ್ ರೆಡ್ ಪಾತ್ರೆ ಆಂಡ ನಿಗಲ ಮೂಲದ ಒಲ್ತುರ್ದು ಬತ್ತಂಡ ದಾದ ಸಂಗತಿ ಒಂದು ಇತಿಹಾಸ ಬಂದಿದೆ ಸುರುಟು ಪ್ರಾರಂಭೋಡು ಎಂಕಲ್ನ ಕುಲದೇವರು ವೀರಭದ್ರ ಸ್ವಾಮಿ ಆರಣ್ಯ ಒಂಜಿ ಸುಗಿಪಿನಂಚಿನ ಕರ್ತವ್ಯನ್ನ ಜಟಾಜೂಟ ಸಮುದ್ಭೂತಂ ಸರ್ವಲೋಕವರಪ್ರದಂ ಭಕ್ತಾಭಿಷ್ಟಪ್ರದಂ ಒಂದೇ ಕಲ್ಲಾಪು ಪುರವಾಸಿನಂ ಅಂಚನೆ ಎಂಕಲ್ನ ಅಪ್ಪೆ ಮಹಮ್ಮಾಯಿ ಜುಮಾದಿ ಬಂಟೆ ಅಯ್ಯೇರ್ ಮಾಯಗಾರನಲ್ಲಿ ಪಂಡ ಯಾನಂತೆ ಪ್ರಾರಂಭ ಗುಂದಿನ ದಾಯ ಪಂಡ ಪಂಡ ಯಾನೊಂಜಿ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟದೇನೆ ಕಲ್ಲಾಪು ವೀರಭದ್ರ ಮಹಮ್ಮಾಯಿ ದೇವಸ್ಥಾನ ಕಲ್ಲಾಪು ವೀರಭದ್ರದ ಹಳಂಗಡಿ ಕಲ್ಲಾಪು ಮೂಲ ಅಂಚ ಮುಲ್ಪ ಎಂಕಲ್ನ ನಮ್ಮ ದಕ್ಷಿಣ ಕನ್ನಡ ಬಂಡ ಒಂಜಿ ಸಂದರ್ಭಡು ಒಂದು ಮೆಡ್ರಾಸ್ ಗೌರ್ಮೆಂಟ್ದ ಅಂಡರ್ ಪುನಗ ನಮ್ಮ ಸಾಧಾರಣ ಬೈಂದೂರದ್ದು ಕಾಸರಗೋಡು ಜಿಲ್ಲೆ ಮುಟ್ಟಗುಲ ಸಾಧಾರಣ ಒಂಜಿ ಬೆಲ್ಟ್ ಇಡುತ್ತಂಡು ಅಪ್ಪಗ ಎಂಕಲ್ನ ಈ ಒಂದೇನು ಶೆಟ್ಟಿಗಾರ ಸಮುದಾಯ ಈರು ಪಂಡ್ಲೆಕ್ಕ ಮುಲ್ಪದ ಗ್ರಾಮ್ಯವಾದ ತಾಲೇರು ಬಣ್ಪೆ ಎಂಕಲ್ಲೇನು ಲೆಪ್ಪುನವು ಅಧಿಕೃತವಾದ ಪಂಡ ಪದ್ಮಶಾಲೆ ಬಣ್ಣದು ಅಲ್ಪ ಶಾಲೆ ಬಣ್ಪ ಪದ್ಮಶಾಲೆ ಆ ಶಾಲೆ ಬಣ್ಪನ ಶಬ್ದ ಈ ತುಳುನಾಡಿಗೆ ಬಂದಾಗ ಗ್ರಾಮ್ಯವಾದ ತಾಲಿಯ ಬಂಡ ಬಹುಶಃ ಈ ತಾಲಿಯನ ಕೆಲಸ ಬಂಡ ನೂಲು ನೇಪಿನ ಐಕತ್ರ ಒಂಜಿ ಅನ್ವರ್ಥವಾದ ಬತ್ತುಪುನ ಸಾಧ್ಯತೆ ಉಂಟು ನಮ್ಮ ಬಗ್ಗೆ ಮನ್ಪುನ ಅಗತ್ಯ ಆಂಡ ಈರು ಎಂಡ ಕೇಣಿ ಲೆಕ್ಕ ನಿಕುಲು ಒಲ್ತುರ್ದು ಬತ್ತುಪ್ಪರು ಪಣಪಿನೆಕ್ ಇತ್ತೆ ಇದಮಿತ್ತೆಂ ಪಣದು ಪಣರ ಸಾಧ್ಯ ಇಂಚೆನೇ ಪಣದು ಹತ್ತಡ್ಲ ಸಾಧಾರಣವಾದ ಎಂಕಲು ಇಂಚವಾದ ಎಂಕಲ್ನ ಒಂಜಿ ಹಿರಿಯ ದೇವಸ್ಥಾನ ಬಾರ್ಕೂರುಡು ಅಷ್ಟಮಂಗಳ ಪ್ರಶ್ನದೀಯ ಈ ಒಂದೇ ಜಿಜ್ಞಾಸೆ ಬರ್ತಂಡು ಎಂಕಲು ಒಲ್ತುರ್ದು ಬೈದಿನಿ ಒಲ್ಪದ ಕುಲು ಪಣಪಿನ ಅಂಚ ಬನ್ನಾಗ ಈ ಪದ್ನಾಜಿ ದೇವಸ್ಥಾನದ ಇತಿಹಾಸ ಅಂತೂನಾಗ ಅಮರಾವತಿ ಹಿಡ್ದು ಎಂಕುಲು ಒಂಜಿ ಮೂಜಿ ಕವಲಾದ ಈ ನೇಕಾರ ಪಂಗಡ ಪಿದಾಡ್ದಂಡು ಐಟ್ ರಡ್ಡು ಪಂಗಡ ಒಂಜಿ ಬ್ಯಾಂಗ್ಳೂರು ಬೊಕ್ಕೊಂಜಿ ಆಂಧ್ರದ ಚಿತ್ತೂರು ಅಂಚಿ ಪೋಂಡು ಈ ಒಂಜಿ ಪಂಗಡ ನಮ್ಮ ಒಂದು ನಮ್ಮ ಮಧುರೆ ಕಾಮಾಕ್ಷಿ ಕಂಚಿಗೆ ಬತ್ತೇರು ಬಣ್ಣದು ಅವೇನು ಮುಂದುವರಿಸೋದು ಬಂದಾಗ ಕಂಚಿಡ್ದು ಇಡೀ ಬಾರ್ಕೂರ್ಗು ಬತ್ತಂಡು ಅಥವಾ ಈ ಕೋಸ್ಟಲ್ ಬೆಲ್ಟ್ ಬತ್ತನ ಬಂದು ಒಂಜಿ ವಿಚಾರ ಅವು ಬರ್ರೆ ಕಾರಣ ಎಂಚ ಬಂಡ ಇತ್ತೆ ಕಂಚಿಡ್ದು ಬೈದನ ಬಣ್ಪಿನಕ್ಕೆ ಎಂಕಲೆಗೆ ಒಂಜಿ ಇತಿಹಾಸ ಬೋಡುತ್ತಂಡು ಆ ಬಗ್ಗೆ ಶೋಧನೆಗೆ ಎಂಕುಲು ಒಂಜಿ ಗ್ರೂಪ್ ಒಂಜಿ 5 ಜನ 7 ಜನ ಎಂಕುಲು ಪೋದು ಅಲ್ಪ ನಾಡ್ನಾಗ ಪಂಡ ಕಂಚಿಡ್ ಈ ಪ್ರಶ್ನೆಡ್ ಪಂತಿನಂಚಿನ ಒಂಜಿ ಇನ್ನುಂಡು ಸಾಧಾರಣವಾದ ಇರು ದೇವಿನ ಕೈಟ್ ಈ ಅಗ್ನಿದ ಒಂದು ಪಾತ್ರ ಒಪ್ಪುನ ಕಡಿಮೆ ಅಂಚಿನ ವಿಗ್ರಹ ತೋರ್ತಿಕ್ಕನು
ಮೂಲೆ ಎಂಕಲೆ ಪಂತೇರು ಆ ರೀತಿದ ಒಂಜಿ ವಿಗ್ರಹ ನಿಖಲ್ನ ಆರಾಧನದ ವಿಗ್ರಹ ಪಡೆದು ಅಂಚ ಕಂಚಿಡು ಪೋದು ಎಂಕುಲ ಅಲ್ಪದ ಕಲಿನ ಸಂಪರ್ಕ ಮಲ್ಪನಾಗ ಅಕ್ಕಲೆಗೆ ಸುರುಟು ಗೊತ್ತಾಯ್ತು ಬೊಕ್ಕ ಪಂಡೇರು ಇಂಚ ಇಂಚ ಕರಿಕ್ಕಿನೇಲ್ ಪಣಪಿನ ಅಲ್ಪ ನಿಕುಲ್ ಪೋಲೆ ಅವಳು ಒಂಜಿ ಕಾಳಿ ಅಥವಾ ದೇವಿ ಅಂಶದ ದೇವಸ್ಥಾನ ಉಂಡು ಅಡೆ ಪೋಯ ಅವನು ಕರಿಕ್ಕಿನೇಲ್ ಅಮರುಂಡವಳ್ ಅಮ್ಮೆಯಿ ಪಣದು ಅಕಲು ಲೆಪ್ಪುವೇರು ಪಂಡ ತಾಳೆ ಮರದ ಅಡಿಯಲ್ಲಿ ಕುಳಿತ ತಾಯಿ ಪಂಡು ಆ ದೇವಿನ ವಿಗ್ರಹ ತೊಗೊಂಡಂಡ ಅವು ಬೆಣಚು ಕಲ್ಲು ನಮ್ಮ ಬೊಲ್ಲುಗಳು ಅನ್ಪ ಆ ಕಲ್ಲಿಡು ಮಲ್ದಿನಂಚಿನ ವಿಗ್ರಹ ಅವು ಚಾಮುಂಡಿ ವಿಗ್ರಹ ಇದು ಒಂಜಿ ತುಯರಂದಾಂಡ ಅಲ್ತಿರ್ದು ಬತ್ತಿನ ಈ ಶೆಟ್ಟಿಗಾರ ಸಮುದಾಯ ಪೂರಾ ಕೊಡ್ಡಲ ಮಾತ ನಮ್ಮ ಎಂಕಲ್ನ ಪದ್ನಾಜಿ ದೇವಸ್ಥಾನ ಅಬ್ಸರ್ವ್ ಮಾಡ್ತಂಡ ಪದ್ನಾಜಿ ದೇವಸ್ಥಾನ ನೋಡ್ಲ ದುರ್ಗಾದೇವಿನ ಆರಾಧನೆ ಉಂಟು. ದುರ್ಗಾದೇವಿನ ಆರಾಧನೆ ಉಪ್ಪುನ ಶೈಲಿ ಎಂಚವಂಡ ಉದಾಹರಣೆಗೆ ಅದು ಎಂಕಲ್ನ ಹಳೆ ಅಂಗಡಿ ಅವಡು ಎಂಬರ್ನ ಗುರಿಕಾರನ ಮೂಲ್ಕಿ ದೇವಸ್ಥಾನ ಅವಡು ಅಥವಾ ಪಣಂಬೂರು ದುಮ್ಮು ಮುಲ್ಪನೆ ಇತ್ತಿನ ಇತ್ತೆ ಸಿದ್ಧಗಟ್ಟೆಡು ಉಂಡು ಅಲ್ತ ದೇವಸ್ಥಾನ ಅವಡು ಈ ಆರಾಧನೆ ಮಲ್ಪುನ ಕ್ರಮಲ ಅವಳು ಅಕ್ಕಲು ಕರಿಕಿ ನೀಲ್ಡು ಆರಾಧನೆ ಮಲ್ಪುನ ಕ್ರಮಲ ಒಂಜೇ ರೀತಿ ಇತ್ತು. ಪಂಡ ಈ ರಾಶಿ ಪಾಡ್ನ ಒಂಜಿ ಕ್ರಮ ಒಂಜಿ ಎಲ್ಲೇ ವಿಚಾರ ಮಾಡ್ಬಿಟ್ಟು ರಾಶಿ ಪಾಡೋಡು ರಾಶಿ ಪಾಡ್ದು ರಾಶಿ ಪೂಜೆ ದೇವರೇ ಕೊರ್ಪಿನಿ ಆ ಸಂದರ್ಭಡು ಅಲ್ಪ ಆಹುತಿ ಮಲ್ಪುನಂಚಿನ ಬಲಿ ಕೊರ್ಪಿನಂಚಿನ ಒಂಜಿ ಅಸುರಿ ಕ್ರಮ ತಾಮಸ ರಾಶಿ ಪೂಜೆದಲ ಆಹುತಿ ಕ್ರಮದಲ ಒಂಜೇ ಲೆಕ್ಕೊಂಡ ನೆತ್ತ ಬಗ್ಗೆ ಪಾತಿರ ತುಂಬರಿ ನಮಸ್ಕಾರ ಏರು ಪಾತಿರದಲ್ಲ ರೋಲ್ತಿರೋದು ನಮಸ್ಕಾರ ಇತ್ತೆ ರಾಶಿ ಪೂಜೆ ಬಣ್ಣ ನಾವು ಎಂಚಿನ ರಾಶಿ ಪಾಡ್ನು ಏನು ಪಾಡ್ನು ಪಣ್ಣಂಡ ಈ ನೈವೇದ್ಯ ಅರಿಯುತ್ತೆ ನೈವೇದ್ಯ ಅರಿಬಂಡ ಕುಚ್ಚಲಕ್ಕೆ ಬಲಂತಕ್ಕೆ ಇಜ್ಜಿ ಬೊಳಂತರಿ ಬೊಲಂತರಿತ ನೈವೇದ್ಯ ಬೊಳಂತರಿತ ನೈವೇದ್ಯ ಮಲ್ಪ ಪಂಡ ಬಹುಶಃ ಪ್ರಾರಂಭದ ಕುಸಲಕ್ಕೆ ಪಾಡ್ದುಪ್ಪು ಇತ್ಯದ ಒಂಜಿನಕ್ಕೆ ಸರಿಯಾದ ಪರಿವರ್ತನೆ ಆದುಪ್ಪರ್ಲೆ ಯಾವ ಪಣ್ಣರ ಸಾಧ್ಯಜಿ ಯಾನೆ ಕಡೆ ಪಣ್ಲಕ್ಕೆ ಇಂಚಿನೇ ಒಂದು ನಿಗಂಟ ತಾಂಡ ಆಚರಣೆ ಇತ್ತೆ ಬೊಲಂತರಿತ ಉಂಡು ಅವು ನೈವೇದ್ಯ ಮಲ್ತದೆ ಅರಿ ಕಡೆ ಒಂದು ಕಬ್ಬಿಡಿದು ನುಪ್ಪು ಮಲ್ತದ ನೈವೇದ್ಯನೇ ಅವಡು ನೈವೇದ್ಯ ಉಂಡ ನೀರು ಇಂಗು ಅವು ನಮ್ಮ ನೈವೇದ್ಯ ಉಂಟು ಅಂಚ ಆ ನೈವೇದ್ಯನ ಒಂಜಿ ಕ್ರಮ ಉಂಡು ರಾಶಿ ಬರ್ಪಿನಿ ನೈವೇದ್ಯ ಅಂದ್ ಬನ್ನಾಗ ಐಕ್ ನೆಯ್ ಪೂರ ಪಾಡುವ ಇಜ್ಜಿ ಕಾಲಿ ನುಪ್ಪು ಬೇಪ ಉಂಡು ಬೊಕ್ಕ ಐಕ್ ಇಂಚಿಡ ಪಿದೈಡ್ ಕುರಿ ನೀರು ದೀಪ ಅವು ತಾಮಸ ವೃತ್ತಿಡುಪ್ಪನಾಗ ತಾಮಸ ರೀತಿಡ ಆಚರಣೆ ಮಾಡ್ಪನಾಗ ಕುರಿ ಕೋರಿ ಕೆಲವು ಕೊಡ್ಡು ಎರು ಕಡ್ದಿನಂಚಿನ ದೇವಸ್ಥಾನ ಎಲ್ಲ ಉಂಡು ಎಂಕಲ್ನ ಉದಾಹರಣೆಗೆ ಅದು ಸುರತ್ಕಲ್ ಮಾರಿಗುಡಿ ಪಣ್ಣಂಡ ಅವಳು ಮಾರಿಗುಡಿ ಬೇತೆ ದುರ್ಗಾ ಪರಮೇಶ್ವರಿ ಬೇತೆ ಅಲ್ಪದ ವಿಶೇಷ ಬಂಡ ಅವಳು ಮಾರಿಗುಡಿ ಪಣದು ಒಂಜಿ ಮಾರಿ ದೇವಸ್ಥಾನನೇ ಉಂಡು ಅಂಚ ಅವಳು ದುಂಬುಡ್ಲ ಕುರಿ ಒಂದು ಏರು ಕಟ್ಕೊಂಡ ಬೊಕ್ಕ ನಮ್ಮ ವಾತಾವರಣ ಸರಿಯಾದ ಅಲ್ತಲ್ಲ ಅವು ತಾಮಸ ವೃತ್ತಿರ್ದು ಸಾತ್ವಿಕ ರೀತಿಯ ಆರಾಧನೆ ಬರ್ತದೆ ಸಾತ್ವಿಕ ರೀತಿ ನಮ್ಮ ಕುಂಬಳಕಾಯಿ ಬೊಕ್ಕ ಲಿಂಬೆ ಹುಳಿ ಕುರಿ ನೀರು ಒಂದು ಮಂತದ ಆರಾಧನೆ ಮೂಲತವಾದ ನಿಖಲ್ನ ದೇವಿ ಏರಿಕೆ ನಂದಂಡ ಅಂಚಾದ ಎಂಕಲ್ ಕರಿಕನಿಲ್ದ ಒಂಜಿ ಆರಾಧನಾ ಕ್ರಮ ಬತ್ತುಂಡು ಒಂದು ಈ ಬಗ್ಗೆ ಒಂದು ಅಮರಾವತಿದ ಬಗ್ಗೆ ಅಂದಾತ್ತ ಒಂದಿನ ಒಂಜಿ ಸಂಶಯ ಎಂಕ್ ಮನಸ್ಸಿಡುತ್ತಂಡು ವೈಯಕ್ತಿಕವಾದ ಐಕ್ ಕಾರಣಾಂತರೋಡು ಯಾನ ಅಮರಾವತಿ ಪೋನಾಗ ಅಲ್ಪ ವೀರಭದ್ರೆ ಉಂಡು ದಯಪಂಡ ಎಂಕುಲ್ ನಾವು ವೀರಭದ್ರನ ಆರಾಧನೆಗ್ಲ ಈ ದೇವಿನ ಆರಾಧನೆಗಳು ಒಂಜಿ ಆತೊಂಜಿ ಒಂದು ಬರ್ಪುಜಿ ಸಾಮ್ಯತೆ ಬರ್ಪುಜಿ ಕುಲದೇವ ಅಂಚ ಬತ್ತಂಡು ಆತನಾಗ ಯಾನ್ ಅಲ್ಪ ತೂನಾಗ ಅವಳು ವೀರಭದ್ರೆ ಉಂಡು ಅಲ್ತ ನೆಟ್ ಆತ ಮಾತ್ರ ಹೊತ್ತು ಕೈತಳ್ಳು ಒಂಜಿ ತುಳೂರು ಬಣ್ಣದ ಉಂಡು ಅಲ್ಪ ಅವು ಅಲ್ಪ ನಮ್ಮ ಕೃಷ್ಣದೇವರಾಯ ಅಡೆಗೆ ಪೋದು ಅವಳು ಒಂದು ಮಲ್ತದೆ ತುಳೂರು ಅಮರಾವತಿದ ಒಂಜಿ 5 ಕಿಲೋಮೀಟರ್ ದೂರ ಅಕ್ಕಳ ತುಳ್ಳೂರು ಒಂದು ಪಣಪೇರು ಅಲ್ಪ ಅವಳು ವೀರಭದ್ರೆ ಉಂಡು ಅಲ್ಪದ ವೀರಭದ್ರೆ ಹಾಕೊಂಡು ಅಂಚನೆ ಅಲ್ಪನೆ ಕೈತಳ್ಳಿ ಎಂಕಲ್ನ ಪದ್ಮಶಾಲೆಯಲ್ಲಿ ಉಲ್ಲೇರು ಒಂಜಿ ಕುಡೊಂಜಿ 7 ಕಿಲೋಮೀಟರ್ ದೂರೋಡು ಪದ್ಮಶಾಲೆಯಲ್ಲಿ ಉಲ್ಲೇರು ಆಪನಾಗ ಎಂಕು ಸಾಧಾರಣ ಒಂಜಿ ಸಮಾಧಾನ ಅಂಡು ಬಹುಶಃ ಎಂಕುಲು ಮುಲ್ತಿರ್ದು ಪೋದುಪ್ಪು ಪಣದು ಈ ರೀತಿ ಅಲ್ತಿರ್ದು ಬಂದಾಗ ಈ ಆರಾಧನೆದ ವೀರಭದ್ರನ ಆರಾಧನೆ ಒಟ್ಟು ಬತ್ತುಂಡು ಮೂಲ ಬತ್ತದ ಶಕ್ತಿದ ಆರಾಧನೆ ಸೇರುಂಡು ಜನಕ್ಕುಲು ಎಂಚಿನ ಮಂಡ ಒಂಜಿ ಸುಲಭೋಡಾಪಿನ ಆರಾಧನೆ ಒಂದು ವೀರಭದ್ರನ ಆರಾಧನೆ ಅವಡಂದಂಡ ಐತ ವಿಧಿವಿಧಾನ ಒಂಜಿ ರೀತಿ ಆಗಮಶಾಸ್ತ್ರ ಪ್ರಕಾರನೇ ಮಲ್ಪೋಡು ಮುಲ್ಪ ತುಳುನಾಡು ಬಂದಾಗ ಆ ಆರಾಧನೆ ವ್ಯತ್ಯಾಸ ಆದುಪ್ಪು ಅಂಚ ಅವೇ ನಿತ್ಯ ಮೂಲ ಆರಾಧನೆ ಮಲ್ಪನ ಬ್ರಾಹ್ಮಣ ನಿಖಲ್ನ ದೇವಸ್ಥಾನದಲ್ಲಿ ಐಕ ಅಕುಲ ಅರ್ಚಕಿರದ ಅಕುಲು ಪೂಜೆ ಮಲ್ತೊಂದುಲ್ಲೇರೆ ನಿಜವಾದ ನಿಖಲ್ನ ಶೆಟ್ಟಿಗಾರೆ ಪೀತಾಂಬರಣ್ಣ ಆರ್ ಪನ್ಪನ ಪಾತಿರಲ್ಲ ಇತ್ತೆ ಒಂಜಿ ಕಡೆ ದುರ್ಗಾ ಪರಮೇಶ್ವರಿ ಒಂಜಿ ಕಡೆ ಮಾರಿಯಮ್ಮ ಒಂಜಿ ಕಡೆ ರಡ್ಡು ಸ್ವರೂಪ ಕೊಡ್ಲ ಇಂಚಪುರ ತೂನಾಗ
ಮೂಲತವಾದ ನಿಖಲ್ನ ದೈವ ನಿಖಲ ದೇವೇರು ಅವು ಆರಾಧನೆ ಪುದರ್ದಾದ ಅಮ್ಮನವರಿಂದ ಅಮ್ಮನೂರು ಬಂದ ಎಂಕಲ್ಲ ಇಲ್ಲ ಪತ್ತದು ಆರಾಧನೆ ಮಲ್ಪನ ಕ್ರಮನೆ ಕುಟುಂಬದ ಆರಾಧನೆ ಐಟ್ ಮಲ್ಪನಾಗ ಅಮ್ಮನೂರು ಬಂದ ಎಂಕಲು ಲೆತ್ತ ಆರಾಧನೆ ಮಲ್ಪ ಅವೇನೆ ಬರೋದು ಎಂಕಲ ಮನ ಸಿರಿಯಕಲು ಎಂಜಿನ ಅಮ್ಮನೂರ್ಲ ಮಾಮ ಎಲ್ಲ ಒಂಜೇ ಪಣಿಪಿನ ಒಂಜಿ ಸರಿ ಮಾಮಾಯಿನ ಅಮ್ಮನವರು ಅಪ್ಪೆ ನಮ್ಮ ಉಳ್ಳಾಲ್ದಿ ಪನ್ಲಗನೆ ಒಂಜಿ ಕನ್ನಡ ಮಾತಾಕೊಡ್ಡುಲ ಅವ್ಲ ಇತ್ತಿನಿ ಚಾಮುಂಡಿ ಪಣಪಿನ ಅಮ್ಮನವರು ಆತೆ ಇತ್ತೆ ನಮ್ಮ ದುರ್ಗಾ ಪರಮೇಶ್ವರನ ಆರಾಧನೆ ಮಲ್ಪನೆ ಎಂಗ್ಲ ಉಳ್ಳಾಲ್ದಿ ಇಂದಲೇ ನಮಸ್ಕಾರ ಏರು ಪಾತಿರಂದುಲ್ಲ ರೋಲ್ತಿರೋದು ಸರಿ ನಾನು ಬೆಂಗಳೂರು ಪಾತಿರನ ಸುಕುಮಾರ್ ಪಂಡದ ಪನ್ಲೆ ಸುಕುಮಾರಣ್ಣ ಸರಿ ಈ ದೇವಸ್ಥಾನ ಬೊಕ್ಕ ದೈವಸ್ಥಾನಡ್ ಈ ಕೊಡಿ ಮಾರಟ್ ಇಪ್ಪುನ ಧ್ವಜ ಉಂಡದೆ ಆಯ್ತು ಒಂಜಿ ಪೌರಾಣಿಕ ಇತಿಹಾಸ ಎಂಚಿನ ಪಂಡ ಒಂಚೂರು ಮಾಹಿತಿ ಕೊಡ್ಲಿ ಸರ್ ದೇವಸ್ಥಾನ ಬೊಕ್ಕ ದೈವಸ್ಥಾನದ ಕೊಡಿ ಮಾರಟ್ ಇಪ್ಪುನ ಧ್ವಜ ಉಂಡದೆ ಅಂದಂತೆ ಆಯ್ತು ಪೌರಾಣಿಕ ಇತಿಹಾಸ ಧ್ವಜಕ್ಕೆ ಧ್ವಜಲ ಗರಡೆಲ ವ್ಯತ್ಯಾಸ ಉಂಟು ಎಂಕಲ್ನ ಐತ ಬಗೆಟಿ ಆನಿರೆಗೆ ಮಾಹಿತಿ ಪೂರ್ಣ ತೆರಿಯಂದೆ ಅನ್ನ ಪನಯ ಆಂಡ ತುಳುನಾಡು ಡಿಪ್ಪು ನಂಚಿತ್ತಿನ ದೈವಸ್ಥಾನದ ಗರಡೆದ ಬಗ್ಗೆ ಪಣ್ಪುಣಂಡ ನಮಕ್ ತಿರ್ತಿತ್ತಿಚ್ಚಿತ್ತಿನ ಗಜಮರಣ ಮಿತ್ತಿ ಏರಾದ ಏರಿಕೊಡಿ ಚಂದಮನ್ಪಾಯೆ ಪಣಪನಂಚಿತ್ತಿನ ಪಾತ್ರೆ ನಮಕೇನುವ ಅವು ನರಮಾನಿನ ಸ್ವರೂಪದ ಅವು ಕದ್ರಿ ಬಂಡ ದೇವಸ್ಥಾನದ ಅವೇ ಸ್ವರೂಪ ಇಪ್ಪುನ ಅವೇ ಸ್ವರೂಪ ಇಪ್ಪುನ ಆವೇನು ದುಂಬು ಮಲ್ತೊಂದಿತ್ತೀನಿ ನಮ್ಮ ನೆಕ್ಕರ್ಲು ಪಂಡ ನಿಕುಲು ನೇಕಾರಿರಿ ಅತ್ತಂಡ ತಾಲಿಯರ್ ನಕುಲು ಅವು ನಮಕ್ ಎಂಚಿನ 14 ವರ್ಗ ಒಂಜಿ ಕೊಡಿಮರ ಏರೊಡ್ಡ 14 ವರ್ಗ ಬೋಡ ಆ ವರ್ಗದ ಒಂಜಿ ಜವಾಬ್ದಾರಿಯಿಂದ ಪಣ್ಪ ನಮ್ಮ ತೆರಿಯೊಂದ ಅಣ್ಣೇರೆ ನೆಕ್ಕದಾಲ ಪಣಲಿಯಾರ ಪಣ್ಣ ಪ್ರಶ್ನೆಗೆ ಎಂಕ್ಲ ಅವೇನು ಪನ್ಪಿನಾತ್ ಅಂದೆ ಆ ಪಣ್ಣಂಡ ಐತ ಬಗೆಟ್ ದಾದಕೆಂಡ ಧ್ವಜ ಈರ್ ಪಂಡಿ ಲೆಕ್ಕ ಕೊಡಿಯೇರ್ ನಲ್ಪ ಈ ಪದ್ಮಶಾಲಿನ ಕಲ್ನ ಪ್ರಾಶಸ್ತ್ಯ ಉಂಡು ಪಂಪಿನಿಕ್ ಕಾಂಚಿಡ್ ಈ ಪದ್ಮಶಾಲಿನ ಕಲ್ನ ಈ ಧ್ವಜಾರೋಹಣ ಮಲ್ಪೊಡೊಂದು ಅಣ್ಣ ಮಕ್ಕಳು ಉಪ್ಪೋಡವು ಬೊಕ್ಕ ಈ ಗರಡೆ ಆದಿಪ್ಪು ಅತ್ತಂಡ ಓವುಲ ಆರು ಪನ್ಲ ಧ್ವಜ ಪಣಪು ನಾವು ನಮಕ್ ದೇವಸ್ಥಾನದ ದೈವಸ್ಥಾನದ ನಾಭಿ ಕೊಡಿಮರ ಆ ಕೊಡಿಮರದ ಒಂಜಿ ಧ್ವಜ ಊರದ ಜಾತ್ರೆದ ಆರಂಭದ ಸಂಕೇತ ಅದೇ ಆ ಮುಖೇನ ಧ್ವಜ ಕೆಲವು ಕಡೆ ಗಾಳಿ ಗರಡೆ ಮಾತ್ರ ಇತ್ತೆಂಗೆಲ್ಲ ಬಬ್ಬರಿ ಸಾನಗು ಪೋಂಡ ಸೂರ್ಯ ಚಂದ್ರ ಇತ್ತಿನ ಕೇಪುಲ ರಂಗದ ಬಾವುಟೊನ್ಲ ಧ್ವಜೊನ್ಲ ಏರವುನಂಚೆತ್ತಿನ ಕ್ರಮ ಉಂಡು ನೆತ್ತ ಬಗೆಟ್ ದುಂಬುದ ದಿನಕ್ಲೆಡೆ ಸರಿಯಾಗಿ ನಂಚೆತ್ತನ ಉತ್ತರ ಕೊರ್ಕ ಅಲ್ಲ ಒಂಜಿ ಪಂಪಿನ ಕೇಳಿದೆ ಈ ಧ್ವಜಾರೋಹಣ ಎಂಕ ದೇವಸ್ಥಾನದ ಬಗ್ಗೆ ಅವು ಪಣರ ಧ್ವಜಾರೋಹಣ ಆನಂದ ಅಲ್ಪ 33 ಕೋಟಿ ದೇವತೆಗಳಿಗೆ ಒಂಜಿ ಆಹ್ವಾನ ಪಣದು ಅಂದೆ ಮಾತಿರ ಲೆಪ್ಪು ಕೊರಪು ನಂಚೆತ್ತನ ಕ್ರಮ ಅಂದೆ ಅವು ಅಂದೆ ನಮ್ಮ ಅಂದೆ ಆ 33 ಕೋಟಿ ದೇವತೆಗಳನ್ನು ನಮ್ಮ ಈ ನೆಕ್ಕ ಲೆಪ್ಪುನ ಅಂದೆ ಒಂಜಿ ಪಣಪೇರು ಐತೊಟ್ಟಿಗೆ ನಮ್ಮೆಟ್ಟಿ ಎಂಚೆಕೆಂಡ ಈ ಒಂಜಿ ಕೆಲವು ಕೇಳಿ ನಮ್ಮ ಊರಿಗೆ ಬತ್ತ ಹೇಳಿಕೆ ಅವು ಗೊತ್ತಾಪುಂಡು ಊರದ ಜಾತ್ರೆ ಕೊಡಿಯ ಅಂಚ ಗೊತ್ತಾಪುಂಡೊಂದು ಬೊಕ್ಕ ಇರ್ನ ನಮ್ಮ ಹೆಚ್ಚಿನ ದೈವಸ್ಥಾನಗಳು ಈ ಕೊಡಿ ಏರವನಂಚಿತ್ತಿನ ದಿನದ ಬಗ್ಗೆ ಕಟ್ಟದ ದಿನಕಲಿಪ್ಪು ಈ ದಿನದಾನಿ ಕೊಡಿಯೇರಂದಂಡ ಕೊಡಿಯೇರು ಬೊಕ್ಕ ನಮ್ಮ ಊರದು ಏರ್ಲ ಪಿದಾಯಿ ಪಾಯರೆ ಬಲ್ಲೆ ಅತ್ತಂಡ ಐಡ್ದು ಬೊಕ್ಕ ನಮ್ಮ ಪೋಪುಣನಲ ಕಿಂಚಿತ್ತನ ಕಟ್ಟುಬಾಡು ನೀನು ಪುರ ಮಲ್ಪುನಂಚಿತ್ತನ ಕ್ರಮ ಉಂಡು ತಂಬಿಲ ನಾನೊಂಜಿ ಬೊಕ್ಕೊಂಜಿ ಓಲ ಮಲ್ಪರು ನೆತ್ತ ಬಗ್ಗೆ ದುಂಬುದ ದಿನಕಡೆ ಸರಿಯಾಯಿನ ವ್ಯಕ್ತಿನ ಎಂಕಲೊಂಜಿ ಐಕ್ಕಂದೆ ವ್ಯಕ್ತಿನ ಕುಲ್ಲಾದ ನಮ್ಮ ಪಾತೆರೆಗೆ ಈ ಬಗ್ಗೆ ದೈವಾರಾಧನೆದ ಬಗೆಟ್ ತುಳಿಪಾಯಿ ನಡೆದವ ರೈತ ಬಗೆಟ್ ಪಾತೆರೆಗ ನಮಸ್ಕಾರ ಏರು ಪಾತೆರಂದುಲ್ಲ ರೋಲ್ತಿರೋದು ನಮಸ್ಕಾರ ಪನ್ಲೆ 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 ಅಣ್ಣ ಹಲೋ ಪನ್ಲೆ ಉಡುಪಿಡಿದ ಮಾತಾಡೋದಿಲ್ಲ ರಮೇಶ್ ಪನ್ಲೆ ಈ ವರ್ತೆ ಬಂದಿಲ್ಲ ಬಗ್ಗೆ ಒಂಚೂರು ಕೇಂದ್ರ ದಾದಿ ಹೊರತೆ ಬಂದಿರಲಿಲ್ಲ ನಮಗೆ ವರ್ತೆ ಬಂದಿರಲಿನಾಗ ವರ್ತೆ ಕಲ್ಕುಂಡ ತಂಗಾಡಿ ಬಂತೀರಾ ನಮ್ಮ ಪಂದಿರ್ಲಿನ ವರ್ತನ ತಂಗಾಡಿ ಬರೋದು ಒಟ್ಟು ಆರಾಧನೆ ಮಲ್ಕೊಂತೀರಾ ಅವು ಆಕಾರ ನೋಡು ಒಂಚೂರು ಬರ್ತಾರೆ ಅಂದ್ರೆ ಅವು ಬಾರಿ ಇತ್ತೆ ಹೆಚ್ಚಿನ ಜಿಜ್ಞಾಸೆಪ್ಪುನಂಚೆತ್ತನ ವಿಷಯ ವಾಸ್ತವದಾದ ಕೆಂಡ ಕಲ್ಲುರ್ಟಿ ಬೊಕ್ಕ ಕಲ್ಕುಡ ಪಣಪನಂಚಿತ್ತಿನ ದೈವ ಕಾಳಮ್ಮ ಬೊಕ್ಕ ವೀರ ತಗೆ ತಂಗಡಿಲೆಡ್ದು ಉಂಡಾಯಿನಂಚಿತ್ತಿನ ಶಕ್ತಿ ಐಕೆ 750 ವರ್ಷದ ಇತಿಹಾಸ ಕಾರ್ಲದರಸು ಭೈರವ ಸೂಡನ ಕಾಲುಡ್ದು ಆರಂಭ ಆಯ್ತು ಆಂಡ ತುಳುನಾಡು ಪಂಜುರ್ಲಿ ಪಣಪುನವು ಭೂಮಿ ಉಂಡಾನಗ ಉಂಡಾಯಿನ ದೈವ ಭೂವಾರಾಹಿಂದ ಪಣಪೇರು ಇಂಚ ಆರಾಧನೆ ಉಂಡು ಆಂಡ ಕಲ್ಕುಡನ ಬುಡ್ದು ಒಂಟಿ ಆಯ್ನ ದೈವ ಒರ್ತಿ ಆಯ್ನಿಟ್ಟು ಒರ್ತೆ ಅಂದ ಪಣಪನಂಚಿತ್ತಿನ ಬಾತೆರೆ ಕೇಣಬ
ಅಂಡ ಕಲ್ಲುರುಟಿಲ ಪಂಜುರ್ಲಿಲ ತಗೆತಂಗಡಿ ಆಯಿನ ಎಂಚ ಅಂದಕೇಂಡ ಬಡ್ಡಗಟ್ಟೆಗೆ ಬೋದು ತಗೆತಂಗಡಿ ಆಯ ಅನ್ನ ನುಡಿ ಕಟ್ಟು ಸಂದಿಕೇಂಡ ಬಾ ಆಂಡ ಯಾನವೇನು ತೆರಿಯರಂದೆ ಬಡ್ಡಗಟ್ಟೆಗೆ ಪೋಯೆ ಬಡ್ಡಗಟ್ಟೆಗೆ ಬಂಡವಲು ರಾಯರ ಚಾವಡಿ ಬಂಡ ಬಟನಗ್ಲಿಲ್ಲ ಭಾರಿ ಶಿಸ್ತುಡು ನೇಮಾಪನ ಅವಳು ಪಂಜುರ್ಲಿನ ಸಾನ ಬೇತೆನೆ ಕಲ್ಲುಟ್ಟಿನ ಸಾನ ಬೇತೆ ನಡುಟೊಂಜಿ ಸೂತ್ರ ಉಂಡು ಪಂಜುರ್ಲಿ ಕಟ್ಟುನಲು ಪಂಬದೇರೆ ಕಲ್ಲುಟ್ಟಿ ಕಟ್ಟು ನಲಿಕೆದಗ್ಲು ಒಂಜಿಗಳಿಗೆ ಭೇಟಿ ಆಯರಂಡು ಅವಳು ಭೇಟಿ ಆಯರಂಡು ಅವಳು ಬೋದು ತಗೆತಂಗಡಿ ಪಣಪನಂಚಿತ್ತೆ ಓರ್ವಕೇನು ಬಾ ಆಂಡ ತೂಲೆ ಅವಳು ಸಾನನೆ ಬೇತೆ ಹೆಚ್ಚಿನ ಕಡೆ ದುಂಬು ಪಂಜುರ್ಲಿನ ಪಲೈಲೆ ಬೇತೆ ಕಲ್ಲುಟ್ಟಿನ ಪಲೈಲೆ ಬೇತೆ ಇತ್ತವಿನ ಒಂಜಿ ಮಲ್ಪುನಂಚಿತ್ತನ ಪ್ರಕ್ರಿಯೆ ಆತಂಡು ಒಂದು ಎಂಕ್ ಆತ ಸಮಂಜಸ ಅಂದು ಎಂಕ್ ತೋಜು ಜನೇತೋ ಕಡೆ ಪಂತಿನ ಉಂಡು ನೇಮ ಮಲ್ಪುನ ಪ್ರತಿಯೊಂದು ರಾಜನ್ ದೈವಗಳ ಕಟ್ಟುನ ಹಕ್ಕು ನಲಿಕೆ ಸಮುದಾಯದ ಅಕ್ಲೆಗುಂಡು ಅಂಚಪ್ಪುನಗ ಅವಿನ ಮಾತೆಕ್ಕಲ ಕಟ್ಟುಲೆ ಅಂಡ ಕಲ್ಲುಟ್ಟಿ ಪಂಜುರ್ಲಿ ಬಣಪನ ಜತೆ ಆಪನ ಉಂಡತ್ತೆ ಅವು ಆರಾಧನೆ ಐಟು ಕುಡಂಜಿ ಜಿಜ್ಞಾಸೆ ದಾದಕೆಂಡ ಪಂಜುರ್ಲಿ ಪರಮ ಸಾತ್ವಿಕ ದೈವ ಕಲ್ಲುರುಟಿ ಪರಮ ತಾಮಸಿ ದೈವ ಐಕ್ ಕೋರಿ ಅಗೆಲು ಅಡುಬಲಸನು ನೆಕ್ ಗಣೊಕ್ಲೆಗೆ ಕೊಯ್ಪನಂಚಿತ್ತನ ಕ್ರಮ ಕೆಲ ಕಡೆ ಅವಲಜ್ಜಿ ಹೆಚ್ಚಿನ ಬಟನಗ್ಲೆಲ್ಲ ಪಂಜುರ್ಲಿನ ಆರಾಧನೆ ಉಂಡು ಹೆಚ್ಚಿನ ಬಟನಗ್ಲು ಉಂಡು ಇಂಚ ಇಪ್ಪುನಗ ಅವೊಂಜಿ ಆತು ಸಮಂಜಸ ಅವು ದಾಯ ಅಂಚ ಆತಂಡು ಬೊಕ್ಕ ತುಯರೆ ಬನಾಗ ಮಸ್ತ್ ವರ್ಷೋರ್ದಿಂಚ ಪಿರಾಕ್ ನಮ್ಮ ಒಂಜಿ ತಲೆಮಾರದ ಪಿರಾವುರ್ದೇ ಕಲ್ಲುಟಿ ಪಂಜುರ್ಲಿಂದ ಆರಾಧನೆ ಮಲ್ತೊಂಬೈದಿನುಂಡು ಬೊಕ್ಕ ಮುಡಿಪ್ಪುದ ಲೆಕ್ಕಾಚಾರ ಪೋಂಡಲ ನಂಗೆ ತಿರುಪತಿಗೆ ಪೋಯಂದಂಡ ತಿರುಪತಿ ತಿಮ್ಮಪ್ಪ ದೇವರಿಗೆ 7 ಬೆಟ್ಟನು ಬುಡು ಕೊರ್ತಿನ ಕುಲಿ ಏರಂದಕೆಂಡ 7 ಬೆಟ್ಟನು ಬುಡು ಕೊರ್ತಿನ ಕುಲಿ ಏರಿಕೆಂಡ ನಮಕ್ ವಾರಾಹಿ ಇಂದು ಪಣಪನಂಚಿತ್ತನ ಪಾತೆರ ಇಟ್ಟುಕೇನ್ಬಾ ವಾರಾಹಿ ಪಣಪುನ ನುಡಿಕಟ್ಟುಕೇನ್ಬಾ ಅಪಗ ಅವಳು ತುಲೆ ಅವಲ್ಲ ಪಂಜುರ್ಲಿಪ್ಪುನು ವಾರಾಹಿ ಬಂಡ ಪಂಜುರ್ಲೆ ಬಂಡ ಐತ ಅಧಿಕಾರ ಆಯಗಂದು ತುಪ್ಪುಂಡು ಅಪಗ ಮುಡಿಪ್ಪದ ಅಧಿಕಾರಲ ಆಯಗಿಪ್ಪುನತೆ ಆಯಗಿಪ್ಪುನು ಅಪಂಡ 750 ವರ್ಷದ ಪಂಡ ಕಲ್ಲುಟ್ಟಿ ಕಲ್ಕೊಂಡು ಉಗಮರ್ದುದಮ್ಮ ಮುಡಿಪಿಜ್ಜಾಂಡ ಇಂಚಿತ್ತಿನವರ ಚರ್ಚೆ ಒಂದು ನಮಕ್ ಮೂಲ ಆಯ್ನಂಚಿತ್ತಿನ ಬದಿಯಡ್ಕಡ ಆಯ್ನಂಚಿತ್ತಿನ ವಿಶ್ವತುಳು ಸಮ್ಮೇಳನ ಭಾರಿ ಪೊರ್ಲದ ಕಾರ್ಯಕ್ರಮ ಆದಿತ್ತ ಅವಲ್ಲ ನೆತ್ತ ಬಗ್ಗೆ ಚರ್ಚೆ ಆದಿತ್ತು ನೀನು ಮಂಡನೆ ಮಲ್ತದಿತ್ತ ಇತ್ತೆಂಚ ಆರಾಧನೆ ಮಲ್ತೊಂದು ಪೋಂದಿಲ್ಲರಿ ಆ ರೀತಿ ಪೋಂದುಂಟು ಒಂದು ಈತ ವಿಷಯ ಯಾನ ಬಣ್ಣಲ ಸರಿ ಇಂದತ್ತು ಅಕುಲ್ ಬಣ್ಣಲ ತಪ್ಪುಂದತ್ತು ವಾಸ್ತವ ಸಂಗತಿ ಇಂಚ ಪೋಂದುಂಟು ಅಂಚ ಶೆಟ್ಟಿಗಾರ್ರೆ ನಮಕ್ ಇತ್ತ ಇರ್ಪಂಡರ ಅಮ್ಮನವರು ನಿಕ್ಲಿಗ್ ಕುಲದೈವನೇ ಅಮ್ಮನವರು ವೀರಭದ್ರ ಸ್ವಾಮಿ ದಾಯಂದಿಕೆಂಡ ಇಲ್ಲಿಲ್ಲ ನಿಕುಲ ಅಮ್ಮನವ್ರನ್ನ ಆರಾಧನೆ ಮಲ್ಪನು ಅತೆ ಅಮ್ಮನವರು ಅಮ್ಮನವರು ನಿಕುಲ ಆರಾಧನೆ ಮಲ್ತ ಬರ್ಪನೆ ಮೂಲು ನೆಕ್ ದರ್ಶನ ಉಂಡು ಅಮ್ಮನವರಿಗೂ ಬಲಿ ಉಂಡು ದರ್ಶನ ಉಂಡು ಬಲಿ ಇತ್ತಿನಟಾತ್ರ ನಿಖಲ್ನ ಆಹಾರಲ ಅಸಾತ್ವಿಕ ಆಹಾರ ಮಂಡ ಕೋರಿ ಮೀನು ನಿಖಲ್ ತಿನ್ಪಾರೆ ಮಾಂಸಾಹಾರ ತಿನ್ಪಾರೆ ಗೋವು ಕಡುಪುನ ಪಂಡ ಎರು ಕಡುಪುನ ಪದ್ಧತಿಯಿಂದ ಇತ್ತಂಡ ಅವು ಏರು ಕಡುಪುನ ನಿಕುಲು ಕಡುಪುನ ಒಂಜಿ ದೇವಸ್ಥಾನ ಮಾತ್ರ ಬಹುಶಃ ಅಲ್ತ ಇತಿಹಾಸ ಪಂಡ ಹೆಂಗೆ ಹೆಚ್ಚಿಗೆ ಗೊತ್ತುಜ್ಜಿ ಅವಳು ಆರಾಧನೆ ದುಂಬು ರಾಣೆದಕ್ಕಲು ಮಲ್ತೊಂದು ಅಂದೆ ಅಕ್ಕಲೆಕ್ಕ ಹಿಡ್ದು ಒಂದು ಪದ್ಮಶಾಲೆಗೆ ಬತ್ತಂಡ ಪಂಡ ಅಕ್ಕಲು ಒಂದೇನು ಬುಡ್ದು ಪೋಯರು ಮುಲ್ಪ ಅಂದನಗ ಅಂದ ಪದ್ಮಶಾಲಿದಗಳು ಆರಾಧನೆ ಮಲ್ತಂಡ್ಲ ಆ ಸಂದರ್ಭ ಏರು ಕಡಪುನ ಬಲಿ ಇತ್ತಂಡ ಮಲ್ತೊಂತಿನಗಳು ಆ ವರ್ಗ ಅಂಚಾಣಿಡ್ರ ಹತ್ರ ಅವು ನಿಖಲೆಗತ್ತ ನಿಕುಲು ಕುರಿ ಕಡಪುನ ಕೋರಿ ಬರಿ ಮಲ್ಪುನ ದುಂಬಿತ್ತಂಡು ಇತ್ತ ಕುರಿಲ ಕಮ್ಮಿ ಆತನ ಕೋಳಿ ಬರಿ ಮಾತ್ರ ಪನ್ನಂಡ ಅಧಿಕೃತವಾದ ದೇವಸ್ಥಾನ ನೋಡ್ಲ ಆಪೂಜಿ ಪನ್ನಂಡ ಊರದಾಕಲೇನು ನಮ್ಮ ಅಕ್ಕಲ ಒಂಜಿ ನಂಬುಗೆ ಈ ಅವಲ ಆಟಿ ಕಾಲೋಡು ಅಂತ ಜಾಸ್ತಿ ಬೊಕ್ಕ ಯಾನ ಬಣ್ಬಿಂದಾದ ಗೊತ್ತುಂಡೆ ಬಲಿ ಬಣ್ಪನಂಚಿತ್ತಿನ ವಿಚಾರ ಅವಿನ ಸಮರ್ಥನೆಂದ ಅವು ನಮ್ಮ ಆಹಾರ ಎಂಚಗೇಂಡ ಆಹಾರ ಬಂಡ ಐಕ ಜೀವಾದಿಂದೆ ಬುದಾರೆ ನಮ್ಮ ಇಲ್ಲಲು ಕೊಯ್ದು ತಿನ್ಬನ ಅವಳು ಕೊಯ್ದು ಕೊಣುತ್ತೆ ಗಡುಟು ಕೊಯ್ದು ಕೊಣದು ಕಜಿ ಮುಚ್ಚಿ ಜಾತ್ರೆ ಆನಾಗಿತ್ತು ಒಂಜಿ ಮಾರಿಗಿಡ ಪುನ ಬರ್ತುಡು ಅವಳು ಕೊಯ್ದು ಕೊಣದು ಅಕುಲು ಕಜಿಪ್ ಮಲ್ಪೇರು ಇಂಚ ಮಲ್ಪನಂಚಿತ್ತನ ಕ್ರಮ ಜೀವಾದಿಂದ ಮಲ್ತದು ಕೊಯ್ಪನ ಕುರಿ ಕೊಯ್ಯಿಂಡಲ್ಲ ಅವಿನ ಕಜಿಪ್ ಮಲ್ಪೇರು ಇಂಚ ಪುರ ಕ್ರಮ ಅತೆ ಅಂಚಾದ ಅವೇನು ನಮ್ಮ ಮಲ್ತೊಂದಿಪ್ಪುನಾಗ ಈ ಆರಾಧನೆ ಪಿರಾವತಿಗಾರ ನಿಖಲೆಗ ಅಮ್ಮನವರು ಮೂಲತವಾದ ನಿಖಲೆ ವೀರಭದ್ರೆ ಸ್ವಾಮಿ ನಿಖಲಿನ ದೇವಸ್ಥಾನ ಆರಾಧನೆ ಉಂಟು ಈತ ಯಾನಕೇನು ಈತ ಅಣ್ಣರೆ ನಮಕ್ ಈ ಆರಾಧನೆ ಪರಿಪೂರ್ಣ ಅಸಾತ್ವಿಕ ಆರಾಧನೆ ಅರ್ಥ ಅಂಡೆ ಪಂಡ ಐತೆ ಬಲಿಕೊರ್ಪುನಂಚಿತ್ತನ ಆರಾಧನೆ ಈ ಬಲಿಕೊರ್ಪುನ ಆರಾಧನೆ ಆಪುನ ಉಲ ಇಡ್ಲೆ ವೀರಭದ್ರ ಇಪ್ಪುನು ಅತೆ
ಐಕ್ ಈ ಬ್ರಹ್ಮತ್ವದ ಆರಾಧನೆಗಳ ಪಿದೈ ಕೊರ್ಪುನಂಚಿತ್ ನೆತ್ತೊಳೆ ಕೊರ್ಪುನ ಬಲಿ ಕೊರ್ಪುನಗಳ ಆರಾಧನೆಗೆ ವ್ಯತ್ಯಾಸ ಬೈಜ ಐತ ಬಗ್ಗೆ ಅವು ಪನ್ನಂಡೆ ವೀರಭದ್ರನ ಆರಾಧನೆ ಬೊಕ್ಕ ಮಹಮ್ಮಾಯಿನ ಆರಾಧನೆ ಮಹಮ್ಮಾಯಿ ದುರ್ಗಾ ಪರಮೇಶ್ವರಿ ಅಥವಾ ಆದಿಶಕ್ತಿ ಇಂಚ ಒಂಜೊಂಜಿ ದೇವಸ್ಥಾನ ಉಂಡು ಒಂಜಿ ರೆಡ್ ನಮ್ಮ ಮೂಲ್ಕಿ ತಪಿದಿಕ್ಕೆ ಪೋನಾಗ ಹೆಚ್ಚಿನ ದೇವಸ್ಥಾನಗಳಲ್ಲಿ ಆದಿಶಕ್ತಿ ಮಾಡ್ತಾರೆ ಎಂಕುಲು ಇಂಚಿದ ಪನ್ನಂಡ ಮಂಗಳೂರು ಮೂಲವಾದ ಒಂಜಿ ಹೆಣ್ಮ ದೇವಸ್ಥಾನ ಬಾರ್ಕೂರು ಮೂಲವಾದ ಒಂಜಿ ಹೆಣ್ಮ ದೇವಸ್ಥಾನ ಅಂಚ 14 ದೇವಸ್ಥಾನ ಈ 14 ದೇವಸ್ಥಾನ ಅವಡಂಡ ಬೇತೆಲ ಪೂರ ಮಹಾಮಾಯಿನ ಆರಾಧನೆ ಮಲ್ಪನ ಕ್ಷೇತ್ರ ಉಂಡು ಉದಾಹರಣೆಗೆ ಅದು ಮಿಜಾರ್ಡ್ ದಡ್ಡಿ ಅದು ಬೇತೆ ಅವು ಈ 14 ದೇವಸ್ಥಾನೋಡು ದಯ ಪನ್ನಂಡ ಅಲ್ಪ ಕುಲದೇವರನ ಆರಾಧನೆ ಇಜ್ಜಿ ಕುಲದೇವರನ ಆರಾಧನೆ ತಿನ್ನ ದೇವಸ್ಥಾನವನ್ನು 14 ದೇವಸ್ಥಾನ ಅಮ್ಮಯ್ಯನ ಆರಾಧನೆ ಇತ್ತನ್ಲ ಅವಳು ವೀರಭದ್ರ ಸ್ವಾಮಿನ ಆರಾಧನೆ ಗಾಂತಿ ನಡೆದವರ ಈ 14 ಸೇರು ಸರಿ ಅಂಚ ಆ 14 ದೇವಸ್ಥಾನೋಡು ವೀರಭದ್ರನ ಆರಾಧನೆ ಆಪಿನಲ್ಪ ಐಕ್ ಸರಿಯಾದ ಒಂಜಿ ಆವರಣದ ವ್ಯವಸ್ಥೆ ಉಂಟು ವೀರಭದ್ರ ದೇವಸ್ಥಾನದ ಉಲಾಯಿಡೆ ಮಹಾಮಯ್ಯನ ಒಂದು ಪೂಜೆ ಆವರಣ ಸೂತ್ರ ಬೇತೇನೆ ಉಂಟು ಒಂಜಿ ವೇಳೆ ಉದಾಹರಣೆಗೆ ಅದು ತುಂಡ ನಮ್ಮ ಐಟೊಂಜಿ ಅಪವಾದ ಬಂಡ ಬಾರ್ಕೂರು ದೇವಸ್ಥಾನ ಪೋಂಡ ಬಾರ್ಕೂರುಡು ಆದಿಶಕ್ತಿ ವೀರಭದ್ರನ ಸ್ವಾಮಿನ ಅಂದೆಟ್ಟೆ ಒಳಾವರಣಡೆ ಉಪ್ಪುನು ಅಥವಾ ಸಾಲಿಕೇರಿಡ್ ಪೋಂಡ ಸಾಲಿಕೇರಿಡ್ ವೀರಭದ್ರನ ಆವರಣದ ಒಂದು ಆದಿಶಕ್ತಿನ ಆವರಣಡೆ ವೀರಭದ್ರನ ಉಪ್ಪುನು ಅಲ್ಪ ಈ ರೀತಿ ಉಂಡು ಆಂಡ ಅಕ್ಕಲು ಅಲ್ಪದ ಇಂಚಿನ ಮಂಡ ಈ ತಾಮಸ ದುಮ್ಮುಳ ಪ್ರತ್ಯೇಕನ ವ್ಯವಸ್ಥೆ ಮಲ್ದೇರು ಅಂದು ಮಲ್ಪುಂಡ ಈ ಆವರಣ ಹಿಡಿದು ಪಿದಾಯಿ ಅವೇನು ಪಿದಾಯಿ ಕೊನೋದು ಎಂಚಿನ ಒಂದು ಮಲ್ಪುಂಡಲ್ಲ ಅಲ್ಪ ಈ ದರ್ಶನದ ಕಲೆಗೆ ಅಥವಾ ದರ್ಶನ ಪಾತ್ರಿನ ಕಲೆ ಅಲ್ಪದಲ್ಲ ಒಂದುಜ್ಜಿ ಅಲ್ಪ ದೂರಡೆ ಒಂದು ಪಿದಾಯಿ ಹಿಡಿದು ಪಿದಾಯಿ ಆ ರೀತಿದ ಒಂಜಿ ಉಂಟು ಎಂಕಲ್ನ ಹಳೆ ಅಂಗಡಿ ದೇವಸ್ಥಾನಕ್ಕೆ ಬರ್ತನಂದ ವೀರಭದ್ರನ ದೇವಸ್ಥಾನನೇ ಪ್ರತ್ಯೇಕ ಈತ ಆವರಣನೇ ಆವರಣ ಬೇತೆ ಮಮ್ಮಾಯಿನ ಆವರಣನೇ ಬೇತೆ ಇತ್ತೆ ಈವನ್ ಧ್ವಜಾರೋಹಣ ಅದನ್ನ ಆಂಡಲ್ಲ ಅಲ್ಪ ಮಹಮ್ಮಾಯಿನ ಈ ಮಾರಿ ಪೂಜೆಗ್ಲ ಐಕ್ಲ ಒಂಜೇ ಅವಧಿಡ್ ಆಪುಂಡಲ್ಲ ವ್ಯತ್ಯಾಸ ಉಂಟು ಸಂಪರ್ಕ ಆ ದೇವಸ್ಥಾನ ನೋಡ್ಲಿ ಇಜ್ಜಿ ನಮಸ್ಕಾರ ಏರ್ ಬಾತಿರಂದಲ್ಲ ರೋಲ್ತಿರೋದು ನಾನು ಬ್ಯಾಂಗ್ಳೂರ್ದು ಬಾತಿರ್ನು ಪನ್ಲೆ 3 ಜನಕ್ಕೆ ನಮಸ್ಕಾರ ನಮಸ್ಕಾರ ಒಂಜಿ ಪ್ರಶ್ನೆ ಇತ್ತು ಏನ ಪುದರ್ ಎನ್ನ ಪುದರ್ ಭರತ್ ಪಂದ್ ಭರತ್ ಪನ್ಲೆ ಶೆಟ್ಟಿಗಾರ್ ಸಮುದಾಯಡ್ ಗುರ್ಕರ್ನ ಬರ್ಪುಣತಿ ಆಯ್ತು ಒಂದು ಹಿನ್ನೆಲೆ ಪಾನುಲಿ ಎಂತ ಅಂದು ಎಡ್ಡೆ ಪ್ರಶ್ನೆ ಬೇತೆದಾಲ ಕೇಂದ್ರಂಡ ಗುರಿಕಾರ ವ್ಯವಸ್ಥೆದ ಬಗ್ಗೆ ಗುರಿಕಾರ ಬೇತೆ ದಾಲೇಜಿ ಸರ್ ಧನ್ಯವಾದ ಸುಲ್ಮೇಲು ಬರುತ್ತಾರೆ ಇತ್ತೆ ನಿಖಿಲ್ ನೆಟ್ಟು ಬಾರ್ಕೂರುಡು ಎನ್ಮ ಮಂಗಳೂರು ಎನ್ಮ 14 ದೇವಸ್ಥಾನ ಉಂಡು ಅಂಚಿನ ಐಟ್ ದೈವಸ್ಥಾನಲುಂಡು ಜುಮಾದಿ ಬಂಟನ ಆರಾಧನೆಲ ನಿಗಲ್ಡುಂಡು ಇಂಚೆ ಇಪ್ಪುನಗ 6 ಪಂಪನಿ ಗುರಿಕಾರ ಪದ್ಧತಿ ನೆತ್ತ ಬಗ್ಗೆ ಒಂಜಿ ತೆರಿಪೋಡು ಗುರಿಕಾರ ಪದ್ಧತಿ ಬಂದಾಗ ಎಂಕಲ ಹಿರಿಯರ್ದು ವಂಶ ಪಾರಂಪರ್ಯವಾದ ಬೈದಿನ ಒಂಜಿ ಹಕ್ಕದ ಗುರಿಕಾರ ಅವು ಈತೆ ಒಂಜಿ ಕುಟುಂಬದಲ್ಲ ಬತ್ತನಂದಾಂಡ ಆ ಕುಟುಂಬ ತತ್ವದ ಕುಡಂಜಕ್ಕೆ ಪೋಪುಜಿ ಸಾಮಾನ್ಯವಾದ ಆ ಗುರಿಕಾರನ ಅಂದಿತ್ತೆ ಒಂಜಿ ದೇವಸ್ಥಾನದೊಳ ಏತು ಗುರಿಕಾರ ಇರಲ್ಲ ಅವು ಆಯಾ ದೇವಸ್ಥಾನ ಬೇತೆ ಬೇತೆ 4 ಮಾಗನೆ 5 ಮಾಗ 5 ಗುರಿಕಾರಣಗಳು 4 ಗುರಿಕಾರಣಗಳು ಗುರಿಕಾರ ಎಂಚಿನ ಮಾನೆಂದ ಮಾಗನೆ ಗುರಿಕಾರೆ ಒಂದು ಪಂಡ ಸೆಟನ್ ಹಾಕಲ ಗುತ್ತುದಕಲು ಗೊತ್ತುಂಡು ಎಂಕಲ ಒಂಜಿ ಮಾಗನೆ ಪಡೆದುಂಡು ಆ ಮಾಗನೆಗೆ ಒಂಜಿ ಗುರಿಕಾರಣಗಳು ಒಂದು ಉಪ್ಪೆ ಉದಾಹರಣೆಗೆ ಯಾನಿತ್ತಿನ ಮುಳುಕಿ ದೇವಸ್ಥಾನ 4 ಗುರಿಕಾರ 4 ಮಾಗನೆ ಒಂಜಿ ಮಾಗನೆ ಒಂಜಿ ಗುರಿಕಾರ ಆಂಡ ಎಂಕಲ ಮಾಗನೆ ಗುರಿಕಾರ ಪಂಡ ವಂಶ ಪಾರಂಪರ್ಯವಾದೇ ಬರ್ಕೊಂಡು ಇವನ್ ನಮ್ಮ ಈ ಪೂಜಾರ್ಲು ನಮ್ಮ ಜಿಮಾದಿ ಪೂಜಾರಿ ಅವಡು ಬಂಟ ಪೂಜಾರಿ ಆಡು ಪಾತಿ ವರ್ಗದಗಳು ಇತ್ತನಂದಾಂಡ ಅವು ವಂಶ ಪಾರಂಪರ್ಯ ತತ್ತದು ಪೋತಿನಲ್ಲ ಉದಾಹರಣೆ ಉಂಡು ಎಂಕಲ್ ನೆಟ್ಟೆ ಉಂಡು ಅವು ಕುಟುಂಬಗೆ ಬರಡು ಆಲೋಚಿ ಆಂಡ ಗುರಿಕಾರ್ಮೆ ಪಂಪಿನ ಆ ಕುಟುಂಬಗೆ ಬರಡು ಕುಟುಂಬದೇ ಗುರಿಕಾರ್ಮೆ ಪಂಪನ ಆ ಕುಟುಂಬದ ಹಿನ್ನೆಲೆ ಅಳಿಯ ಕಟ್ಟ ಮಕ್ಕಳ ನಿಖಿಲ ಮಕ್ಕಳ ಕಟ್ಟಡೆ ಕುಟುಂಬಡು ಬರಡು ಒಂಜಿ ಬೊಕ್ಕ ಎಂಕಲೆ ಗುರಿಕಾರ್ಮೆ ಆ ಒಂದನ್ನ ಗಡಿಪತದೆ ಆವುಡ್ ಬಂದು ದುಮ್ಮದ ಕಲ್ಲ ಕ್ರಮ ಇತ್ತೆ ಪೂರ ಇತ್ತದ ಕಾಲಘಟ್ಟ ಪೂರ ಒಂಜಿ ಎಣ್ಣೆ ಬುಲೆ ಕೊಡ್ದು ಆತಿನ ತಿಂದಳಿ ಇತ್ತೊಂಚೂರು ವ್ಯತ್ಯಾಸ ಬೈದನೆ ಕೆಲ ಕೊಟ್ಟು ಪಿರ ಪಿರ ಬೋಪೇರು ಅಂಡ ಕಟ್ಟೆಂಚಿನ ಮಂಡ ಎಣ್ಣೆ ಬುಲೆ ಕೊಡ್ದಿ ಆ ಗುರಿಕಾರಮೆ ಸ್ಥಾನಗು ಉಂತೋಡು ಅತ ಗುರ್ಕಾರಮೆದ ಕೊರ್ಪುನ ಕ್ರಮ ಇಂಚ
ನಮ್ಮ ಎಂಕಲೆ ಕೊರ್ಪಿನ ಕ್ರಮ ಮಣ್ಣಗ ಆಯ್ತು ಈರೊಂದು ಗುರಿಕಾರ ಹಿರೇಗ ವಾಕರ ಮಟ್ಟ ಗುರಿಕಾರ ಎಂಕಲೆ ಗುರಿಕಾರ ಮನೆ ಎಂಕಲೆ ಬಟನಗಳು ಶುದ್ಧ ಕಲಶ ಮಾಡ್ತದೆ ಐದು ಬೊಕ್ಕ ಎಣ್ಣೆ ಕೊರ್ಪಿನ ಮಣ್ಣ ಜಿಮಾದಿನ ಎಣ್ಣೆನೇ ಕೊರ್ಪಿನ ಕೊರ್ಪುಣಂದಾಂಡ ವೀರಭದ್ರ ದೇವಸ್ಥಾನದ ನಡೆಟೆ ಪತ್ತಿತ್ತದು ಹಿರಿಯಕಲ ಆಶೀರ್ವಾದ ಬತ್ತ ಹಿರಿಯಕಲು ಕೊರ್ಪಿಂಚಿನ ಕ್ರಮ ಹಿರಿಯ ಪಂಡಗ ದುಮ್ಮು ಗುರಿಕಾರ ಆತಿನಗಳು ಇತ್ತ ಸಪೋಸ್ ಎಂಕಲೆಗೆ 4 ಗುರಿಕಾರನಗಳು ಲೇರು ಎಂಕು ಗುರುಡನ ಒಂಜನೇ ಗುರಿಕಾರ ಎರಡನೇ ಗುರಿಕಾರೆ ಮೂಜನೇ ಗುರಿಕಾರೆ ಒಂಜನೇ ಗುರಿಕಾರ ಅಂದ್ರೆ ಬಾಕಿ 2 ಮೂಜನೇ ಗುರಿಕಾರೆ ಅಂದ್ ಆ ಒಂಜನೇ ಗುರಿಕಾರ ಎಂಕಲೆಗೆ ಎಣ್ಣೆ ಕೊರ್ಪ ಎಣ್ಣೆ ಕೊರ್ಪಿನ ಐತ ಮಣ್ಣ ಜುಮಾದಿನ ಎಂಕಲೆ ಜುಮಾದಿನ ಉಪ್ಪುನು ಅಂಡ ಕೊರ್ಪಿನ ನಡೆ ಉಪ್ಪಣ್ಣ ವೀರಭದ್ರ ನಡೆ ಸ್ವಾಮಿನ ನಡೆ ಅಂಜನೆ ಬಲೆ ಸರಪಳಿ ಅವು ಕೆಲವು 10 ಪಾಡಿನ 10 ಜನ ಊರ್ದಾಕಲು ಪಾಡಿನ ಕ್ರಮಲ ಉಂಡು ಅತ್ತಂದಂಡ ಅಕಲ ಇಲ್ಲ ಕುಟುಂಬದ ಪಾಡಿನ ಕ್ರಮಲ ಉಂಡು ಕ್ಷೇತ್ರದನೇ ಬಣದ ಮುದ್ರೆ ಅಂದ ದುಮ್ಮದ ಇತ್ತನ ಕ್ಷೇತ್ರದ ಮಂಡ ಎಣ್ಣೆ ಕೊರ್ಪಿನ ಕ್ರಮ ಮಾತ್ರ ಅತೆ ಇಂಚ ಗಡಿ ಕೊರ್ಪಿನ ಕ್ರಮ ಅವು ಅಲ್ತಲ್ತ ವ್ಯವಸ್ಥೆಗೆ ಆರ್ಥಿಕ ಒಂದುದು ನಮಸ್ಕಾರ ಏರ್ ಬಾತಿರಂದುಲ್ಲ ಹೇಳ್ತಿರೋದು ನಮಸ್ಕಾರ ಹಲೋ ಪನ್ಲೆ ನಮಸ್ತೆ ಪನ್ಲೆ ಹಲೋ ನಮಸ್ಕಾರ ಏರ್ ಬಾತಿರ್ನು ಹೇಳ್ತಿರೋದು ಪ್ರೆಸಿಡೆಂಟ್ ಶಂಕರ ಶೆಟ್ಟಿ ಗಾರು ಬೆಳ್ಳೆಯರು ಬಾತಿರ್ನು ಪನ್ಲೆ ಈರ್ನ ಒಂದ ಟಿವಿದ ವಾಲ್ಯೂಮ್ ಕಮ್ಮಿ ಅಲ್ಪಲೆ ಟಿವಿದ ವಾಲ್ಯೂಮ್ ಕಮ್ಮಿ ಮಲ್ತಿಜಾರಡ ಈರ ಪಾತೆರ್ನ ಕೇನುಜಿ ಟಿವಿದ ವಾಲ್ಯೂಮ್ ಸುರು ಕಮ್ಮಿ ಅಲ್ಪಲೆ ಕೇನುಡಾ ವೀಕ್ಷಕ ಬಂಧುಳೆ ನಿಖಲ್ನ ಕರೆ ಮಲ್ಪೋಲಿ ನಿಖಲ್ನ ಟಿವಿದ ವಾಲ್ಯೂಮ್ ಎಲ್ಲೇ ಮಲ್ತದೆ ನಿಖಲು ಪಾತೆರಡು ಶೆಟ್ಟಿಗೆ ಗಡಿಯುಳ ಗುರ್ಕಾರ ಆನಾಗ ಕುಡಂಜಿ ಪದ್ಧತಿಲ ಎಣ್ಣೆ ಕೊರ್ಪಿನ ಆಯ್ಗುಡ್ಲಿ ಕುಡಂಜಿ ಪದ್ಧತಿಲ ಉಂಡು ಆಯ್ ಕೊಂಚ ಪುದರ ದೀಪಿನ ಮಾಡೋದು ಪುರಪುಲೆಪ್ಪು ಅವು ಹಿರಿಯಕಲ ಅವು ಕೊರ್ಪಿನ ಕ್ರಮ ಎಂಚ ಪುರಪುಲೆಪ್ಪುನ ಎಂಚ ಬಂದಾಗ ದೈವ ಜಿಮಾದಿ ಮಾನೆಚ್ಚಿಡು ಬರ್ತದ ಆ ಪೊರ್ತುಡು ಅವು ಲೆಪ್ಪುಡು ಅಂದ ಇತ್ತದ ಕಾಲೋಡು ಏನಾಗ್ತಾನ ಜಿಮಾದಿ ಪೂಜಾರಿ ಅಲ್ಪ ಇಜ್ಜಿಂದಾಂಡ ಅವು ಏರು ಎಣ್ಣೆ ಕೊರಿಯರ್ ಇತ್ತೆ ಒಂಜಿನೇ ಗುರಿಕಾರ ಕೊರಿಯರ್ ಅಂದ ಆರು ಒಂಜಿ ಪುದಾರ್ ಲೆಪ್ಪೇರು ಸಾಮಾನ್ಯವಾದ ಅಜ್ಜರ್ನ ಪುಲ್ಲಿಗೆ ಬರ್ಪಿನ ಒಂಜಿ ಕ್ರಮ ಉಂಡು ಅತ್ತೆ ವಂಶ ಪಾರಂಪರ್ಯ ದುಮ್ಮದ ತಲೆಮಾರು ದುಮ್ಮದ ಫಲ ಅಂದ್ರೆ ಅಜ್ಜರ್ನ ಹತ್ರ ಪುದಾರ್ ಪುಲ್ಲಿಗೆ ಬರ್ಪುಂಡು ಆ ಕ್ರಮ ಬರೋದು ಸಾಮಾನ್ಯವಾದ ಬರೋಡೇ ಬಂದಿನ ಒಂದಲ್ಲ ಹೆಚ್ಚಾದ ಅವೇ ದೈವನ ಲೆಪ್ಪುಡು ಎಂಗ್ಲೆಂಟ್ಲಂಚನೆ ಎಂಗ್ಲೆಂಟ್ 14 ಜಾಗೆ ಬಾರ್ಕೂರು 14 ಮಂಗಳೂರು 14 ಆ ರಡ್ಡ್ ಎಟ್ಲ ಮುದ್ರದೀಪನ ಕ್ರಮ ಉಂಡು ಇತ್ತು ಚಿಪ್ಪಾರೊಂದಂಡ ಮಾರು ಮೂಜಿ ಸರ್ತಿ ಲೆಪ್ಪೋಡು ಕಣಂದೂರಂಡ ಕಾಂತ ಅಂತ 3 ಸರ್ತಿ ಲೆಪ್ಪೋಡು ಅವಲ್ತ ಊರ್ದ ಪೊಯ್ಯತ್ತಾಯಿರು ಊರ್ದಾಕಲು ಪೂರ ಸೇರಿದು ಕೊಡಿಮರದ ಮುದೆಯಲ್ಲಿ ಕಲಶ ಕಡತ ಕೊರ್ಪನ ಚಿತ್ತ ಅವೇ ಕ್ರಮ ಒಂದು ತುಳುನಾಡದ ಕಟ್ಟು ಅಜ್ಜಿ ಬಂಡ ಕಾಂಚಿಗೆ ಬಂಡ ಗುರುಕಾರನಗ್ಲೆ ಆ ಕ್ರಮ ಇಪ್ಪಂದು ಮಧುರೆಗೆ ಬಂಡ ಆ ಕ್ರಮ ಇಪ್ಪಂದು ಮೂಲು ತುಳುನಾಡದ ಕಟ್ಟುಪಾಡಗನಿಗಳು ಒಗ್ಗುದು ಆ ಮುಲ್ತ ತಾಲಿಯರ್ ನಗ್ಲೆಗೆ ಮಾತ್ರ ಶೆಟ್ಟಿಗೆ ಅಲ್ತ ಇಂಜಿನ ಬೇರೆ ಪದ್ಮಶಾಲಿಲೆಗೆ ಹತ್ತು ಬಂಡ ಭಾಷಾ ಬನ್ನಿ ಪದ್ಮಶಾಲಿಲೆ ಶೆಟ್ಟಿಗಾರ ನಗಲು ಮುಲ್ತ ತಾಲಿಯರ್ ನಗ್ಲೆಗೆ ಆ ಕ್ರಮ ನಮಸ್ಕಾರ ಏರ್ ಬಾತಿರಂದುಲ್ಲ ಹೇಳ್ತಿರೋದು ಹರಿ ಪೂಜಾರಿ ಪಲ್ಲೆ ಹರಿಯಣ್ಣ ಎಂಕಿದ್ದೆ ದಯಾನಂದ ಒಂಜಿ ಪ್ರಶ್ನೆಗೆ ಅಂದ್ರೆ ಪನ್ಲೆ ಕೇರ್ನಗನೆ ಪೊಡಿಗೆ ಆಪಣ ಇಂಗ್ ಕೇರ್ನಗನೆ ಪೊಡಿಗೆ ಆಪಣ ಅಂಚದಾಲಜ್ಜಿ ಏಕಾದಶಿ ತಾನಿ ದೈವದ ದರ್ಶನ ಮಲ್ಪೇರು ಬಲ್ಲಿ ಇಂಬಂಡ್ಪೇರು ಅಂದು ಏಕಾದಶಿ ದಾನಿ ದೈವಗು ದರ್ಶನ ಮಲ್ಪೆರೆ ಬಲ್ಲಿ ಇಂದ ಬಣ್ಪೇರೆ ದಾಯಿಗಿಂದ ಕೆಂಡ ಏಕಾದಶಿ ದಾನಿ ಉಪವಾಸ ಪ್ರಸ್ತುತ ನಮ್ಮವೇನು ಕಣ್ಪನಿ ಕೆಲವು ವರ್ಷ ಇಂಚ ಅಂಡ ದುಂಬುಗು ಇತ್ತೆ ಕಟ್ಟುದಾಪಿನ ನೇಮಲು ಏಕಾದಶಿ ಬರ್ಪುಂಡು ಆಣಿದ ದಿನ ದರ್ಶನ ಮಲ್ಪವಜರ ಮಲ್ಪೇರೆ ಯಾನ ಏಪಲ 12 ತುಳುನಾಡದ ದೈವಾರಾಧನೆಗೆ ಇರೆಗು ಬಾದಿಪುನ ಮೂಜಿ ಮಾತ್ರ ಅಮೆಸೂತಕ ಗ್ರಹಣ ಬೊಕ್ಕ ಆಟಿ ತಿಂಗಳು ನಿಜವಾದ ಮಲ್ಪೇರ್ನೆ ಬಲ್ಲಿ ಇತ್ತೆ ಕೆಲವೆಡೆ ಮಲ್ಪೇರು ನಿಜವಾದ ಬಲ್ಲಿ ಆಟಿ ತಿಂಗಳು ಹಿರಿಯಾಗ್ಲೇ ಮೀಸಲ್ಲ ಇನ್ನು ಮೂಜತ್ತಂದೆ ಬಾಕಿದ ಉತ್ತರಾಯಣ ದಕ್ಷಿಣಾಯನ ನನೊಂಜಿ ಬೊಕ್ಕೊಂಜಿತ್ತು ಇತ್ತೆ ನಮಕ್ ದಕ್ಷಿಣಾಯನುಡು ಏತೋ ನೇಮ ಬಂಡಿ ಉತ್ಸವಲ ಆಪಿನುಂಡು ಉತ್ತರಾಯನುಡು ಏತೋ ಆಪಿನ ಉಂಡು ಅಂಜಾನಾಗ ಅವ್ವಿಜ್ಜಿ ಬೊಕ್ಕ ಏಕಾದಶಿಯಿಂದ ಪೊಸತ್ತಾದ ನಿಘಂಟು ಮಲ್ಪನಾಗ ನಮ್ಮ ನೂದೆಟ್ಟು ಸ್ವಲ್ಪ ಪ್ರತಿಶತ ಇತ್ತದ ಪದ್ಧತಿಗೆ ಒಗ್ಗುದಾಯಿ ಬೊಕ್ಕ ನಮ್ಮ ಮಾನಸಿಕ ಭ್ರಮೆ ಏಕಾದಶಿ ದೈವಳಿಗೆ ದೆತೋನರಿಜ್ಜಾವಣ್ಪಿನ ಭ್ರಮೆಟ್ಟು ಮಲ್ಪು ನಡೆದು ಮಲ್ಪಂದೆಗಳು ನೆಡ್ಡೆ
ಮಲ್ತಂಡದಾಲ ಆಪುಜಿ ಮಲ್ತಂಡ ಭ್ರಮೆಟ್ ಮಲ್ಪು ನೆಡ್ದು ಮಲ್ಪಂದೆಗಳು ನೆಡ್ಡೆ ಅಂತ ಮಣ್ಪನ ಅದೇ ಸರಿ ಅದೇ ಸರಿ. ಹಾ ನಮಸ್ಕಾರ ಏರ್ ಬಾತಿರಿಂದಲ್ಲ ಹೊಲ್ತಿರೋದು. ನಮಸ್ತೆ ಸರ್. ನಮಸ್ಕಾರ. ನಮಸ್ತೆ, ಸಂತೋಷ್ ಸುರತ್ಕಲ್ ಸರ್. ಪಲ್ಲೆ ಸಂತೋಷ್ ಅಣ್ಣ. ಎಂಕುಲ್ಲ ವಿಜಯಕಲ್ಲ ಒಟ್ಟಾದಿರ ಒಂಜಿ ಫೋನ್ ಮಲ್ತೀನಿ ಒಟ್ಟುಲ್ಲ ಎಂಕುಲ್ ಮೂಲು ಬಲ್ಲೆ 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 ಟೀಚರ್ ಅಂಚ ಬಾರಿ ಖುಷಿ ಆಂಡಿ ನಿಕ್ ನಮ್ಮ ಮಾರಿಯಮ್ಮ ನಮ್ಮ ಅಮ್ಮಯಮ್ಮನ ಒಂಜಿ ಬಗೆಟ್ ಪಾತಿರ್ನ ಎಂಕಲ್ಲ ಸುರತ್ಕಲ್ ಪುರಾತನ ಮಾರಿಯಮ್ಮದ ಚಂದಪ್ಪ ಗುರಿಕಾರ್ಲ ಒಂಜಿ ಎಂಕುಲ್ ಕಳೆ ಉಂಡ. ಓ ಅದೇ ಅಂದ ಅರಿನ ಒಂಜಿ ಸ್ಮರಣೆ ಮಲ್ತನು ಅಲ್ತ ಪುದರ ಪನ್ನ ಅಕುಲ್ಲತೆ ಹಿರಿಯಕುಲ್ ಕುಲ್ದಿನ ಕಲ್ಲೆಲ್ಲ ಅಕುಲ್ಲ ಪಂಡೇರತೆ ಅಂದ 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 ಈ ಸತ್ಯಂಗಿರ ದೇವಿ ಪಂದುಂಡತೆ ನಮ್ಮ ಪ್ರತ್ಯಂಬಿಲ ಕೋಲಾರ ಮಾರಿಯಮ್ಮ ದೇವ ಸತ್ಯಂಗಿರ ಅಂದ ಅವು ಕಾಳಿ ಸ್ವರೂಪದ ಶಕ್ತಿ ಅತೆ ಸರ್. ಯಾನು ಸತ್ಯ ಮರಡು ಹೆಂಗ ನೆತ್ತ ಬಗ್ಗೆ ಆಳ ಗೊತ್ತುಜಿ ಪಿತಾಂಬರನ ಕಡನಿಗೆ ನೋಡು ಪಣ್ಣಂಡ ಈ ದೇವರು ಪಣದ್ಲ ಅವನ ಆರಾಧನೆ ಮಲ್ಪುಜೇರು ಅಥವಾ ದೈವ ಪಣದ ಪಂಡ ದೇವಿ ದೈವರ್ದು ಮಿತ್ತು ದೇವರದ್ದು ಕಿರ್ತು ಬಂದ್ಬಿನ ಒಂಜಿ ಪಾತ್ರೆ ಯಾನ್ ಪಂಡ್ಬಿನಕ್ಕೆ ಅಂದೆ ಐಕ್ ಆರಾಧನದ ಪ್ರಕ್ರಿಯೆ ಬಂಡವ ರೀತಿ ಮಲ್ಲ ಐಕ್ ಬಲಿ ಉಂಡ ಅವು ಎಂಕ್ಲ ಪಣರ ಅತ ಬಲಿತ ಕ್ರಮ ನಮ್ಮ ಊರ್ಲ ಅವೇನ ಪ್ರತ್ಯಂಗಿರ ಪಂಡ್ಪಿನವು ಈ ಕೆಲವು ಉಚ್ಚಾಟನೆ ಗಾತ್ರ ಅತ್ತ ಪ್ರತ್ಯಂಗಿರ ಮಂಡ ಬೇತೇನೆ ಅವು ಈ ಉಚ್ಚಾಟನೆ ಒಯ್ಟು ಉಚ್ಚಾಟನೆ ಆಯ್ಜಿಡ್ಲ ಐಟು ಉಚ್ಚಾಟನೆ ಆವಡೇ ಪಂಡ್ಪಿನ ಒಂಜಿ ಶಾಸ್ತ್ರ ಉಂಡು. ಪ್ರತ್ಯಂಗಿರ ಶಕ್ತಿ ಪಣ್ಣಂಡ ಅವು ಪೂರಾ ಶಕ್ತಿ ನೆಲನ ಪೊಲಿಪುಂಡು ಅಂಚನ ಒಂಜಿ ಪಂಡ ದೇವಿನ ಪಂಡ ನಿಖಲ ಆರಾಧನ ಶಕ್ತಿ ಅಮ್ಮನೋರ್ನ ಒಂಜಿ ಶಕ್ತಿ ಅವು ದುಷ್ಟ ಶಕ್ತಿಲೆನ ನಿಗ್ರಹ ಮಲ್ಪುನಂಚಿತ್ತಿನ ಉಚ್ಚಾಟನೆ ಮಲ್ಪುನಂಚಿತ್ತಿನ ಸಂದರ್ಭಡು ವಾಸ್ವರೂಪದ ಬಗ್ಗೆ ಇಲ್ಲ ಪ್ರತ್ಯಾಂಗಿರ ಸ್ವರೂಪಡು ಬಗ್ಗ ಇರೋ ಸಾಧ್ಯತೆ ಉಂಟು ಪಣಪನಂಚಿತ್ತಿನ ಸ್ವರೂಪದ ಆರಾಧನೆ ಅವೇನು ಏಕಂ ಸತ್ ವಿಪ್ರಹ ಬಹುದಾವದಂತಿ ಬೇತೆ ಸ್ವರೂಪಡ್ಲ ಲೆಪ್ಪಲಿ ಕಾಲಿಂದ ಲೆಪ್ಪಲಿ ಅಮ್ಮನೋರೊಂದು ಲೆಪ್ಪಲಿ ವಾರೀತ್ ಲೆಪ್ಪಲಿ ಕೆಲವು ಕೊಟ್ಟು ಉಚ್ಚಂಗಿ ಬಂದ್ಪೇರು ಬಹುಶಃ ಅವೇ ಅದು ಉಚ್ಚಂಗಿಂದ ಬಂದ್ಪಲಿ ಇತ್ತೆ ಸಮಗಾರ ಸಮುದಾಯದ ಆರಾಧನೆ ಮಮ್ಮಾಯಿಲ ಉಚ್ಚಂಗಿಲ ಉಂಟು ಉಚ್ಚಂಗಿಗೆ ಬಲಿ ಕೊರ್ಪನಂಚಿತ್ತನ ಕ್ರಮ ಉಂಡು ಏನ ಮಸ್ತಿ ಸಮುದಾಯ ಈ ಕಡೆ ರಾಣದಕಲ್ ಮಲ್ಪನ ಆರಾಧನೆ ಐಟ್ ಬರ್ಪು ಉಚ್ಚಂಗಿ ಮಲ್ಮ ಉಚ್ಚಂಗಿ ಮಮ್ಮಾಯಿ ಬರ್ಪುಂಡು ಅವೇ ಸುರತ್ಕಲ್ಡ್ ಉಚ್ಚಂಗಿನ ಆರಾಧನೆ ಇತ್ತಿನ ಟಾತ್ರ ಐಕಂಚಿತ್ತನ ಬಲಿ ಕೊರ್ಪನಂಚಿತ್ತನ ಕ್ರಮಕುಲುಂಡು ಅವು ಪ್ರತ್ಯಂಗಿರಲ ಉಚ್ಚಂಗಿಲ ಒಂಜೇ ಪಂಪಿನ ಇತ್ತೆ ಪ್ರತ್ಯಂಗಿರತೆ ಯಾನೊಂದು ಪುದರ್ ಇನಿ ಪ್ರಥಮಗೆ ಅಂದ ಉಚ್ಚಂಗಿ ಅಂಡ ಅನ್ನಕ್ಕೇಂದೆ ಒಂದು ಎಂಕ್ ಭಾರಿ ಖುಷಿ ಅನ್ಸಲ್ಲ ಇಂಚ ಮಲ್ತಿನಟ್ಟು ಎಂಕ್ಲೆಗಳ ಮಸ್ತ್ ತೆರಿಯರ್ ತೆಕ್ಕೊಂಡು. ನಮಸ್ಕಾರ ಏರ್ ಬಾತಿರು ಒಲ್ತಿರೋದು ಒಂದು ಶಂಕರ್ ಶೆಟ್ಟಿಗಾರ್ ಬೆಳ್ಳಾಯರು ಪನ್ಲೆ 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 ಶಂಕರ್ ಶೆಟ್ಟಿಗಾರ್ ಬೆಳ್ಳಾಯರು ಕಲ್ಲಾಪುರ ದೇವಸ್ಥಾನದ ಅಧ್ಯಕ್ಷರು ಮಾತಿರ್ಲು ನಮ್ಮ ಗುರುಕಾರುಲ್ಲೇ ಅನ್ನಂದೆ ಅಂಚ ಮರ ನೀರು ಟ್ರೈ ಮಲ್ತೊಂದಿಲ್ಲ ನಿಗಲ ಕಾರ್ಯಕ್ರಮ ಫೋನ್ ಮಲ್ಪೋಡು ಬಾರಿ ಲಾಯ್ಕದ ಕಾರ್ಯಕ್ರಮ ಅವನುಂಡು ಖಂಡಿತ ಖಂಡಿತ ಯಾನು ಮಸ್ತ್ ಸಮಯದಿಂದ ಪ್ರಯತ್ನ ಮಲ್ತೊಂದುಲ್ಲ ಒಂಜಿ ಶೆಟ್ಟಿಗಾರ ಸಮುದಾಯದ ಕಂತ ಕುಲ್ಲ ಅವಡೊಂದು ಬಾರಿ ಬಾರಿ ತುರ್ತೋಡು ಬಾರಿ ಖುಷಿ ಅಂಡಿ ಮಾತಾ ಒಂಜಿ ಕಮ್ಯುನಿಟಿ ದಾಖಲೆ ಒಂಜಿ ಮಾನ್ಯ ಸರೊಂದಿಲ್ಲಾರು ಗುರುತಿಸ ಒಂದಿಲ್ಲಾರು ಶೆಟ್ಟಿಗಾರ ಸಮುದಾಯಗಳ ಒಂಜಿ ಖುಷಿ ಎಂಕ್ ಧನಪಾಲ್ ಶೆಟ್ಟಿಗಾರಲ್ಲ ಇರ್ತದೆ ನಿಖಲ್ನ ಸಮುದಾಯದ ಲಲಿತಗಾಲ ಆಡ್ತ ಆರ್ಯನ ಜೀವದ ಜೀವ ಬಾರಿ ಆತ್ಮೀಯರ ಎಂಕಲ್ ರಿಲೇಷನ್ ಮಾಜಿ ಅಧ್ಯಕ್ಷರು ಅಂದ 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 ಆರ್ಯನ ಲೆತ್ತಿತ್ತೆ ಆಂಡ ಆರು ಮಲ್ಲ ಪುಕ್ಕಿಲೆ ಬರ್ಬುಜೇರು ಯಾವ್ದು ನೆಕ್ ಬರ್ಬುಜೇರ್ ಬೇರೆ ಬಜಿ ಬಾಬಾರಿ ಅಂದ್ ತುಲೆ ನೆಟ್ಟಿ ನೀ ನಿಕುಲ್ 2 ಜನ ಬತ್ತಿ ನೆಟ್ಟು ಮಸ್ತ್ ವಿಷಯ ಜನಕ್ಕೆ ಗೊತ್ತಾಗ ಈ ವಿಷಯ ಗೊತ್ತು ಮಲ್ಪರೆ ಬಾರಿ ಎಡ್ಡೆ ಬಾರಿ ಎಡ್ಡೆ ಅಂದ್ ಒಂದಿತ್ತೆ ಅಣ್ಣರೆ ಬಾರಿ ಪೊರ್ಲ ಕಂಟದ ಒಂಜಿ ಚರ್ಚೆಯಲ್ಲೂ ನಮ್ಮ ನೆಟ್ಟು ಪಾತ್ರೆಗಳು ಆವೊಂದುಂಡು ಇರೆಗದಾಲೆ ತೀರ್ನ ಒಂಜಿ ಗುರ್ಕಾರ್ಲು ಒಂಜಿ ಸಮುದಾಯದ ಹಿರಿಯ ಪ್ರತಿನಿಧಿ ಅನುಭವಿ ಇಲ್ಲ ಜ್ಞಾನ ಇಲ್ಲ ಗುರ್ಕಾರ್ಲಿಂದ ಬಂದ್ಪೂಜ ಇಂಚೆ ಬಂದ ಎಂಕಲ ಮಾಜಿ ಅಧ್ಯಕ್ಷರು ಎಂಗ್ಲ ಗುರ್ಕಾರ್ ಯಾನ್ ಮೆರೆಂಡ್ ಪನ್ಪನೆ ಮೇರ ಮಧ್ಯಸ್ಥೇರ ಆರು ಗುರ್ಕಾರ್ ದಾದಾನ್ಲ ಬಂಡ್ರಂಡ ಈ ಮುಖೇನ ಅಂದೆ ಆರು ಎಂಕಲ ದೇವಸ್ಥಾನದ ಮಾಜಿ ಅಧ್ಯಕ್ಷರು ಮಾಜಿ ಅಧ್ಯಕ್ಷರು ಗುರಿಕಾರ್ಲಿಂದ 4 ಜನ ಇಲ್ಲ ದೇವಸ್ಥಾನ
ಅತ್ತೆ ಎಂಗ್ಲ ಈ ಪಿತಾಂಬರನ್ ನಾನು ಪನ್ಪನೆ ಎಂಗ್ಲು ಸುರತ್ ಕಲ್ದರೇನು ಕಿನ್ನಿಗೊಳಿದಾರೇನು ಅರೆಗಂಡ ಗಡಿ ಆತಂಡು ಗುರುಕಾರ್ ಮೇದ ಅಂಚ ಆರು ನಮ್ಮ ಅರೆನ ರಾಮ ಗುರಿಕಾರ್ ಎಂದು ಲೆಪ್ಪೇರು ಅಣ್ಣರು ದಾದಾನ್ಲ ಪಾತೇರುಂಡ ಸೊಲ್ಮೇಲು ಕರೆ ಮಲ್ತಿನಕ್ಕೆ ಧನ್ಯವಾದ ದುಂಬುದ ದಿನೋಕ್ಲೆಡು ನಮ್ಮ ಕುಡ ಒಂಜಿ ಅನುಭವಿಲೇನು ಕಡಪುಡ್ಲೆ ಹಿರಿಯಾಕ್ಲೇನು ಕಡಪುಡ್ಲೆ ನಮ್ಮ ನೆಟ್ಟು ನಲ್ಲಾತಿ ಬಗೆಟ್ ಪಾತೆರ್ಗ ಸೊಲ್ಮೇಲು ಇತ್ತೆ ನಮಕ್ ಬಾರ್ಕೂರು ಮಂಗಳೂರು ಪಣಪನಂಚಿತ್ತಿನ ರಡ್ಡು ಪ್ರಕ್ರಿಯೆ ಉಂಡು ರಡ್ಡು ಪ್ರಕ್ರಿಯೆ ಆ ಮರ್ಗಿಲ್ಡಿ ಎನ್ಮ ದೇವಸ್ಥಾನ ಈ ಮರ್ಗಿಲ್ಡಿ ಎನ್ಮ ದೇವಸ್ಥಾನ ಈ ದೇವಸ್ಥಾನನೇ ಪ್ರಧಾನ ನಿಕ್ಲೆಗೆ ದೇವಸ್ಥಾನದೊಟ್ಟಿಗೆ ದೈವಳುಲ್ಲ ದೇವಸ್ಥಾನೋಡು ಪೂರಾ ದೇವಸ್ಥಾನೋಡ್ಲ ದೈವಲು ಉಂಟು ಅಂಡ ಕೆಲವು ದೇವಸ್ಥಾನೋಡು ಆಯಾಯ ಸ್ಥಳೀಯ ದೈವ ಉದಾಹರಣೆಗೆ ಅದು ಬತ್ತಂಡ ಎಂಕಲೆಗೆ ಜುಮಾದಿ ಬಂಟೆ ಉಂಡು ಅಂಚನೆ ಮೂಲ್ಕಿಡೆಲ ಜುಮಾದಿ ಬಂಟೆ ಅವೇ ಪಣಂಬೂರು ದಕ್ಕಲೆಗೆ ಜುಮಾದಿ ಬಂಟನ ಒಟ್ಟಿಗೂ ಪಂಜುರ್ಲಿ ಬಣ್ಣದು ಉಂಡು ಅಲ್ಪ ಪ್ರಧಾನ ಆರಾಧನೆ ದೈವ ಆರಾಧ್ಯ ದೈವ ಒಂದು ಪಂಜುರ್ಲಿ ಅವೇ ಸಾಲಿಕೇರಿ ಅಥವಾ ಬ್ರಹ್ಮ ಒಂದು ಬಾರ್ಕೂರಿಗೆ ಪೋಂಡ ಅದು ಕಲ್ಯಾಣಪುರಕ್ಕೆ ಪೋಂಡ ಅಲ್ಪ ಕುಮಾರೇ ಪಣದು ಕುಮಾರ ದೇವಿ ಅವಳು ಗಂಗನಾಡಿ ಕುಮಾರ ಅವು ಅಕ್ಕಲು ಕುಮಾರ ಪಣಪರ ಕುಮಾರ ಮಕ್ಕಳು ಒಂದು ಅವಳು ಜುಮಾದಿ ಬಂಟೆ ಇಜ್ಜಿ ಅಲ್ಪ ಮಂಜೇಶ್ವರ ಪೊಂಡ ಜುಮಾದಿ ಬಂಟೆ ಇತ್ತು ಅವಳು ಇರು ಕುಮಾರೇ ಬಣ್ಣ ಒಡಿಲ್ತಾಯಿಂದ ಬಣ್ಣ ಬೇರೆ ಅತ್ತು ಕುಮಾರಿಂದ ಇಜ್ಜಿ ಕುಮಾರ ಹಂಚಿದಡಿಗೆ ಅವು ಜಾಸ್ತಿ ಅವತ್ತಂದೆ ಕೂಡ ಅಲ್ಪ ಸಿರಿನ ಆರಾಧನೆ ಆ ಟೈಪ್ ಅಲ್ಪ ಸಿರಿನ ಆರಾಧನೆಲ್ಲ ಉಂಟು ಅಂಡ ಒಂದು ಮುಲ್ಪ ಅಸುರಿ ರೀತಿದ ಒಂಜಿ ಉಂಡು ತಾಮಸ ರೀತಿದ ಆರಾಧನೆ ಕುಮಾರಗುಂಡತೆ ಅವಲತೆ ಉದಾಹರಣೆಗೆ ಅದು ಸಾಲಿಕೇರಿ ಡಾವಡ್ ನೆಟ್ಟಾವಡ್ ತಾಮಸ ಆರಾಧನೆದ ಕ್ರಮ ಕುಮಾರಗೆ ಸಂಬಂಧಪಟ್ಟದ್ದು ಮಲ್ಪುವೇರು ಅಲ್ಪ ದೇವಿಗೆ ಆದಿಶಕ್ತಿಗೆ ಸಂಬಂಧಪಟ್ಟದ್ದು ಅಲ್ಪದ ಬಣಪನಂಚಿತ್ತನ ದೈವಗೂ ಸಂಬಂಧಪಟ್ಟದ್ದು ತಾಮಸ ಆರಾಧನೆ ಅವಲ್ಲ ಸಾಲಿಕೇರಿಡು ವಿಶೇಷ ಪಂಡ ಅವಳು ಸಾಧಾರಣ 1000 ಗಟ್ಟಲೆ ಕೋರಿ ಬರ್ಕೊಂಡು ಅವೇನು ಕಟ್ತದೆ ಇಡೀ ಸಾಮೂಹಿಕವಾದ ಅಲ್ಪ ಭೋಜನ ಸಹಭೋಜನ ಮೊಣದಾನಿ ಎಲ್ಲ ಕಡೆತ ದಿನ ತಾನಿ 1000 ಗಟ್ಟಲೆ ಜನ ಸೇರಿದು ಒಣಸಾಪು ಇಡೀ ಊರ್ದ ಪೂರ ಒಂಜಿ 4 ಅವು ಅಟ್ಟಿಲ್ ಪೂರ ಮಲ್ಪುನಕಲು ಎಂಕಲ್ ನಕಲು ಅಕ್ಕಲೆ ಪೂರ ಮಣ್ಣ ತುಳುನಾಡು ಕುಲಾಲ ಸಮುದಾಯದ ಕುಲು ಅಟಿಲ್ ಮಲ್ಪನ ದುಂಬು ಪರಂಪರೆ ಇತ್ತನ ಅಂಚದಾಲ ನಿಖಿಲ್ನ ಸಮುದಾಯದಕ್ಲೆ ಮಲ್ತದೆ ಅಟಿಲ್ ಮಲ್ಪನ ಕ್ರಮ ನಮಸ್ಕಾರ ಏರು ಬಾತಿರಂದಲ್ಲ ಹೊಲ್ತಿರೋದು ರವೀಂದ್ರ ರವೀಂದ್ರಣ್ಣ ಪನ್ಲೆ ಈ ತೂಕತ್ತರಿ ದೈವದ ಮೂಲ ಎಂಚ ಅವು ವರ್ಷಕ್ಕಲ್ ಕೂಡ ಒಟ್ಟುಗ ಇಪ್ಪುನ ಹತ್ತು ಬೇತೆ ಭೂತನ ಒಟ್ಟುಗಳ ಅವು ಇಪ್ಪುಂಡ ಓ ತೂಕತ್ತೇರಿ ದೈವದ ಅಂಡ್ ಅಣ್ಣರೇ ಯಾನು ಹೆಚ್ಚಿನ ಕಡೆ ಯಾನಕ್ಕೆಯನ್ನು ಒಂದೇನು ಕೆಲವು ಕಡೆ ಬಂದಾಗ ಈ ಕಲ್ಲುಟ್ಟಿನೇ ಬೇತೆ ಬೇತೆ ಸ್ವರೂಪ ಅಂದ್ ಪಣ್ಪೇರು ತೂಕತ್ತಿರಿ ಅಪುರ ಪಣ್ಪನ ಅಂದ್ ಕೇಂದ್ರ ಈರೊಂದೇನು ಮೊರಣಿದ ದಿನ ಕೇಂದ್ರ ಬಾರಿ ಎಡ್ಡೆತ್ತೆ ನಮ್ಮೊಟ್ಟಿಗೆ ಆಯ್ತ ದರ್ಶನ ಪಾತ್ರಿನಕ್ಲೆ ನಮ್ಮೊಟ್ಟಿಗೆ ಇತ್ತೇನೆ ದಯಗಿಂಡ ಯಾನು ತೂಯಿನ ಮಟ್ಟಿಗೆ ಎಂಕು ತಿಕ್ಕಿನ ಪಾರ್ದನಳು ಕಲ್ಲುಟ್ಟಿ ಕಲ್ಕುಡನ ಪಾರ್ದನಂಡು ಅಂಜನೆ ಸತ್ಯದೇವತೆನ ಪಂಡ ಇಂಚಿನ ಹೊಸ ದೈವಂದು ಪಣ್ಪನ ಐತ ಪಾರ್ದನಂಡು ಈ ತೂಕತ್ತಿರಿನ ಬಗೆಟ್ಲ ಹೆಚ್ಚಿನಕ್ಲು ಪಣ್ಪನೆ ಅವು ಕಲ್ಲುಟ್ಟಿನ ಕುಡಂಜಿ ಸ್ವರೂಪ ಅಂದ್ ಪಣ್ಪೇರು ಅಂಚನೆ ಈರೆಗೆ ಜಾಲ ಕೊರತೆಗೆ ಅಂದಂಡ ಐಕ್ ಬೇತೇನ ಒಂಜಿ ಸಂಗತಿ ತಿಕ್ಕೊಂಡು ಕತೆ ತಿಕ್ಕೊಂಡು ಎಂಚಕೆಂಡ ನಮಕ್ ಮೋಲ್ನ ಸಿರಿನ ನೇರ್ದಲ ಅವೇನ ಮಲ್ಪನ ಅಂಚಿತ್ತಿನ ಬೈಕಾಡ್ತಿನ ಅವೇನೊಂಜಿ ಕತೆಕ್ಲೆ ನಮಕ್ ಕೇಣ ಬಾ ಅಂಚಾದ ತುಳುನಾಡದ ಈ ಒಂಜಿ ಪೊಣ್ಣು ದೈವಲ್ನ ಕತೆಕ್ಲೆಡ್ ಬೇತೆ ಬೇತೆ ರೀತಿದ ಆರಾಧನೆ ಇತ್ತಲ್ಲ ಮೂಲ ಕೆಲವು ಒಂಜನೆ ದೆತ್ತದ ಪಣಪನಂಚಿತ್ತಿನ ಕ್ರಮ ಉಂಡು ನೆತ್ತ ಬಗೆಟ್ ನಾನು ಐತ ಬಗೆಟ್ ಸರಿಯಾದ ಅನುಭವ ಎತ್ತಿನಂಚಿತ್ತಿನ ದೈವದ ಕಲತಕ್ಕಲಿತ್ತ ನಮ್ಮ ಪಾತಿರಗಣ್ಣರೆ ಇರೆಗ ಐತ ಬಗ್ಗೆ ದಾಲ ಗೊತ್ತುಂಡೆ ನಮಸ್ಕಾರ ಈ ಒರ್ತೆ ತೂಕತ್ತೇರಿ ಕೆಲವು ಕಡೆ ಒರ್ತೆ ಬೇತೆಂಡು ತೂಕತ್ತೇರಿ ಇಂಚಪುರ ಆರಾಧನೆ ಉಂಡು ಇತ್ತೆ ಯಾನೆರಡ ಕೂಡೊಂಜಿ ಪ್ರಶ್ನೆಕೆಯನ್ನು ನಮಸ್ಕಾರ ಏರ್ ಬಾತಿರಂದುಲ್ಲ ಹೊಲ್ತಿರೋದು ಸತೀಶ್ ಸುವರ್ಣ ಮಂಗಳೂರು ಕುಡ್ಲಾಡು ಸತೀಶ್ ಅಣ್ಣ ಪನ್ಲೆ ಇತ್ತೆ ಪನ್ಲೆ ಹಲೋ ಪನ್ಲೆ ಸತೀಶ್ ಅಣ್ಣ ಪನ್ಲೆ ಕಲ್ಲೊಟ್ಟಿ ದೈವ ಬಿಂಬೋದು ಹಲೋ ಕೇಂಡೆ ಕೇನುಂಡು ಸತೀಶ್ ಅಣ್ಣ ಪನ್ಲೆ ಹಲೋ ಕೇನುಂಡು ಸತೀಶ್ ಅಣ್ಣ ಪನ್ಲೆ ಕೇನುಂಡು ಪನ್ಲೆ ಹಲೋ ಕೇನುಂಡು
ಕಟ್ಟಾಂಡ ನಮಕ್ಕೇನೊಂದಿತ್ತಂಡು ಎಂಗಿತ್ತ ಭಾರಿ ಒಂಜಿ ಪ್ರಾಮುಖ್ಯ ವಿಷಯಕ್ಕೆ ಅಂದ್ರೆ ಜುಮಾದಿ ಬಂಟೆ ಉಂಡು ಬಣ್ಪಾರ ಕೆಲವು ಪಂಜುರ್ಲಿಂಡು ಬಣ್ಪಾರ ಕೆಲವು ಕಡೆ ನಮಕ್ ಕುಮಾರ ಎಂದುಂಡು ಬಣ್ಪಾರ ಇಂಚಾನಗ ತುಳುನಾಡು ಎಂಚಗೆಂಡ ಮಾತೆಕ್ಕಲ ಪ್ರತಿ ಒಂಜಿ ಸಮುದಾಯದಕ್ಲೆಗಲ ಕುಲಕು ಬಂಗಾರಾಯನ ದೈವ ಏರಿಕೆಂಡ ಕುಟುಂಬದ ತಿರ್ಲಾಯನ ದೈವನ ಪಂಜುರ್ಲಿ ಬಣ್ಪಾರ ಅಂಚ ನಿಕ್ಲೆ ಕುಟುಂಬದಲ್ಲಿ ಬೇತೇನೆ ಉಂಡಾ ಎಂಕಲ್ನ ಕುಟುಂಬೋಡು ಆ ರೀತಿದ ಆರಾಧನೆ ನಿಕ್ಲೆಗ್ ಪ್ರತಿ ಒಂಜಿ ಮಾತ ಸಮುದಾಯ ಕುಟುಂಬದಲ್ಲಿ ಬೇತೇನೆ ಉಂಟು ಕುಟುಂಬದಲ್ಲಿ ಬೇತೇನೆ ಉಂಟು ಕುಟುಂಬದಿಲ್ಲ ನಿಕ್ಲ ಪಂಜುರ್ಲಿನ ಆರಾಧನೆ ಹೆಚ್ಚಿನ ಇಲ್ಲಡ್ ಪೂರ ಪಂಜುರ್ಲಿ ಅವು ಯಾನಕ್ಕೆ ಅವು ಇರ್ನ ಅಲ್ತ್ರದ್ದು ಶುರುವಾಪುಂಡ 14 ದೇವಸ್ಥಾನ ಇಜೆ ಐಕ್ಲ ಎಂಕುಲು ಇಲ್ಲಡ್ ಆರಾಧನೆ ಮಲ್ಪುನ ಕುಟುಂಬದ ದೈವಗ್ಲ ದೇವಸ್ಥಾನದ ದೈವಗ್ಲ ದಾಲ ಅವೇ ನಮ್ಮ ಮುಡಾಯಿ ಪೋಂಡ ಅಕ್ಲಿಂಚಿನ ಮಲ್ಪೇರು ಪೋಂಡ ಈ ಅವೇ ಈ ಸಾಲಿಕೇರಿ ಪೊಂಡ ಎಂಕಲ್ಲ ಒಂಜಿ ದೇವಸ್ಥಾನ ಅಲ್ಪ ಸಂಪೂರ್ಣ ಇಡೀ ಊರ್ದಕಲ್ನ ಆರಾಧನೆ ಅವಲೆ ಕುಮಾರ ಚಾವಡಿಡೆ ಅಲ್ಪದ ಒಂಜಿ ಆ ಒಂಜಿ ಏರಿಯಾ ಕುಟುಂಬದ ಕುಲದೈವ ಅವೇ ಅಕ್ಕಲು ದಾಲ ಸಾಲಿಕೇರಿ ಬಂಡ ಒಲ್ಪಾಂಡವು ಬ್ರಹ್ಮಾವರ ಕೈತಲೆ ಆ ಊರ್ದಕಲ್ನ ಕಟ್ಟೆಂಚಿನ ಮಂಡೆ ಅಕಲಿಗೆ ಪ್ರತ್ಯೇಕವಾದ ಇಲ್ಲಡು ದೇವರಿಜ್ಜಿ ದೇವರ ಉಪ್ಪು ಆರಾಧನೆ ಮಲ್ಪೇರು ಆಂಡ ಅಕ್ಕಲಿಗೆ ಆರಾಧನೆ ಪೋಡು ಅಕ್ಲೆ ಕುಮಾರ ಮಾತ್ರ ಕುಮಾರ ಅವಳು ಆ ಚಾವಡ್ಡು ಬೋದು ಅಡೆ ಬೋಡಾಯಿನ ಪಟ್ಟ ಬರಕೆ ಕೊರ್ದು ಒಕ್ಕ ಇಲ್ಲಡು ಬರ್ತದೆ ಆ ಬಗ್ಗೆ ಅಗೆಲ್ಬಾಡುವೆ ರಾತ್ರಿ ಈ ರೀತಿಯ ವ್ಯತ್ಯಾಸ ತುಳುನಾಡಿಂದು ಎಂಚಿನುಂಡ ನಮ್ಮಲೆಪ್ಪ ಅವಳು ನಿಕಲು ಮಾತೆಲ್ಲ ಕುಟುಂಬ ಪದ್ಧತಿ ಉಳ್ಳಾರು ಮಕ್ಕಳ ಕಟ್ಟುನ್ನಾಲ ನಿಕಲೆ ಕುಟುಂಬ ತಿರ್ಲಾಯನದ ಪಂಜುರ್ಲಿ ಉಂಡು ಕಲ್ಲುರುಟಿ ಉಂಡು ಅಂಜನೆ ಬಾಕಿ ಸಂದರ್ಭ ಅಕಲ್ ನಕಲ್ನ ಇಲ್ಲ ಸಂಬಂಧ ಅನುಸಾರದ ಉಂಟು. ನಮಸ್ಕಾರ, ಏರು ಪಾತ್ರದಲ್ಲ ರೋಲ್ತಿರೋದು ಅಲ್ಲ ಜಯಶ್ರೀ ಪಂಡದು ಪನ್ಲ ನಮಸ್ತೆ ಸರ್. ಹೆಂಗ್ ಕೊಂಚ ಕೇಂದ್ರತ್ತಂಡು ಕೈತಲ್ಲೊಂಜಿ ರೂಮುಗು ಅಕುಲೊಂಜಿ ದೇವೆದನ್ ಕಂತ ದೀತೇರು ಪಂಡ ಪೆಡಿಕೆದುಲ ಕಂತ ದೀತೇರು ಕಲ್ಲುಟ್ಟಿನ ಪಂಜಿರ್ಲಿಲ್ಲ ಎನ್ನ ಜೋಕ್ಲೆಗ್ ರಾತ್ರಿಗ ಅವು ತೋಜುನ್ಗೆ ಒಂಜಿ ತೂಟೆ ರಡ್ಡು ತೂಟೆ ಪತ್ತೊಂದು ತೋಜುನ ಅವು ಎಂಕ್ಲೆ ಇಲ್ಲ ಕೈತಲ್ಲಕುಲು ಕಂದಿನಿ ಎಂಕ್ಲೆಗ್ ಪೋಡಿಗೆ ಅತ್ತಂಡ ಐಟ್ಟದಲ್ಲ ಅನ್ನುಂಡೆ ಪಂದು ಈರ್ನ ಇಲ್ಲೋಲ್ಪಮ್ಮ ಅತ್ತಾವರ ಅವು ಕೈತಲ್ಲಕುಲು ಬೇಡಿಗೆಡೆ ಕನತೀತೇನೆ ಅವು ಪಂಡ ಅಕಲ್ನ ಅಮ್ಮನಕ್ಲ ಇಲ್ಲಾರ್ದು ಒಂಜಿ ತಾರ ಇಡ್ ಕತ್ತ ದೀತೆರಿಗೆ ಅಕಲ್ನ ಇಲ್ಲ ಅಕಲ್ನ ಊರುಡು ಪಂಡ ಇಂಚಿ ಬೋಲೂರು ಸೈಡ್ ಇಂಚ ತಾರ ಜಾಗ ಪುರ ಸೇಲಾಂಡು ಪಂದು ಆ ಜಾಗ ತಾರ ಇಡ್ ದೀತೆರಿಗೆ ಪೇರ್ ಇಡದನ್ನ ದೀತೆರಿಗೆ ಆ ಮೂರ್ತಿನ ಪೆಡಿಕದೊಲೆ ಕಂತ ದೀತೆರಿತ್ತೆ ಈರ್ನ ಜೋಕುಲು ಓಲ್ತುಪಿನಿ ಈರ್ನ ಜೋಕುಲು ಏತ ಪ್ರಾಯದಕುಲು ಅಕಲು ಒಂಜಿ ಇರುವಾವು 20 ವರ್ಷದಕುಲು ಅಕಲು ಉಂದೇನು ತೂತೇರು ಅತೆ ಕಟ್ಟು ದೀತಿನೆಲ್ಲ ತೂತೇರು ರಾತ್ರಿ ಆಗ್ಲೇ ತೂಟೆಡು ತೋಜುನು ನೀರಿನ ಜೋಕುಲು ಬಣ್ಪೇರು ಈರೆಗು ಕುಟುಂಬದ ದೈವಸ್ಥಾನ ಇಜ್ಜಮ್ಮ ಉಂಡು ಒಲ್ಪ ಅವು ಪಡಂಬೂರು ಪಣಂಬೂರು ದೈವಳ್ನ ಆರಾಧನೆ ಸರಿಯಾದುಂಡಾ ಈರೊಂಜಿ ಸಂಗತಿ ಮಲ್ಪುಲೆ ಈರ್ನ ಜೋಕುಲಿನ ಲೆತ್ತಂಪೋಲೆ ಕುಟುಂಬದ ದೈವದ ಹಿರಿಯಾಯನಾರಣ ಪಂಡದು ದೈವದ ಪ್ರಾರ್ಥನೆ ಮಲ್ಪುಲೆ ಇಂಚೆ ಇಂಚೆ ಎಂಕಲ್ನ ದೈವಳಿಗೆ ಎಂಕಲ್ನ ಜೋಕುಲೆಗೆ ಇಂಚೆ ಇಂಚೆ ದೈವ ತೂಟೆಡು ತೋಜುಂಡು ಅಂಚ ಅದು ನನಮಿತ್ತಿಗಂಚಿನ ಬಾಧೆ ಆವಂದಿನಲಕ ದೈವಳು ರಕ್ಷಣೆ ಕೊರಡು ಅವು ಅಕ್ಕಲ್ನ ದೈವ ನಂಬುದಿನ ಕಣ ದೀತೇರು ಅವು ಅಕ್ಕಲಿಗೆ ಗೇನ ಪುಟ್ಟಾದ ಸರಿ ಮಲ್ಪಲೆಗ ಮಲ್ಪೋಡು ಬಣ್ಣದ ಪ್ರಾರ್ಥನೆ ಮಲ್ಪನಾಗ ಜೋಕುಲಿನ ಲೆತ್ತಂಪೋಲೆ ಆ ಪ್ರಾರ್ಥನೆ ಅಕಲ್ನ ಮನಸ್ಸಿಗೆ ಮುಟ್ಟೋಡು ಒಂದೊಂದು ರೀತಿ ಸೈಕಾಲಜಿಕಲಿ ವ್ಯವಸ್ಥೆ ಮಾನಸಿಕವಾಗಿ ನಂಚತನ ವ್ಯವಸ್ಥೆ ಜೋಕುಲು ಪಾಪ ಮುಗ್ಧ ಜೋಕುಲು ಆಯ್ನೆಟ್ ಹತ್ರ ಅಕುಲ ದೈವಗು ಇಂಚ ಆತಂಡು ತೋಜುಂಡು ಬಣಪನಂಚತನ ರೀತಿ ಪಾಪುಂಡು ಈರ್ನ ಕುಟುಂಬದ ದೈವಡ ಶರಣಾಗತ್ಯ ಅಂಡ ಆ ದೈವಳು ಬೇತೆ ವಾ ರೀತಿಯ ದೈವಳು ಹಿಡಿದ್ರೆ ಸಮಸ್ಯೆ ಇಜ್ಜ ಅಂದ್ರೆ ಕಾಪೇರು ಒಂದೇನು ಈರ್ ಏಪಲ ನೆನೆಪದಿವಲೆ ಏಪಲ ಅವು ನಿಖಿಲೆಗೆ ವಾ ರೀತಿದ ಪ್ರಾಬ್ಲಮ್ ಇಜ್ಜಿ ದಾಯಕೆಂಡ ಓಲು ನಿಖಲ್ನ ಬಾಡಿಗೆದಿಲ್ಲ ನಿಖಲ್ನ ಬಾಡಿಗೆದಿಲ್ಲ ಅಂಡ ಅಕುಲು ಇಲ್ಲಲ್ಲ ಅಕುಲು ಬಾಡಿಗೆಡ್ ವಾಸ್ತವ ಇಡುಲ್ಲೆರಾ ಅವು ನಿಖಿಲೆಗೆ ಇಂಚ ಬಾಧೆ ಬರ್ಪನೆಮ್ಮ ಅಕುಲು ಮಲ್ತಂಡ ಅಕುಲು ಆರಾಧನೆ ಮಲ್ಪೇರು ಒಂಜಿ ಪಾಪದ ಅಕುಲು ಒಂಜಿ ಬಾಡಿಗೆ ಬತ್ತು ಕುಲ್ಲು ದಿತ್ತೇರಂದಂಡ ಅಕಲಿಗೆ ಇರೊಂಜಿ ಪನ್ಲೆ ನಿಖಲ್ನ ದೈವನೊಂಜಿ ಸರಿಯಾದ ಮಲ್ಪಲೆ ನಿಖುಲು ಬಾಡಿಗೆಡು ಕುಲ್ಲುಲೆ ಅಣ್ಣ ನಿಖಲ್ನ ದೈವಗು ನಿಖಲ್ನ ಕುಟುಂಬದವಳು ವ್ಯವಸ್ಥೆ ಮಲ್ಪಲೆ ಎಂದು ಪನ್ಲೆ ಎಚ್ಚರಿಕೆ ಕೊರ್ಲೆ ಈ ಕೊರೋನಾದ ಸಂಕಷ್ಟದ ಸಂದರ್ಭ ಬಾಡಿಗೆ ಲೆಕ್ಕವನ್ನು ಬಂಡ
ಪಂಡ ವಾಯ್ದದೆ ತೊಂದರೆ ಹಾಕಲು ಅಲ್ಪ ಮುರಣಿ ಪೂರ ಪೂಜೆ ಪೂರ ಆಂಡ್ ಹಾಕಲ್ಲ ಇಲ್ಲದ ಅಲ್ಪ ಪೂರ ಅಂಚತೆ ಕೊರೋನಾತೆ ಅಂಚ ಅದು ಹಾಕಲು ಅಂತ ಪಿರಂಬೂರಿ ರಾತ್ರಿ ಅಪಂಡ ಅವು ಸರಿ ಆಪುಣಮ್ಮ ನಿಕುಲೊಂಜಿ ಸಂಗತಿ ಮಲ್ಪಲೆ ಪ್ರಾರ್ಥನೆ ಮಲ್ಪಲೆ ಅಕ್ಲೆಗ ಆ ಸಮಯಗಾನಗ ಸರಿಯಾವು ಅವು ಅನುಕೂಲತೆಗೆ ಬರು ಈರ್ದಾಲಯಕ್ಕೆ ಚಿಂತೆ ಮಲ್ಪೊಡ್ಚಿ ಬೊಕ್ಕ ಈರ್ನ ಜೋಕುಲೆಗಳ ಈರೆಗಳ ವಾಬಾದೆಲ ಇಜ್ಜಿ ಅಂದೆ ಈರ್ನ ಕುಟುಂಬದ ದೈವದ ರಕ್ಷೆ ಎತ್ತನಿರೆ ವಾಬಾದೆಲ ಇಜ್ಜಿ ಅವು ಅವಕಲ್ನತ್ತತೆ ನಮಕ್ ಉಪದ್ರಾಪಿನಿ ಏರ್ನ ಆಕಲ್ನ ಐತೆ ಪೆಡಿಕೇರ್ದಿತ್ತರತ್ತೆ ಅವು ಬೂತತ್ತತೆ ಎಂಗ್ಲೆಗ್ ಉಪದ್ರ ಅವು ಒಯ್ತಂದು ಎಂಗುಲ್ದಲ್ಲ ಯಾನ ಪ್ರಶ್ನೆದ ಎತ್ತತ್ತೆ ಯಾನ ಬಣ್ಣ ಒಂಜಿ ವೇಳೆ ಆ ದೈವದ ಉಪದ್ರ ಅಂದಂಡ ಈರ್ನ ಕುಟುಂಬದ ದೈವ ಗಟ್ಟಿತ್ತಂಡ ವಾ ರೀತಿದಲ್ಲ ಬಾದೆಜ್ಜಿ ಒಂಜಿ ವೇಳೆ ಇರೆಗ ಅವು ಎಂಚಿನೆತ್ತಂದ ಆವಡು ಈರ್ನ ಕುಟುಂಬದ ದೈವಡ ಕೇನೊಡಿ ಇರ್ಬೋದು ಉಂಡು ಮಲ್ತ ಕುಟುಂಬದ ದೈವನ ಉಂಡು ಮಲ್ಪಾದ ಕೇಂಡರಂದಂಡ ಈರೆಗೈಗೆ ಸರಿಯಾದ ಉತ್ತರ ತಿಕ್ಕೊಂಡು ಅವೇ ನಮಸ್ಕಾರ ನಮಸ್ಕಾರ ನಮಕ್ ಮಸ್ತ್ ಜನ ಸಾಮಾಜಿಕ ಜಾಲತಾಣಡು ನಂಗೆ ತೂವೊಂದುಳ್ಳೇರೆ ಸಂತೋಷ್ ಕುಮಾರ್ ವಸಂತ್ ಪೂಜಾರಿ ಭಾಸ್ಕರ್ ಬಿ ಶೆಟ್ರಿ ರಾಕೇಶ್ ಸಾಲಿ ಅಂತ ತೂವೊಂದುಳ್ಳೇರು ಸುವನ್ ಬೇಯನ್ ಆದರ್ಶ ಸುವರ್ಣ ಶಶಿಕಾಂತ್ ತೂವೊಂದುಳ್ಳೇರು ಶಶಾಂಕ್ ಪೂಜಾರಿ ತೂವೊಂದು ನಿಶ್ಚಿತ್ ಕೋಟೆಯನ್ ಸಂದೀಪ್ ದೀಪು ಚರಣ್ರಾಜ್ ಕುಕ್ಕಾಜೆ ಶಂಕರ ಕುಂಜತ್ತೂರು ಅಕ್ಷಯ್ ಕುಲೈ ತೂವೊಂದುಳ್ಳೇರು ರವಿಕಾಂತ್ ತೂವೊಂದುಳ್ಳೇರು ರಮ್ಯಾ ಮಯ್ಯ ತೂವೊಂದುಳ್ಳೇರು ಕೋಡೆ ರವಿಕಾಂತ್ ಒಂಜಿ ಪ್ರಶ್ನೆ ಕೇಳದಿತ್ತೇನೆ ದೈವಗ್ ಕೇಪುಲಭೂತ ತರೆದಂಡೆ ಕೈದಂಡೆ ಪೂರ ಕಟ್ಟುಂಡು ಅವೇನು ಕಾರದ ಗಗ್ಗರ ಕಟ್ಟು ನಲ್ಪ ಕಟ್ಟು ನಾವು ಸರಿಯಾ ಅಂತ ಕೇಂದ್ರ ತಲ ಪನುಲಿ ಐರು ನೆಟ್ ಅವು ನಮ್ಮ ಐತರು ತೋಲತ್ತಿದಿಲ್ಲ ಕೆಜ್ಜಿ ಅವು ಕೇಪುಲಭೂತ ದಂಡೆನ ರಾಜನ್ ದೈವಳೆ ಕಟ್ಟು ಹೆಚ್ಚಾದ ಕೇಪುಲಭೂಕ್ಲೇನ ಕೇಪುಲಭೂ ಬಣ್ಣ ಕೇಪುಲಭೂತ ದಂಡೆನ ತರೆಕ್ ಕಟ್ಟುವ ಐಕ್ ಕಟ್ಟುವ ಕೈಕ್ ಕೈದಂಡೆ ಕಟ್ಟುವ ಭುಜದಂಡೆ ಅದು ಕಟ್ಟುವ ಕೇಪುಲಭೂನು ಅವೇನು ಸೊಂಟೊರ್ದು ತೀರ್ತು ಕಾರ್ಗ ಆ ಕೇಪುಲಭೂನು ಕಟ್ಟುನ ಕ್ರಮ ಉಂಡ ಅಂತ ಕೇಳಿದ್ರು ಯಾನು ತುಯಿಲೆಕ್ಕುಡು ಎನ್ನ ಅಮ್ಮೇರು ಗುರುವಪ್ಪ ಬಂಬದೇರು ಆರ್ನ ಅಮ್ಮೇರ ಅಜ್ಜೆ ಎನ್ನ ಅಜ್ಜೇರು ಗುರು ಬಾಬು ಬಂಬದೇರು ಈ ಪ್ರಕ್ರಿಯೆ ಎಂಗ್ಲ ನೆರೆ ಕರೆತ ನೇಮ ಕಟ್ಟಣ ಐತಪ್ಪ ಎಂಗ್ಲು ಬರ ಎಂಗ್ಲೆಟ್ಟ ಆ ಕಾರ್ಗೆ ಕಟ್ಟುನಂಚಿತ್ತನ ಕ್ರಮ ಎಂಗ್ಲೆಟ್ ಇಜ್ಜಾನ್ ಅವು ಆ ಕ್ರಮ ಇಜ್ಜಿ ಪಕ್ಕ ಅವು ದಾಯ ಮನ್ಪೇರ ಅಲಂಕಾರ ಕೆಲವು ಕಡೆ ಕಟ್ಟುನ ತಿಕ್ಕಿನಲ್ಪ ಕಟ್ಟುವೇರ ಅದಾದಂದು ಗೊತ್ತುಚ್ಚಿ ಎಂಗ್ಲೆಟ್ ಆ ಕ್ರಮ ಇಜ್ಜಿ ಗಗ್ಗರ ಮಾತ್ರ ಕಟ್ಟುನು ಕಾರ ಪಾಲೆ ಕಟ್ಟುಂಡು ಅಡೆ ಕೇಪಲಬು ಕಟ್ಟುನಂಚಿತ್ತನ ಕ್ರಮ ಅವು ದೀಪನಂಚಿತ್ತನ ಭೂಷಣ ನಮಸ್ಕಾರ ಏರು ಪಾತ್ರಂದುಲ್ಲಾರು ಹೊಲ್ತರದು ಹಲೋ ನಮಸ್ಕಾರ ಹಲೋ ನಮಸ್ಕಾರ ಪನ್ಲೆ ಏರು ಪಾತ್ರಂದುಲ್ಲಾರು ಹೊಲ್ತರದು ಹಲೋ ನಮಸ್ಕಾರ ಪನ್ಲೆಣ್ಣ ಬೊಕ್ಕ ಇತ್ತೆ ಕೆಲವು ಜನಕ್ಕಳು ಇಲ್ಲ ఆయన ಪಂಡದ ಸುಖಜ್ ಎಂಜಗೆಂಡ ಕೆಲವೊಂದು ಅಲಂಕಾರ ವಿಚಿತ್ರ ಅಲಂಕಾರ ವರ್ಣಿಕೆ ವರ್ಣಿಕೆ ನಾಲ್ಕು ಕಣ್ಣು ಬರ್ಪುನ ಕ್ರಮಕ್ಕುಲುಂಡು ಇಂಚೆ ಬರ ಒಟ್ಟು ಇತ್ತಂಜಿ ಕೋಳೆ ವರ್ಣಿಕೆದೆಲ್ಲ ಬೇಕವ ఆయన ಕಲಾಕಾರಿಕೆ ಆ ಪ್ರಶ್ನೆ ಬೇತ್ತೆ ಅಂಡ ಬೊಕ್ಕುರಿ ಪ್ರಶ್ನೆಗೊಂಜಿ ಕಾರಣ ಆಪುನಲಕ ಒಂಜಿ ಮೂಲ ದುಂಬದಕ್ಲಿಂಚ ಮಲ್ತೊಂಬ ಇದೇರು ಐಟೊಂದ ಪೊರ್ಲು ಮಲ್ಪಲಿ ನಾಜೂಕು ಕನೋಲಿ ಇತ್ತ ತಿರ್ತಾನೆ ದುಂಬ ಒಟ್ಟು ತಿರಿ ಮಲ್ತೊಂದು ಇತ್ತೇನು ನಾಜೂಕು ಮಲ್ಪಲಿ ಅಂಡ ಕೆಲವೊಂಜಿ ಅತಿಯಾದ ಬೊಕ್ಕೂರಿ ಪ್ರಶ್ನೆ ಮಲ್ಪನಂಚಿತ್ತನ ಊರು ಬತ್ತಂಡ ಬಾರಿ ಬಂಗ ನಮಸ್ಕಾರ ಏರು ಬಾತಿರಂದಿಲ್ಲ ಹಲೋ ಕಿನ್ನಿವಾಳಿ ಸರ್ ಪಲ್ಲೆ ಚಂದ್ರಶೇಖರ್ ಕಿನ್ನಿವಾಳಿ ಚಂದ್ರಶೇಖರಣ್ಣ ಚೆಂಡೆ ನಮಸ್ಕಾರ ಚೆಂಡೆ ಬಿಟ್ರಜ್ಜ ನಮಸ್ಕಾರ ಚೆಂಡೆದಾರತೆ ಚೆಂಡೆದಾರತ್ತದೆ ಸಾರಿ ನಮಸ್ಕಾರ ಇಂಕ ಮೇಲ ಪಿತ ಮೇರ ರಾಮಶೆಟ್ಟಿ ಆಡ ಬರ್ತಾರೆ ಮೇಲ ಗುರುಕಾರ್ಲ ಬರ್ತಾರಂಡು ನಮಸ್ಕಾರ ನಮ್ಮ ಜನವರ ಮಕ ಸಂಕ್ರಮಣ 5 ಪಕ್ಕ ಧನು ಸಂಕ್ರಮಣ ಪಲ್ಲೆ ಈ ಧನು ಸಂಕ್ರಮಣ ಹೊಡೆದು ಆನಂದ ದಿನತಾನಿ ನಮ್ಮ ಗುರುಕಾರ್ನ ಇಲ್ಲಾರ್ದಂಗೆ ಎನ್ನಂಜಿ ತೆರಿದಿನ ಪೊಲಪು ಅಲ್ಪ ನಮ್ಮಂಜಿ ದಂಡು ಕೋರಿ ಹೋಗಿ ಮುಂಚೆ ದೇವಸ್ಥಾನ ಒಂಜಿ ಕ್ರಮರ್ತನು ದಂಡು ಕೋರಿ ಊರ್ದಾಗ ಪೂರ ಸೇರ್ದು ರಾಮ ಗುರ್ಕಾಲ ಕೊಂಚ ಮಾಹಿತಿ ತೆಂಜಿಕೊಡು ಹೆಂಗೆ ಅನ್ನೋದಿಲ್ಲ ದಾದ ಇತ್ತ ಪೊಲಪು ದಾದ ದಂಡು ಕೋರಿ ಅವು ಆ ಸಂಕ್ರಾಂತಿ ಕೊರ್ಪನೆ ಅವು ನಮ್ಮ ಧನು ಸಂಕ್ರಮಣ ಅವು ವೈಕ್ ಐತ ಕ್ರಮದಾದ ಕುಂಭ ಸಂಕ್ರಮಣ ಒಂದು ಬಣ್ಪೇರಾರು ಸರಿ
ಮಾರಿ ಪೂಜೆ ಗುರುಕಾರ್ರೆ ರಾಮ ಗುರುಕಾರ್ರೆ ಇತ್ತೆ ಆರು ಬಣ್ಣ ಪೇರು ದಂಡು ಕೋರಿ ಸುರುಕ ದಂಡು ಕೋರಿ ಬಂಡದಾದ ದಂಡು ಕೋರಿ ಬಂಡ ದುಮ್ಮದಕ್ಕಲು ಎಂಕಲ್ನ ಇಲ್ಲರ್ದು ಅವು ಹೆಚ್ಚಾದ ಕೆಲ ಕೊಟ್ಟು ನಿಕಲ್ನ ಹಳೆಂಗಡ್ಲ ಉಪ್ಪಡದೆ ಗುರಿಕಾರರ ಮನೆತ ನಡೆದು ದಂಡು ಕೋರಿ ಒಂಜಿ ಉದ್ದದ ದಂಡ್ ಮರ ಐಕ್ ಕೋರಿನ ನೇಲವನು ರಡ್ಡು ಜನ ಐಕು ಕೋರಿನು ಪೂರ ನೇಲ ನೇಲ ಬೋಪುನು ರಡ್ಡು ಲಾದಿಪು ನೂದು ಲಾದಿಪು ಏತಲಾದಿಪು ಅವೇನು ಮೆರವಣಿಗೆ ಬೋಪುನು ಮೆರವಣಿಗೆ ಒಡೆ ಹೋಗ್ನು ಮಂಡ ಎಂಕಲ್ ಇಲ್ಲ ಬಂದು ಎಂಕಲ್ಲ ದೇವಸ್ಥಾನ ಬೋಪುನು ಎಂಕಲ್ಲ ಮುಲ್ಕಿ ದೇವಸ್ಥಾನ ಬೋಪುನು ಅವ್ಲು ಬೋದು ಕೋರಿ ಕರ್ಪಣ ಕ್ರಮ ಉಂಡು ಇತ್ತೆ ಬಚ್ಪೆ ನೆಲ್ಲಿ ತಡಿತಾ ಅಲ್ತರದ ಅಂಚಿನ ದಂಡು ಬಾರ್ದು ಕೋರಿ ಬಾರ್ದು ಬಚ್ಪೇರ್ದು ಸುಂಕದ ಅಟ್ಟಿ ಮುಟ್ಟ ಬತ್ತ ಬರ್ಬೇಕು ದಂಡು ಕೋರಿ ದಂಡಿಡು ಕೋರಿ ಬಾಡಂದು ಬತ್ತ ದಂಡು ಕೋರಿ ನಿಕ್ಕಲಿಟ್ಟವು ಕಡ್ಡಾಯ ಆಚರಣೆ ಉಂಡು ಪದ್ನಾಜಿ ದೇವಸ್ಥಾನ ಇದು 14 ಎಟ್ಟಿಜ್ಜಿ ಕೆಲವು ಕಡೆ ಉಂಡು ಅನ್ನ ಎಂಕಲಲ್ಲಿ ಇತ್ತು ನಮ್ಮ ಉದಾಹರಣೆಗೆ ಎಂಕಲ ಇಲ್ಲಾರ್ದೆ ಪೋಪಿನ ಕ್ರಮ ಎಂಕಲ ಅಜ್ಜರ್ನ ಕಾಲೊಡ್ದು ಎಂಕಲ ಅಮ್ಮೆರ್ನ ಕಾಲೊಡ್ದು ಇತ್ತು ಅಣ್ಣ ಅಮ್ಮೆರ್ನ ಕಾಲೊಡಂತೆ ಅವು ಸ್ಥಗಿತಾನು ಇತ್ತೆ ಕರ್ಕೊಂಬಿಡೋಡು ಬರ್ಪುನು ಕಾಲಘಟ್ಟ ಇತ್ತು ಈರ್ ಕೋರಿ ತಿನ್ ಪೂಜಾರ ತಿನ್ಪ ಈರ್ನ ಕುಟುಂಬದಾಗಲು ತಿನ್ ಪೂಜಾರ ತಿನ್ಪೇರಿ ಅಪಗಾವಿಂದ ಉಂತಾಯಿ ಒಂದು ಕುಟುಂಬದಾಗಲ ವಿಷಯ ಆಯ್ತು ಒಂದು ಊರ್ದಾಗಲ ವಿಷಯ ಅತ್ತು ಊರ್ದಾಗಲ ಕೊಯ್ದು ದಿನಪು ನಿಗುಲೆತ್ತಿ ಹೌದಾ ಗಾನ ಮಣ್ಣಾಗ ಒಂಜಿ 14 ದೇವಸ್ಥಾನ ನಿಗುಲ ಕರ್ಕೊಂಬಿಟ್ಟು ನೋಡ ಪಂಡ ಅವು 14 ದೇವಸ್ಥಾನಡು ಒಂಜಿ ನಿರ್ಣಯ ಬತ್ತನು ಒಂಜಿ ಸಂದರ್ಭ ಒಂಜಿ ಕಾಲಘಟ್ಟೋಡು ಎಂಗಲ ಪದ್ಮಶಾಲಿ ಮಹಾಸಭಾ ಉಂಡು ಐತ ಒಂಜಿ ಸೂಚನೆ ಮೇರೆಗೆ ಒಂಜಿ ರಕ್ತಾರು ನಿಷೇಧ ಮಲ್ಪಡು ಪಣಿಪಿನ ಉದ್ದೇಶ ಒಂಜಿ ಬತ್ತೇರು ಆ ಟೈಮ್ಡು ಒಂದು ಪೂರ ನಿಷೇಧ ಒಂದು ಬತ್ತನು ಕೆಲವು ಒಂತೆ ಸಮಯ ಬೊಕ್ಕ ಕೆಲವು ಕಡೆ ಇತ್ತೆಲ್ಲ ಆ ಒಂದುಂಡು ಬೊಕ್ಕ ಕೆಲವು ದೇವಸ್ಥಾನದ ಆವರಣದ ಪಿದಯ ಒಂದುಂಡು ಒಂದು ಈ ಎಂಕಲ ಮುಲ್ಕಿ ದೇವಸ್ಥಾನಗಳ ರಕ್ತಾರ ನಿಷೇಧ ಆಯ್ನಡ್ದ ಅವರ ಎಂಕಲ ಇಲ್ಲಾರ್ದು ಬರ್ಪಿನ ದಂಡು ಗೋರಿಲ್ಲ ಉಂತದು ಮೀರ್ನ ಮುಲ್ಕಿ ದೇವಸ್ಥಾನ ನಿಷೇಧ ಆಯ್ನಡ್ದ ಪುಲ್ತು ಕೋರಂಡ ಅವು ಆ ಕಟ್ಟಿಗೆ ವಿರುದ್ಧ ಅವಳು ಕಟ್ಟಿಗೆ ವಿರೋಧ ಅಂದ ಐತ ಬದ್ಲಿ ನಿಗ್ಲು ಕರ್ಕೊಂಡ ಮಲ್ತೊಂದಲ್ಲ ಅಂದ ಅವು ದೇವಸ್ಥಾನದ ಪತ್ತೆದ ನಿರ್ಣಯ ಅವಳ ಆಡಳಿತ ಸಮಿತಿ ಎಂಚಿನ ನಿಷೇಧ ಅದ ಗೊತ್ತಂಡೆ ಇತ್ತೆ ಧರ್ಮ ಅಂದ ಬಂಡ ಬೇರೆ ಧರ್ಮ ಬಂಡ ಎಂಚ ಇತ್ತೆ ಒಂಜಿ ಕೊಲೆ ಮಲ್ಪುನಲ ಅಪರಾಧ ಕೊಲೆ ಮಲ್ಪೆಂಡ ಸಂಕಲ್ಪ ಮಲ್ಪುನಲ ಅಪರಾಧ ಒಂಜಿ ರೀತಿ ಇರ್ತುಂಡ ಇತ್ತೆ ಕರ್ಕುಮುಡ ಅಂದ ಬಂಡ್ಬನ ಐತ ಬರವಾದ ಕರ್ಕುಮುಡ ಗಡಪು ನೀನು ಅತ್ತೆ ಸಂಕಲ್ಪ ಅವೇ ಇದೆ ಇದೆ ಬಂಡ್ಬನ ಆಂಡ ವಿಷಯದ ಅದಗೆಂಡ ಮುಂದಕ್ಕೆ ದಾದ ಬಂಡ್ ಬರ ಪಿತಾಂಬರ ನೀರು ಅಂದ್ರೆ ಪುರಾತನದ ಒಂಜಿ ಆರಾಧನೆ ಒಂಜಿ ಅಳವಡಿಕೆ ಅವೇನೆ ನಮ್ಮ ಮನುಪಂಥಿ ಲೆಕ್ಕ ಕಾಲಗು ಸರಿಯಾದ ಪ್ರತಿಯೊಂಜಿಲ ಇತ್ತ ಮನಃಶಾಸ್ತ್ರಡು ಪಂತಿನ ನಂಕ ಇತ್ತೆ ಆಚರಣೆ ಮಲ್ಪರೆ ಆಪುಜಿ ಆಯ ಐಟ್ ಕಾಲ ಬದಲಾನಗ ಸ್ಮೃತಿ ಅಂಚ ಇತ್ತದ ಒಂಜಿ 100 ವರ್ಷದ ಉದಾಹರಣೆಗಾದ ಎಂಕಲ್ನ ಹಳೆ ಅಂಗಡಿಗೆ ಒಂಜಿ ಅಜಪ ಎಲ್ಪ ವರ್ಷ ದುಂಬು ಪಕ್ಷಿಗೆರೆ ಹತ್ತೂರುಡ್ದು ದಂಡು ಕೋರಿ ಬರ್ಪಿನಿಂದ ಕ್ರಮ ಇತ್ತಂಡು ಅವು ಕ್ರಮೇಣೋಡು ಉಂತುಂಡು ಕಾರಣಾಂತರಡು ಉಂತು ತುಪ್ಪುಂಡು ಬೊಕ್ಕ ಐತ ಬಗ್ಗೆದ ಜವಣರಿಗೆ ಏರೆಗ್ಲ ಆಸಕ್ತಿ ಪೂಜೆ ತಲ ಅಪಗ ಬಂಡ ಸಾಧಾರಣ ಅವು ಪತ್ತನಾಜಿ ಬರ್ಪಿನ ಪತ್ತನಾಜಿದ ಆನಿಗಿದ ನೆಕ್ ಮೂಲು ಇಂಕಲ್ನ ಪಂಚಪರ್ವಣದು ಪುನಃ ಆರಾಧನೆ ಆನಿ ದಂಡು ಕೋರಿ ಬತ್ತು ಕೋರಿ ಕೊಯ್ದು ಅಕುಲ್ ಬತ್ತಮುದು ಇಲ್ಲ ಇಲ್ಲಡ್ ಬಂತಂತೇನೆ ಆ ರೀತಿ ಆರಾಧನೆ ಕೊಯ್ನಾಗಿ ಮುಟ್ಟೆ ಕೊಯ್ನಾಗಿ ಮುಟ್ಟೆ ಅವು ಇತ್ತೇನೆ ಅವಲ ಮುಟ್ಟೆ ಬಂಡಲ ದೇವಸ್ಥಾನದ ವತಿಡ್ದು ದುಮ್ಮ ಒಂದು ಎಂಕಲ್ ನೆಟ್ ಎಂಚಿನ ಬಂಡ ಪೂರಾ ದೇವಸ್ಥಾನ ನೋಡ್ಲ ಕೊಯ್ಪಿನ ಒಂಜಿ ಆಹುತಿ ಕೊರ್ಪಿನ ಒಂಜಿ ವ್ಯಕ್ತಿ ಪ್ರತ್ಯೇಕ ಅಂದ ಒಂಜಿ ಐತ ಹೋಗಿ ಬಾತಿರ ಏರ್ ಬಾತಿರಂದುಲ್ಲಾರ ಹೊಲ್ತಿರೋದು ಏರ್ ಬಾತಿರಂದುಲ್ಲಾರ ಪಲ್ಲೆಮ್ಮ ನಮಸ್ಕಾರ ಏರು ನಮಸ್ಕಾರ ದಿವಾಕರ್ ಕುಕ್ಕಿಕಟ್ಟೆ ಉಡುಪಿ ಪಲ್ಲೆ ಪಲ್ಲೆ ಅಣ್ಣರೇ ಪಲ್ಲೆ ಪಲ್ಲೆ ದಯಾನಂದರೇ ನಮಸ್ತೆ ನಮಸ್ಕಾರ ನಮಸ್ಕಾರ ಪೀತಾಂಬರರಿಗೆ ನಮಸ್ತೆ ರಡ್ಲ ಪೀತಾಂಬರರು ನಮಸ್ಕಾರ ಸೋಲ್ಮೇಲ್ ಮಲ್ಪೆ ಅಕುಲ್ ರಡ್ಡು ಜನಲ ಪೀತಾಂಬರ ಯಾನು ಶ್ವೇತಾಂಬರ ಪಲ್ಲೆ ಸರ್ ಯಾನ್ನ ಪ್ರಶ್ನೆ ಏನ ಬಂಡ ದಯಾನಂದರಿಗೆ ಒಂದು ಪ್ರಶ್ನೆ ಅನ್ನ ಅಂದೆ ನಮ್ಮ ಇತ್ತೆ ಪಾಪದ ಸುಲಭದ ಪ್ರಶ್ನೆಗೆ ಪಲ್ಲೆ ಅಣ್ಣ ಪಲ್ಲೆ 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 ನಮ್ಮ ಜೋಕುಲುಪುರ ಮುಂಬೈ ಇಡುಲ್ಲ ಅದಾಗ ಆ ಜೋಕುಲಿಗೆ ದೈವ ದೇವರು ಏನ ಒಂದು ಗೊತ್ತುಜೆ ದೈವಲೇನು ಅಕ್ಕಲು ಆಗಲೇ ಗೊತ್ತುಜು ದೈವ ಬಂಡ ಏನ ಭೂತ ಅನ್ಪೇರು ಪಲ್ಲೆ ಅಗಲೆಗ ನಮ್ಮ ತುಳು ಕಲ್ಪೌಜ ನಮ್ಮ ಇಂಗ್ಲಿಷ್ ವಿದ್ಯಾ ಬುದ್ಧಿ ಕೊರ್ಪ ಅದಾಗ ನಮ್ಮ ಮಲ್ಲ ಹೋಟೆಲ್ ಸೇಟ್ ಆದುಪ್ಪ ನಮ್ಮ ದೈವಗು ಕಡ್ಸಲೆ ಕೊರ್ಪ ಬೊಲ್ಲಿದ ಔಪುರ ಕೊರ್ಪ ಆ ಜೋಕುಲ್ದ ಪನ್ಪುಜ ಅದಾಗ ಜೋಕುಲ್ ಬತ್ ಪಪ್ಪಡಕೇನ್ವೆರು ಅವು ದಾಯ ಭೂತೋಗಿರ್ ಕಡ್ಸಲೆ ಕೊರ್ನಿ
ಪಲ್ಲೆ ಅದಾಗ ನಮ್ಮ ಪ್ರಶ್ನೆ ಏನ ಪಂಡ ನಮ್ಮ ಊರ್ದಾಗ್ಲು ಬೊಂಬಾಯಿಡುಪ್ಪಡು ಓವೇ ಪ್ರದೇಶಡುಪ್ಪಡು ಓಲೆ ಲೋಕಡುಪ್ಪಡು ಆಂಡ ದೈವ ದೇವರಿಗೆ ನಮ್ಮ ಏನ ಮಲ್ಪಡವು ದೈವ ಏನ ಮಗ ನಮ್ಮ ಇಲ್ಲದ ಕುಟುಂಬನು ತಾಂಕುನ ದೈವ ಕುಟುಂಬನು ತೂಪಿನೆಂಬ ದೈವ ತುರುಕು ದೈವನು ನಮ್ಮಡು ಬೊಕ್ಕ ದೇವರನ್ನು ನಮ್ಮೊಂಡು ಅಂಚಿನ ವಿಷಯನು ಮಿಕ್ಕಲು ಈ ಮೂಲಕ ಹೊರಡೊಂದು ಎನ್ನ ಮನವಿ. ಈ ಕಾರ್ಯಕ್ರಮ ಐಕ್ಯಗಳು ಮಾಡ್ತೊಂದಿಲ್ಲ ಭಾರಿ ಎಡ್ಡ ಪ್ರಶ್ನೆ ಅಲ್ಲ ಆಂಡ ಮೂಲೊಂಜಿ ಚೂರು ತಿಳುವಳಿಕೆ ಒಂಚೂರು ವ್ಯತ್ಯಾಸ ಉಂಟು ಅದಕ್ಕೆ ಇತ್ತೆ ಬೊಂಬೈದ ಜನಕುಲು ಈ ಶೂನ್ಯ ವೇಳೆ ಅಂತ ಎಂಚಿನ ಅನ್ಪೇರು ಆ ಸಂದರ್ಭ ಹಾಕಲ ಜೋಕುಲಿಗೆ ತುಳುನಾಡದ ದೈವಾರಾಧನೆ ಆಚಾರ ವಿಚಾರ ಕಟ್ಟುಪಾಡದ ಬಗ್ಗೆ ಎಡ್ಡೆ ಕಲ್ಪ ಒಂದಿಲ್ಲ ಬೊಂಬೈದಾಗಲು ತುಳು ಪಾತಿರ್ನಾಥ ಸೋಕು ನಮ್ಮ ಮಕ್ಕಳು ಪಾತಿರು ಸರ್ ಪಂಡ ಪಾತಿರ್ವೇರು ನಮ್ಮ ಇಂಜಿನ ಕಂಗ್ಲಿ ಸಾಯ್ಲಕ್ಕ ಸಜ್ಜಿಗೆ ವಜಲಾಪ ಬೊಂಬೈದಾಕಲು ಎಡ್ಡೆ ತುಳು ಪುರ ಪಾತಿರ್ವೇರು ಬೊಕ್ಕ ನೆತ್ತ ಬಗ್ಗೆ ಪಾಠ ಹಿರಿಯಾಕಲು ಕೊರ್ಪೇರು ಆಂಡ ಪರಿಪೂರ್ಣ ಜ್ಞಾನ ಕೊರಡಾಯಿನಂಚಿತ್ತನ ಅಗತ್ಯತೆ ಉಂಟು ಒಂಜೀರ್ನ ಐತೆ ಶೆಟ್ಟಿ ನಮ್ಮ ಈ ಶೆಟ್ಟಿಗಾರಡ ಇರಡಗೆಂಡಲ್ಲ ನಮ್ಮ ಇತ್ತ ಕುಟುಂಬದ ದೈವಳುಲ್ಲ ಐತ ಬಗ್ಗೆ ಪರಿಪೂರ್ಣ ಮಾಹಿತಿ ಈ ರೀತಿ ಯಾನು ಹಿರೇನು ತೂದು ಹೆಂಗೆ ಬಾರಿ ಸಂತೋಷ ಆಪನೆ ದಯಗೆಂಡ ಈರುದಾಲ ತಿಂಗಳು ಒಂಜಿ ನೂದು ಹೆಂಗೆ ಕರೆ ಮಲ್ಪಾರ ಸಂಶಯ ಬತ್ತಿ ಬಿಟ್ಟಿಗೆ ಕರೆ ಮಲ್ತಕ್ಕೇನು ಬಾರ ತೆರಿಯೋನ್ ನಂಚಿತ್ತನ ಆಸಕ್ತಿ ಕಾಲಿ ಒಂಜಿ ಗಡಿ ಬತ್ತಂಡೆ ಯಾರದು ಕಾಲಿ ಒಂಜಿ ಗುರ್ಕಾರಂಡೆ ಯಾರದು ಐಕ ಬೋಡಾಪು ನಂಚ ತೆರಿಯೊನ್ನ ಬಾಜೇಲು ಬೋಡು ಅವೇನು ತಾನು ತೆರಿಯೊಂದು ಈರು ಗುರ್ಕಾರೆ ಈರಿನ ಸಮುದಾಯದಕ್ಲೆ ಪಟ್ಟೋಡು ಒಂದು ಪಟ್ಟು ನಂಚಿತ್ತನ ಕ್ರಮ ಬೋಡು ಅಪಗ ಮಾತ್ರ ಅವು ಬೆಳೆಯರ ಸಾಧ್ಯತೆ. ನಮಸ್ಕಾರ ಏರು ಪಾತ್ರೆಂದು ಹೇಳ್ತಾರದು ಸರ್ ನಮಸ್ತೆ ಚಂದ್ರಾಸನ್ ಸಿದ್ಧಾರ್ಥ ಹೇಳ್ಬಾರ್ದು ಬಲ್ಲೆ ಸರ್ ಇದು ಶೆಟ್ಟಿಗಾರನ పొన్ను లెక్కలు ఆను తిక్కుండు ఆనంది ఆను లెక్కలు ఇంకా బేట జాతి ఆపన నికల ఒపీనియన్ దాది శెట్టిగారు బాగుంది ಎಡ್ಡೆ ಪ್ರಶ್ನೆ ಮನುಡಿತ್ತೆ ನಿಕ್ಲು ಗುರುಕಾರನಗುಲ ಅರೆಗಾರೆ ಮದ್ವೆ ಅದು ಜಾಂದೆ ಪಾಪ ಹಿರೇ ಪೊಣ್ಣು ದಿಕ್ಕದಿನ ಇಜ್ಜಿ ಸರ್ ಇಜ್ಜದೆ ಸಾಕಾಗ್ತದೆ ಇದೇ ಆಲೆ ಗುತ್ತರ ಮನುಡಿತ್ತೆ 2 ಜನ ಗುರುಕಾರನಗುಲು ಪರಜಾತಿದ ಪೊಣ್ಣ ಆಪಿನಗೆ ನಿಕ್ಲ ಅಡ್ಡಿ ಉಂಡಾ ಇತ್ತದ ಕಾಲಘಟ್ಟಗೂ ನಮ್ಮ ಏರಲ್ನ ಅಡ್ಡಿ ಮಲ್ಪಲ ಕಜ್ಜಿ ಅಂಚಿನ ಪರಿಸ್ಥಿತಿ ಉಂಟು ತುಲೆ ಆರೋಗ್ಯ ನಿಷ್ಠಾವಂತ ನಿಕ್ಲ ಸಮಾಜದಾರ ದಯಗೆಂಡ ಪೊಣ್ಣುಲೆಗೆ ಆನುಲು ತಿಕ್ಕುವ ಅಂಡ ಆನುಲೆಗೆ ಪೊಣ್ಣುಲು ತಿಕ್ಕು ಎಂಗ್ಲೆ ಬಾರಿ ಬಂಗ ಆನೆಗಳು ಅಧಿಕೃತವಾದ ಪಂಡಿಪಿನಿ ಜಾತಿದಾನೆ ಆವುಡು ಬಂದು ಎಲ್ಲ ಯಾರು ಬಂದು ನಮ್ಮ ಪೀತಾಂಬರ ಶೆಟ್ಟಿಗಾರ ಬಂದು ರೈಕ ಆತೀನಿ ಅಂಚಿನ ವಿಷಯ ನಿಜವಾದ ಹಣಲ್ ನಮ್ಮ ಜಾತಿದಾನೆ ತಿಕ್ಕಣ ಎಡ್ಡೆ ಅವು ಬಕ್ಕೊಂದು ತೀರಾ ಅನಿವಾರ್ಯ ಆನಿಡ್ದಂಡ ದಾಲ ಮಲ್ಪರ ಎಂಗ್ಲೆ ಗುರಿಕಾರನ ಕಲೆ ಅವಡು ಅದೇ ದಾಲ ಮಲ್ಪರ ಅಕಲ ಕಲ ಇಷ್ಟ ಒಂಜಿ ಇತ್ತೊಡ್ತ ಆಚಿನ ಮಸ್ತು ಕೇಸುಲುಂಡು ಇತ್ತೆ ಯಾನ ಆರೆಗೆ ಆವಡ್ಚಿಂದು ಪಂಡಂದಾಂಡ ನೆಡ್ದು ಮಾಚಿನೆಗಲ ದಾದ ಉತ್ತರ ಗುರುನೆ ಎಂಗ್ಲು ಸಮುದಾಯದ ವಿದಯ ಪಾಡ್ರಾಪಡ ಒಂಜಿ ಸಂದರ್ಭಡು ಈ ಜಾತಿ ಕಟ್ಲೆ ಏತ್ ಗಟ್ಟಿ ಇತ್ತನ ಬಣ್ಣಂಡ ಪರಜಾತಿದ ಆಣನ ಅಥವಾ ಪೊಣ್ಣನ ಮದ್ಮೇಣಂದಾಂಡ ಅಕಲೆಗೆ ಜಾತಿಡ್ ಅಕಲಿನ ಬಹಿಷ್ಕಾರ ಅತ್ತಲ್ಲ ಸೇರ್ಸ ಒಂದು ಮೊಕ್ಕಲ್ನ ಮದ್ಮೆ ಸಿರಿ ಪಂಡ್ ಪೂಜೆ ಅಕಲು ಆ ರೀತಿ ಇತ್ತು ಆಂಡ ಇತ್ತೆ ಅಂಚತ್ ಉದಾಹರಣೆಗೆ ಅದು ಎಂಕಲ್ನೇ ಒಂಜಿ ಸಿಸ್ಟಮ್ ಕ್ರಮ ಹಿಂಚಮಂತ ಉಂಡು ಪಂಡ ಅನ್ಯ ಜಾತಿದ ಪಂಡ ಶೆಟ್ಟಿಗಾರ ಜಾತಿದ ಒಂಜಿ ಆಣ್ ಕುಡಂಜಿ ಜಾತಿದ ಪೊಣ್ಣನ್ನು ಸೇರಿಸತ್ತ ಎಂಕಲ್ನ ಮಕ್ಕಳ ಕಟ್ಟ ಪ್ರಕಾರ ಅಲ್ಪ ಕುಟುಂಬದ ಸಮಸ್ಯೆ ದಾಲ ತೊಂದರೆ ಪಣ್ಣಣ್ಣ ಅವೇ ಎಂಕಲ್ನ ಪೊಣ್ಣು ಅಂಚಿಗೆ ಪೋಂಡ ಅಲ್ಪ ಅಳಿಯ ಕಟ್ಟಿದ ಮನೆತನ ಅತ್ತೆ ಅಕ್ಕಲೆಗೆ ಒಂಚೂರು ಸಮಸ್ಯೆ ಪೊಂಡು ಇತ್ತೆ ಅಳಿಯ ಕಟ್ಟಿದ ಮನೆತನದ ಪೊಣ್ಣು ಬತ್ತಂಡ ಅಲ್ಲ ಅಂಚಿ ಬೋಡ ಇಂಚಿ ಬೋಡ ಆಂಡ ಖಂಡನೆಯ ಮೂಲ ಅಂದ ಖಂಡನೆಯ ಸರ್ವಸ್ವ ಅಂದೆ ತಂದು ಹತ್ರ ಆ ರೀತಿಯ ಬಂಧನದಲ್ಲ ನಿಬಂಧನೆ ಇಂಚನೆ ಅವಡು ಯಾನೊಂಜಿನಿಕ್ಕಿಲ್ಲ ವಿನಂತಿ ಮಲ್ಪಡೆ ಒಂಜಿ ದಾದಕೆಂಡು ಒಂಜಿ ತುಳು ಅಕಾಡೆಮಿದ ಅಧ್ಯಕ್ಷ ಆದ ಒಂಜಿ ದೈವದ ಕೊಡಿಯಟ್ಟು ಒಂಜಿ ನುಡಿಗೊರ್ಪನ ವ್ಯಕ್ತಿ ಆದ ಯಾನು ವಿನಂತಿ ಮಲ್ಪನು ತುಳುನಾಡು ಜಾತಿ ರಡ್ಡೆ ಅತ್ತ ಜಗತ್ತಡು ಜಾತಿ ರಡ್ಡೆ ಆನು ಪೊಣ್ಣು ಆಂಡ ನಮಕೊಂಜಿ ಇತ್ತೆ ಪ್ರಸ್ತುತನಕ್ಕೆ ತೀರ್ಥ ಮಿತ್ತ ಬಣ್ಣ ಚಿತ್ತನೆ ಪುಣ ಆಂಡ ನಮ್ಮ ಜಾತಿದ ಒಂಜಿ ಜವಣೆ ಬೊಕ್ಕೊಂಜಿ ಸಮುದಾಯದ ಪೊಣ್ಣ ಆಂಡ ಆ ಜಾತಿ ಡುಪ್ಪೆರಲ್ಲ ಈ ಜಾತಿಗೆ ಬರೋದು ಜಾತಿ ಬಂಡೆಂಚೆ ಅನ್ಬಣ್ಣ ಜಾತಿಯಿಂದ ನಮ್ಮ ಸಂಪ್ರದಾಯ ಆಚರಣೆಯನ್ನು ಒತ್ತೊಂದು ಒಗ್ಗೊಂದು ವರ್ಗೊಂದು ಪೋವಡು ಅಪಗ ನಮ್ಮ ಇಲ್ಲದಕ್ಲಿಗೆ ಸಮಸ್ಯೆ ಆಪುಚಿ
ಅರ್ಥ ಅಂಡೆ ಒಂದು ಮೂಲ ಬತ್ತದು ಆಚರಣೆ ಬೇತೆಂದಂಡ ಮೂಲ ಇಂಚಿಲತ್ತು ಅಂಚಿನ ಪರಿಸ್ಥಿತಿ ಆಗಿರಬಲ್ಲಿ ನಮ್ಮ ಸಮುದಾಯಕ್ಕೆ ಬತ್ತಿ ಬೊಕ್ಕ ಇತ್ತು ಎಂಕಲ್ನ ಸಮುದಾಯದ ಅಂಚನೆ ಎಂಕಲ್ನ ಜಾತಿದ ಕುಲು ಬೇತೆ ಸಮುದಾಯದ ಪೊಣ್ಣನ ಅಂಡ ಆ ಪೊಣ್ಣು ಎಂಕಲ್ನ ನೇಮದ ಕಟ್ಟುಪಾಡ್ಲು ಎಂಕಲ್ನ ಸೂತಕಾಚರಣದ ಕಟ್ಟುಪಾಡ್ಲು ಅತ್ತಂಡೆ ಎಂಕ್ಲೆ ಬೋಡಾಪನ ಸಂಧಿಪಾರ್ಧನದ ಕಟ್ಟುಪಾಡ್ಲು ನೆತ್ತ ಬಗೆಟ್ ಅಕುಲು ಸರಿಯಾದ ತೆರಿಯೊಂದು ಒಗ್ಗೊಂದು ಒತ್ತೊಂದು ಬದುಕಂಡ ಅಪ್ಪಗ ವಾ ರೀತಿಯ ಸಮಸ್ಯೆ ಎಲ್ಲ ಬರ್ಬೋದು ಉಂದೇನ ನಿಕುಲು ಪನೋಡತ್ತಂದೆ ನಿಕುಲು ಏರಿನ ಆಲೆ ಆಯಿ ಬೊಕ್ಕ ಅಕುಲು ಶೆಟ್ಟಿಗಾರಿರಾಲೆ ಅರ್ಥ ಅಂಡೆ ಆ ಕುಲ ಜನ್ಮದ ಬಗ್ಗೆ ಕುಲ ವೃತ್ತಿದ ಬಗ್ಗೆ ಕುಲ ಆಚಾರದ ಬಗ್ಗೆ ಕುಲ ಆರಾಧನೆದ ಬಗ್ಗೆ ಅಕುಲು ಪರಿಪೂರ್ಣವಾದ ತೆರಿದು ಮಲ್ತೆರಡ ಅವು ನಿಕಲ್ನ ಬದುಕು ಬಂಗಾರ ಆಪುಂಡು ಅತೆ ವ್ಯತ್ಯಾಸ ಪನೋಡು ನಿಕುಲು ಇತ್ತೆ ನಮ್ಮ ವ್ಯವಹಾರ ಅವೇ ರೀತಿ ನಮಸ್ಕಾರ ಏರ್ ಬಾತಿರಂದುಲ್ಲ ರೋಲ್ತರು ಹಲೋ ಬನ್ಲೆ ನಮಸ್ಕಾರ ಸರ್ ನಮಸ್ತೆ ದಯಾನಂದ್ ಸರ್ ನಮಸ್ತೆ ಬರ್ಲೇಣ್ಣ ಅಖಿಲೇಶ್ ಬಂದು ಬಳ್ಳಲ್ ಬಾಗಿರ್ದು ಬರ್ಲೆ ಅಖಿಲೇಶ್ ಅಣ್ಣ ಇನ್ನಿತ ಬೆನ್ನೆರೆಗ್ಲ ಸೊಲ್ಮೇಲು ಗರ್ಜನ ವೈದ್ಯನ ಹಾಕ್ಲಿಗ್ಲ ಎನ್ನ ಕ್ವಶನ್ ದಾದ ಪಂಡ ಬರ್ಲೆ ಎಂಕೊಂಜಿ ಬಾರಿ ಡೌಟ್ ಇತ್ತಂದು ಎಂಚಿನ ಅಂದಕ್ಕೆ ಎಂಡ ಇತ ಕಂಬೇರ್ಲು ದೈವ ಅಂದ್ ಪನ್ಪೇರತೆ ಯಾನ್ ಮುರೆಂದ ಎಪಿಸೋಡ್ ಕ್ವಶನ್ ಬಾರ್ದಿತ್ತೆ ಅಪ್ಪಗ ನವೀನ್ ಶೆಟ್ರು ಬಂಡೇರು ಕಂಬೇರ್ಲು ದೈವ ಪಂಡ ಅವೊಂಜಿ ಕೋಡ್ದಬ್ಬು ಸಾಂದ ದಾದನ ಒಂಜಿ ಪಂಡೇರು ಪಂಡ ಫುಲ್ಲು ಪಂತಜೇರ ಕುಲ್ಲ ಅಂಡ ಎಂಕ್ ತೆರಿದಿನ ಮಟ್ಟಡು ಕಂಬೇರ್ಲು ದೈವ ಪಂಡ ನಮ್ಮ ಸತ್ಯಸಾರಮಾಣಿ ಕಾಣದ ಕಡದ ದೈವಗುಲ ಕಂಬೇರ್ಲು ಒಂದು ಪನ್ಪೇರು ಐತ ಬಗೆಟ್ ಇರೊಂಚೂರು ತೆರಿಪವರೆ ಅಣ್ಣರೆ ಯಾನ್ ನೆತ್ತ ಬಗೆಟ್ ಯಾನ್ ಎಲ್ಲದ ಎಪಿಸೋಡ್ ತೆರಿಪ ಈ ಪ್ರಶ್ನೆಗೆ ನೆಡ್ಡಂಡ್ ದಾದಕೆಂಡ ಈ ಒಂಜಿ ಮರ್ಗಿಲ್ದೆ ಕಾನದ ಕಟದೇರ್ನ ಬಗೆಟ್ ಉಂಡು ಪನ್ಪರೆ ಕೋರ್ದಬ್ಬು ದೈವಸ್ಥಾನದ ಬಗೆಟ್ ಉಂಡು ಯಾನು ತೆರಿಯೊಂದು ಇರೇ ಪನ್ಪೆ ಯಾನಿತ್ತೆ ತೆರಿನೆ ಕೊಂಚೂರು ದಾದನ ವ್ಯತ್ಯಾಸವತ್ತ ನಾನು ಪಂಡಂದನ್ನೆಲ್ಲ ತಪ್ಪಾನಂದಂಡ ಏರೆಗಲ ಬೇನ ಇರಬಲ್ಲೆ ಎಲ್ಲದ ದಿನ ನಿಘಂಟು ಯಾನು ಈ ಪ್ರಶ್ನೆಗೆ ಉತ್ತರ ಯಾನು ಎಲ್ಲ ದಿನ ನಮ್ಮ ನೆಟ್ಟು ಪನ್ಪೆ ಯಾನು ದಯಬಂಡ ಕೆಲವೊಂಜಿ ವಿಚಾರ ತೆರಿಯೋನಂದೆ ನಮ್ಮ ಪಂಡ್ರೆ ಬಲ್ಲೆ ಯಾನು ಎನ್ನಿದೀನಿ ಎಂಚಂದಕೆಂಡ ಎಂಕ್ಲೆಟ್ಟು ಎಂಚ ಬೆರ್ಮೆರುಲ್ಲೆರ ಅಂಚೆನೆ ಕಂಬೆರ್ಲು ಒಂದು ಎನ್ನಿದಿತ್ತೆ ಬೊಕ್ಕತುನಗ ಹತ್ತಿಗೆ ಅವು ಹತ್ತಿಗೆ ಐತ ಬಗ್ಗೆ ಹೆಂಗೆ ಪರಿಪೂರ್ಣವಾದ ಹೆಂಗೆ ತೆರಿಯೋಡೊಂದುಂಡು ಆ ಸಮುದಾಯದ ಆ ಸಮಾಜದ ಒಂಜಾತು ಹಿರಿಯಡು ತೆರಿಯೊಂದು ಯಾನು ಎಲ್ಲೇ ಹತ್ತಂಡು ಎಲ್ಲಂಜಿದೆ ಗಿಡ ಖಂಡಿತ ನೆತ್ತ ಬಗ್ಗೆ ಯಾನು ಪನ್ಪೆ ಈರ್ನ ಎಡ್ಡೆ ಪ್ರಶ್ನೆ ಕೋರ್ದಬ್ಬ ದೈವದಾನದ ಕಲುಟು ಕಂಬೇರ್ಲುಳ್ಳೇರು ಅವು ದಾದಂದು ಸರಿಯಾದ ತೆರಿಯೊಂದು ಪಂಡಂಡ ಐತ ಆರಾಧನೆ ಪ್ರಕ್ರಿಯೆಂಚ ಅವು ನಿಜವಾದ ನಮ್ಮ ತುಳುನಾಡು ಬೆರ್ಮೇರ್ನ ಆರಾಧನೆದ ಪ್ರಕಾರನೇನ ಅತ್ತು ಕೆಲವು ಕಡೆ ಬೆರ್ಮೇರ್ಲುಳ್ಳೇರು ಕಂಬೇರ್ಲುಳ್ಳೇರು ಅಪಗ ಅವರಡ್ಡೆ ಬೇತೆನೇನ ಅತ್ತು ಒಂಜೇನ ಪಂಡ್ಪನೆತ್ತ ಬಗ್ಗೆ ತೆರಿಯೊಂದು ಯಾನು ಎಲ್ಲದ ದಿನ ಹತ್ತಂಡು ಎಲ್ಲಂದಿನ ನಿಕ್ಲೆ ಪಂಡ್ಪೆ ಭಾರಿ ವಿಶೇಷವಾದ ಪಿತಾಂಬರಣ್ಣ ಹೆಂಗಿನಿತ ದಿನ ಭಾರಿ ಖುಷಿ ಅನ್ನೋದಿಲ್ಲ ಸಮಾಜದ ಜಬನ ನೇರವಾದ ನಿಕುಲ್ ಬತ್ತು ಕುಲ್ಲಿನಟ್ಟು ಕೆಲವೊಂಜಿ ಪ್ರಶ್ನೆ ಕೇನರೆ ನಂಗೆ ಅವಕಾಶ ಒಂಜಿ ವಾಸ್ತ ವಿಷಯ ನಿಕ್ಲಿಂದ್ರೆ ಬಿಡ್ಪಾದಿಪ್ಪೆ ನಿಖುಲ ಮಾತೃಭಾಷೆ ತುಳು ಎನ್ಮ 14 ಕ್ಷೇತ್ರ ಬಾರ್ಕೂರು ಮಂಗಳೂರಿತ್ತಲ್ಲ ಬಾರ್ಕೂರದ ಮರ್ಗಿಲ್ಗೆ ಬಂದ ಒಂಚೂರು ವ್ಯತ್ಯಾಸ ಇತ್ತಲ್ಲ ಮಾತೃಭಾಷೆ ತುಳು ಆಂಡ ದೈವ ಭಾಷೆ ಕನ್ನಡ ಸರಿಯಾ ಅಂಚಿ ಓ ಜೋಗ ಬತ್ತಂಡ ಅಮ್ಮನೋರು ಜೋಗ ಬತ್ತಂಡ ಯಾನು ದೈವದ ಮಣ್ಪಿನತ್ತೆ ದೇವೇರು ಬರ್ಪುನ ದೇವರನ್ನ ನಿಖಲನೆ ಶೆಟ್ಟಿಗಾರೇನೆ ಶಕ್ತಿ ಆಯಿ ಬೊಕ್ಕ ಶೆಟ್ಟಿಗಾರೇನೆ ಭಾಷೆ ಅವರು ಅರ್ಥ ಅಂಜಾನಗ ಮೂಲಂಜಿ ಜಿಜ್ಞಾಸೆ ನಿಖಲ್ನ ಮಾತೃಭಾಷೆ ತುಳು ಅಂಚೆನೆ ದೇವ ಭಾಷೆ ದೇವರಿಂದ ಅನ್ಬಲ್ಲ ದೇವ ಭಾಷೆ ಅವು ಕನ್ನಡ ಉಂದುದಾಯಿಗೆ ಅಂತ ಗೊತ್ತಾಯ್ತು ಓ ಒಂಜಿ ರೀತಿ ಲೌಕಿಕವಾದ ನಮ್ಮ ಪಾತ್ರೆಂಡ ಅವು ದಾಯಗ ಅಂಚ ಬತ್ತನಂದು ಸುಲಭಡು ಪಣ್ಪುಣಂದಾಂಡ ಸ್ವಲ್ಪ ದೇವರೇ ಕೊಂಚ ಮಹತ್ವ ಕೊರ್ಪೇರು ದೈವ ಕೊಂಚ ಮಹತ್ವ ಕೊರ್ಪೇರು ದೈವ ತುಳುನಾಡ್ದ ಆಚರಣೆ ಬರ್ತಾನೆ ದೇವರು ಎಂಕುಲ್ ಬನ್ನ 19 ಸಾರ್ವತ್ರಿಕ ಅಪ್ಪಗ ಅಲ್ಪ ಪಾತ್ರೆನ ಭಾಷೆ ಹೆಂಚಿನ ಅವು ಕನ್ನಡ ಆ ರೀತಿದ ಒಂಜಿ ಆಚರಣೆ ಬತ್ತುಪ್ಪರೆ ಚಾನ್ಸಸ್ ಉಂಡು ಬೊಕ್ಕ ಎಂಕಲ್ನ ಈ ಶೆಟ್ಟಿಗಾರನಕಲ್ನೇ ಒಂಜಿ ಭಾಷೆ ಉಂಡು ಇಜ್ಜಿಂದ ಶೆಟ್ಟಿಗಾರನಕಲ ಭಾಷೆ ಪೇರು ಶಾಲಿ ಭಾಷೆ ಆಯ್ತಾ ರಡ್ಡು ಶಬ್ದ ಆರೋಗ್ಯಕರ ಶಬ್ದ ಕೆಲವು ಎಂಕ್ಲೆಟ್ಲ ಭಾಷೆ ಉಂಡು ಕೆಲವು ಪೆದಂಬುಲು ಜಾಸ್ತಿ ಉಂಡು ಅಂದ್ ಆಯ್ತ ಆರೋಗ್ಯಕರ ಎಡ್ಡೆ ರಡ್ಡು ಶಬ್ದ ಪಣಲಿ ಎಂಕ್ ಬಾರಿ ಕಷ್ಟ ಅಂಡಲ ಎಂಕ್ಲೆಟ್ ಒಂಜಿರಿಗೆ ಎನ್ನ ಉದಾಹರಣೆ ಕೊರ್ಪೆ ಎಂಗ್ಲ ವನಸ್ ಇಂದು ಪಣಪೆನೆ ಮೋಸ ಅಂದ್ ಪಣಪೆ
ಅರ್ಥ ಅಂಡೆ ಒಂಜಿ ಶಬ್ದ ಇತ ಕೊರ್ರ ಭಾಷೆ ಅಂಡ ಐತ ಬಗ್ಗೆ ದಾಖಲೀಕರಣ ಅಂತ ಕೊರಗ ಸಮುದಾಯದ ಭಾಷೆ ದಾಖಲೀಕರಣ ನಿಖಿಲ್ನ ಓಮನ್ ಒಂಜಿ ಆರೋಗ್ಯಕರ ಭಾಷೆ ಇದ ಪೆದಂಬು ಶಬ್ದಗಳು ಪಂಡ ಕೆಲವು ಎಂಕ್ಲೆಟ್ ಭಾಷೆದ ಆಯ್ಕೆಂಡ ಎಂಕ್ಲ ಆಪತ್ತು ಭಾಷೆ ಆಪತ್ತು ಭಾಷೆ ಬಂಡ ಕೆಲವು ಸಂಕಷ್ಟ ಸಂದರ್ಭಗಳು ಎಂಗ್ಲಿನ ರಕ್ಷಣೆ ಮಲ್ತೊಂಡ್ರಿಪ್ಪು ನಂಚಿತ್ತನ ಬೊಕ್ಕೋರೆಗೆ ಅರ್ಥ ಒಂದಿನ ನಂಚಿತ್ತಿನ ಭಾಷೆ ಇತ್ತವು ಕೆಲವು ಕಡೆ ವ್ಯರ್ಥ ಆತನ ಎಂಕ್ಲನಾಗ್ಲಿ ಹಿಡ್ದಾತ್ರೆ ಅಜ್ಜದ ಅಂಚಿತ್ತಿನ ಒಂಜಿ ಶಬ್ದ ರಡ್ಡು ಶಬ್ದ ಸಾಧಾರಣ ಬಂಡ್ಕೊಂಡ ದಾರ್ ದಾರ್ ಬನ್ನಾರ್ ಏರೇರ್ ಬತ್ತೇರು ದಾರ್ ದಾರ್ ಬನ್ನಾರ್ ದಾರ್ ದಾರ್ ಬನ್ನಾರ್ ಇತ್ತೆ ಬನ್ನಾರು ಪಂಡ ಬನ್ನಾರ್ ಬಂಡರ್ ಬತ್ತೇರು ಬತ್ತೇರು ಇತ್ತೆ ಬ್ಯಾರಿಡ್ ಆರು ಬನ್ನಾರು ಸಾಧಾರಣ ಈ ಸಾಧಾರಣವಾದ ಬ್ಯಾರಿ ಭಾಷೆ ಮಾಪ್ಳ ಭಾಷೆ ಎಲ್ಲ ಒಂತ ಈ ಮಲಯಾಳಿ ಭಾಷೆ ಎಲ್ಲ ಮಿಕ್ಸ್ ಆದ ಒಂಜಿ ಭಾಷೆ ಅದೇ ಬ್ಯಾರಿ ಮಲಯಾಳಿ ಸೇರ್ತು ಮಿಕ್ಸ್ ಆಗಿಲ್ಲಕ ನಿಖಿಲ್ ದಾರ್ ದಾರ್ ಬನ್ನಾರು ಏರೇರು ಬತ್ತೇರ ಅಂಚ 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 ನಿಖಿಲ ಭಾಷೆ ಉಂಡು ನೆತ್ತ ಬಗ್ಗೆದಲ್ಲ ಅಧ್ಯಯನ ದಾಖಲೀಕರಣ ಅದಲ್ಲ ಆತ ನೆಟ್ ಜಿ ವಿ ಶೆಟ್ಟಿಗಾರ ಬಣ್ಣದ ಒಂಜಿ ಈ ಬಗ್ಗೆ ಒಂಜಿ ಪುಸ್ತಕ ಬರೆಯವರ ಪ್ರಯತ್ನ ಖಂಡಿತ ಈ ಬಗೆಟ್ ಬರೆಪುಣಂದಂಡ ನಮ್ಮ ತುಳು ಅಕಾಡೆಮಿ ಹಿಡಿದು ಐಕ್ಯ ಬೋಡಾಪನಂಚೆತ್ತನ ಸಹಕಾರ ಬೇರಿತಾಂಗ ನಮ್ಮ ಕೊರ್ಪ ಒಂದು ಬಾರಿ ಅಗತ್ಯ ಆವಡಾಯನಂಚೆತ್ತನ ವಿಚಾರಗಳು ದಾಖಲೆ ಉರಿಯುಡಾಯನಂಚೆತ್ತನ ವಿಚಾರಗಳು ಅಂಚಂದು ನಾನು ಎಲ್ಲ ಅಕಾಡೆಮಿ ಬೋರ್ಡ್ ಒಂದು ಗಡೆ ಮಲ್ಪಡ್ತೀನಿ ಮೋನಪ್ ಶೆಟ್ಟಿಗಾರ ಬಣ್ಣದ ಇತ್ತೇರು ಉಡುಪಿಡು ಇತ್ತೇರು ದಿವಂಗತೇರು ಆರ್ನ ಜೋಕುಲು ಆರ್ನ ಜೋಕುಲೇಡ್ ಅಕುಲು ಎಂಚಿನ ಮಂಡ ಈ ಬಗ್ಗೆ ಬಾರಿ ಒಂಜಿ ಉತ್ಸಾಹಿನಕುಲು 4-5 ಜನಲ ಅಕುಲಕಲು ಒಟ್ಟುಗಾಂಡ ಈ ಭಾಷೆನ ಪಾತೇರು ಆ ರೀತಿ ಉಡುಪಿಡುಪ್ಪನು ಮಕ್ಕಳು ಕುದ್ರೋಳಿದಕಲು ಕುದ್ರೋಳಿ ಮನೆತನ ಅಗ್ರಸಾಲ ಮನೆತನ ಒಣದೊಂಜಿ ಮನೆತನ ಐಕ್ ಸಂಬಂಧಪಟ್ಟಿದ್ದೇನೆ ಅಕಲ ಅಕ್ಕಲ್ಡ ಈ ಬಗ್ಗೆ ಒಂಚೂರು ಹೆಚ್ಚಿಗೆ ಸಂಪರ್ಕ ಪಾತಿರ ದುಂಬು ದಿನ ಅಕ್ಲಿನ ಕುಲ್ಲಾಗ ಅಕ್ಲಿನ ಕುಲ್ಲಾದ ನಮ್ಮ ನೆತ್ತ ಬಗ್ಗೆ ಪಾತಿರ ಎಡ್ಡೆ ವಿಚಾರ ಬಾರಿ ಏನು ಈ ಒಂಜಿ ಪ್ರಶ್ನೆಗೆ ಉತ್ತರ ಅದಕ್ಕೆ ದಾದಗೆಂಡ ದೇವ ಭಾಷೆ ನಮ್ಮ ಈ ರೀತಿಯ ಪಣಪನೆ ಕನ್ನಡ ಪಣಪನೆ ಅಲ್ಪದ ಬತ್ತಿನ ಕನ್ನಡದ ಮರ್ಗಿಲ್ಲ ಅಂಡ ಮೂಲ ಬೊಂಡ ನಿಖಲ ಅವಳು ಕನ್ನಡ ಅವೇ ಪಂಡ ಕಾಂಚಿ ಕನ್ನಡ ಅವಳು ಭಾಷೆ ಇಂಚಿನ ಅಕಲು ಮೊಕಲ್ನ ಭಾವನೆ ಎಂಚ ಮತ್ತ ಮಂಡ ದೈವ ತುಳುನಾಡ್ದ ಆಚರಣೆ ತುಳುಟು ಇಡೆ ಬನ್ನಗ ಮುಲ್ಪದ ಆಚರಣೆಗೆ ಈತೆ ಒಂಜಿ ದೈವದ ಒಂಜಿ ಕಾರಣಿಕ ಧ್ವಜಪಾಂಡು ಉದಾಹರಣೆಗೆ ಅದು ಎಂಕಲೆಗೆ ಪಣ್ಪುಂಡ ಎಂಕಲ್ನ ಹಳೆ ಅಂಗಡಿಗೆ ದೈವ ಬೈದಿನ ಜುಮಾದಿ ಬಂಟೆ ಬರ್ತೀನಿ ತಾಂಗಡಿ ತಾಂಗಡಿ ಬರಕೆ ತಾಂಗಡ್ಡು ಈ ಸಾಂತು ಶೆಟ್ಟಿಗಾರರು ಬಣ್ಣದು ತಾಂಗಡಿದ ಗುತ್ತುಗೆ ಪೋದು ಅಲ್ಪ ಕೋಲದ ಸಂದರ್ಭಡು ಉಂಬೇರ್ನ ಒಂಜಿ ನುಡಿಗಟ್ಟು ಮರ್ಲಾಯಿನ ಜುಮಾದಿ ಕೆಂಡಿಗೆ ನಿನ್ನೊಟ್ಟು ಬರೋಡ ಅವನು ಐಕ್ ಬೇರೆ ಪಂಡೇರು ಈ ಬರ್ಪಿನ ಏನು ಬಲ್ಲ ಬನೆ ಬಾರಣ ದೈವನ ಬಲ್ಲ ಬನೆ ನ್ಯಾಯ ಮೀರಿದ ಬರ್ಪಂಡ ಪೂಜೆದ ಬರ್ತದೆ ಅವನು ನುಡಿಗಟ್ಟು ಅಂಚ ಆರು ಬತ್ತೇರು ಬತ್ತು ಎಂಕಲ್ನ ಈ ಪಕ್ಷಿಯರದ ಕೈತಾಡ ಬ್ರಹ್ಮಪರ ಗೋಳಿ ಬಣ್ಣದು ಉಂಟು ಹತ್ತೂರು ಆ ಗೋಲ್ದಮರ ತಾಡಿಟ್ಟು ಮೇರೆ ಸಾವುಕಾರ ಈ ಕುಂಟು ಕೊಣತಿನಾರು ಗಂಟು ದಿಯೇರು ಒಂಚೂರು ಬಚ್ಚರ ವೆಜ್ಜೆ ಇತ್ತು ನಂಗಜ್ಜಿ ಮಾದಿ ಬರ್ಪೆ ಹೊಂಟೆ ಅಂಡು ಬೈದಿನ ಎಂಕದಾಲ ಗೊತ್ತಾಪು ಜತ್ತ ಅಂದ್ ಆತನಗ ಮಲ್ಲ ಗೋಳಿದ ಗೋಳಿದ ಮರದ ಗೆಲ್ಲು ಪೊಲಿದು ತಿರ್ತು ಬುರುಂಡಿಗೆ ಅಂಚಾರು ಬತ್ತು ಹಳೆ ಅಂಗಡಿ ಬೊಕ್ಕ ಗುರುಕರ್ನಕ್ಲಿನ ಸೇರದ ಅವಳು ಆರಾಧನೆ ಸ್ಟಾರ್ಟ್ ಆಂಡು ಕ್ರಮೇಣೋಡು 6 ಸುರತ್ಕಲ್ಲು ಬರ್ತದೆ ಎನ್ನ ಬೆರಿ ಬತ್ತು ಬೈದಿನ ದೈವ ಅಂಡ ಎನ್ನೊಟ್ಟು ಬಲ ಬಣ್ಣಗ ಹಳೆ ಅಂಗಡಿ ಹಿಡಿದು ಇಡೀಗ ಸುರತ್ಕಲ್ಲು ಆರಾಧನೆ ಸುರ ಆ ರೀತಿದ ಒಂಜಿ ದೈವ ಭಕ್ತಿ ಒಂಜಾತ ವ್ಯಾಪಾರಿ ಕಾಸುದಾರಿ ಆ ಸಂದರ್ಭಡವಿನ ಆರಾಧನೆ ಮಲ್ತೊಂದು ಬೈದೇರೆ ಮೂಲತವಾದ ನಿಕಲ್ನ ಆರಾಧನಾ ಶಕ್ತಿ ವೀರಭದ್ರ ಮಮ್ಮಾಯಿ ಅತೆ ಅಪಗ ಪ್ರಾದೇಶಿಕವಾದ ದೈವ ಆರಾಧನೆ ಕೆಲವು ಕಡೆ ಜುಮಾದಿ ಬಂಟೆ ಕೆಲವು ಕಡೆ ಪಂಜುರ್ಲಿ ಕೆಲವು ಕಡೆ ಲಕ್ಕೇಸಿ ಬೊಕ್ಕ ತುಳುನಾಡಿತ್ತಿನಂಚಿತ್ತನ ತಾಲಿಯರ್ ನಕ್ಲೆಗೆ ಮಾತೇರಿಗಳ ಕುಟುಂಬದ ದೈವ ಪಂಜುರ್ಲಿ ಬೇತೇನೆ ಉಂಡು ಮೂಲಿತ್ಯ ಸಂಗತಿದಾದ ಕೆಂಡ ಕೆಲವೊಂಜಿ ನಂಗೆ ಕೆಲವು ಜನ ಎಂಡ ಕೇಂದ್ರ ಉಂಡು ಅವಿನ ನೆಟ್ಟು ಮಾಧ್ಯಮಡು ಕೆಲವು ಪನೋಡಾಪುಂಡು ಕತ್ತಲ್ ಸರಿ ತುಳು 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 ಅಂತ ಬಣ್ಣ ಬರುತ್ತೆ ಕೆಲವು ಕಡೆ ನಮ್ಮ ಊರುಡು ನಾಗದೇವಿಯರು ನಮ್ಮಂದು ಬಣ್ಣ ಬರುತ್ತೆ ತುಳುನಾಡಿ ನಾಗದೇವಿ ಆ ನಾಗದೇವಿಯರ ದರ್ಶನವನ್ನ ಕಂಡವತ್ತಿ ನಡಾಯ ಅಂಚ ನಾಗಿ ದೈವ ಅಂತ ಬಣ್ಣ ಬರುತ್ತೆ ಕೆಲವು ನಾಗಗೂ ಕೋಲ ಉಂಡು ಸರ್ಪಗೋಲ ಹಾಕೊಂಡು ನಮ್ಮ ಅಂಚುಂಡು ಅಪ್ಪಳ ನಾಗೆ ನಮ್ಮ ಅರಿಂದಾಯ್ಬೇಕ ನಮ್ಮ ದೈವ ಅಂದಾಯ್ಬೇಕ ನಮ್ಮ ಶಕ್ತಿಯಿಂದ ಆಯ್ಬೇಕ ಕನ್ನಡ ಬಾತ್ಯನು ದಾಯೆ ಒಂದು ನಮ್ಮ ಈರು ಪನ್ಲೆಕ್ಕನೆ ಅವು ದೇವೇರುಂದಾನಗ ಕನ್ನಡ ಬಾತ್ಯರನ ಮೇಲ್ಮೆ ತುಳು ಬಾತ್ಯರನ ಇಂಚ ದೈವ ಪನ್ಪಿನಂಚುತನ ಮನಸ್ಥಿತಿ ಆದಿಪ್ಪು ಒಂದು ಈರ್ನ ಅಭಿಪ್ರಾಯ ಐತ ಬಗ್ಗೆ ದಾದ ಕಾರಣ ನನ್ನ ದುಂಬುದ ನಲ್ಲಾತ ಜನಗಳ ತೆರಿ ನೋಡ ಇದಮಿತ್ತ ಮುಂದೊಂಜಿ ನಿಷ್ಪತ್ತಿ ಬೋಡು ದಾದ ಅಂದು ಗೊತ್ತಾವಡು ನಂಗೆ ಅತೆ ಏನ ಮಸ್ತು ತೂತೆ ಎಂಕಲ್ನ ಸಮುದಾಯದ ಒಂಜಿ ಕಡೆ ದೇವಿನ ದರ್ಶನ ಎಂಕಲ್ನಾರೆ ಅತನ ಎಂಕಲ್ನಾಗಲೆ ಆಂಡು ದರ್ಶನ ಬತ್ತಿ ಬೆಟ್ಟಿಗೆ ಬಾತ್ಯರ್ನು ಕನ್ನಡ ಕನ್ನಡ ಬಾತ್ಯರ್ ಎಂಕಲ್ನೆಟ್ಟು ದುಮ್ಮು ದೇವಿನ ಆರಾಧನೆ ಬರೋ ಇಜ್ಜಾನ್
ಇಜ್ಜಾಂಡ್ ಐದು ಒಕ್ಕ ಈ ಬೊಂಬ ಹಿಡ್ದು ಬತ್ತದ ಅಕಲ್ನ ಒಂಜಿ ಆರಾಧನೆ ಬತ್ತಿ ಒಕ್ಕ ಕೆಲವು ದರ್ಶನ ಗಿರ್ಶನ ಪೂರ ಬರ್ಪನಂಚತ್ತನ ಕ್ರಮ ಆತನ ಈ ಕ್ರಮ ಉಂಡು ಅಂಚ ಪಾತಿರು ಕನ್ನಡ ಒಂದು ಬಾಕಿದ ಊರ ತುಳುಟ್ಟೆ ಅಂಚ ಅದ ನಿಖಲ್ನ ಆಡು ಭಾಷೆ ತುಳು ಅಂಜೆ ನಿಖಲ ಆರಾಧನೆ ಭಾಷೆ ತುಳು ಜುಮಾದಿಗೆ ತುಳು ಅತೆ ಮಾನೆಚ್ಚ ಮದಿಪುಲ್ನ ತುಳುಟೆ ಮದಿಪುಲ್ನ ತುಳುಟೆ ಇತ್ಯಾದ ತುಳುಟೆ ಮದಿಪುವೇರು ಬೊಕ್ಕ ದರ್ಶನೋಡು ಕನ್ನಡೋಡು ದೇವರ ಸಂಭಾಷಣೆ ಹಾಕೊಂಡು ನಮಸ್ಕಾರ ಏರು ಪಾತ್ರೆಂದುಲ್ಲಾರು ಹೇಳ್ತಿರೋದು. ಹಲೋ ನಮಸ್ಕಾರ. ಉಳ್ಳಾಲದ ವಸಂತೆ ಬಂದು ಪಾತ್ರೆ ಪಲ್ಲೆ ವಸಂತಣ್ಣ ನಮಸ್ತೆ. ನಮಸ್ಕಾರ. ದಯಾನಂದ ಪ್ರಸಾರ ಪಲ್ಲೆ ಅಂಚ ನಿಕ್ಲೆ ಬಿಣ್ಣೇರ್ ನಕ್ಲೆ ನಮಸ್ತೆ ಸೊಲ್ಮೆ ಇಂದು ನಂಕ್ ರಾಜನ್ ದೈವಲ ರಾಜನ್ ದೈವಲ ಪಕ್ಕ ಇಲ್ಲೆಚ್ಚಿಡ ದೈವಲ ಐತೆ ಕೋರಿ ಬಾಯಿಗೆ ಬಾಡ್ರೆ ರಾಜನ್ ದೇವಗೂ ಹಕ್ಕೊಂಡೆ ಎಂಕಲ್ನ ಕ್ರಮ ಎಂಚಕೆಂಡ ಒವೇ ಕಾರಣಗೂ ರಾಜನ್ ದೈವಡು ಮರ್ಲು ಜುಮಾದಿ ಬಂಟ ನೇಮುಡು ಮಾತ್ರ ಕೂ ಅಗ್ಯುನ ಕ್ರಮ ಉಂಡು ಮಲ್ತದೆ ದುಂಬದಕ್ಕಲ ಮರ್ಲು ಜುಮಾದಿ ಬಂಟೆ ಮರ್ಲಗೆ ಮರ್ಲೆ ಪೊರ್ಲಗೆ ಪೊರ್ಲೆ ತೊಟ್ಟಿಲ್ದ ಪುರುಬಾಲೆನೆ ಬೆಚ್ಚ ತಿಂತನೆ ಬಣ್ಪನಂಚತನ ಕ್ರಮ ಉಂಡು ಯಾನುಂದೇನ ಮಸ್ತ್ ನೆತ್ತ ಬಗ್ಗೆ ಪೊಲಬಾಯಿ ಬೊಕ್ಕ ಯಾನವಿನ ಆತ್ ಸಹ್ಯ ಮನ್ಪುಜಿ ರಾಜನ್ ದೈವಳಂತೂ ತುಚಿ ತಿಂಪನಂಚತನ ಕ್ರಮ ಬಲ್ಲಿ ನಿಜವಾದ ಹಲೋ ಕೆಲವು ಕಡೆ ಬಂಟ ದೈವಗೂ ಮಲ್ಪನಂಚಿತ್ತನ ಕ್ರಮಕುಲು ಕೆಲವು ಕಡೆ ಮಲ್ತೊಂದುಳ್ಳೇರೆ ಅವಲ ಎಂಕುಲು ರಾಜನ್ ದೈವಡು ಅರಸುಲೆಗೆ ಮುದ್ರಾತಿನಕಲು ಬರ ಕೋರಿನ ಕೂಲಿಡು ತುಚ್ಚಿದ ಮಲ್ಪನಂಚಿತ್ತನ ಕ್ರಮ ಅವು ಸರಿಯತ್ತು ಎಂದು ಎಂಕಲ ಅಭಿಪ್ರಾಯ ಪಲ್ಲೆ ವಸಂತಣ್ಣ ಪಲ್ಲೆ ಕಟ್ಟಾಂಡ್ ವಸಂತಣ್ಣನ ಪ್ರಶ್ನೆ ಕೆಲವೊಂದು ಸರ್ತಿ ನಂಗೆ ಸಂದಿಗ್ಧತೆಗೆ ಬತ್ತಂತೊಟ್ಟು ಆದ್ರೆ ಪಂಪನ ಸಮ ಇತ್ತ ರಾಜನ್ ದೈವ ಘಟನೆಗಳು ಸಿರಿಮುಡಿಯರ್ನ ದೈವ ಘಟನೆಗಳು ಒಂಜಿ ಕೋರಿನ ಕೂಲ್ಡು ತುಚ್ಚಿ ತಿನ್ಪಿನಂಡವು ಏತು ಮಲ್ಲ ಸರಿಯತ್ ಇತ್ತ ಎಂಗ್ಲೆಟ್ ಆತ ಕ್ರಮ ಉಂಟು ಕಟ್ಟು ಕ್ರಮ ಉಂಟು ಕೂಲ್ಡು ತುಚ್ಚಿ ತಿನ್ಪನವು ಅವು ಸರಿಯತ್ತು ಏತು ಸರಿಯಿಂದ ಅರಕೆಯನ್ನು ಸರಿಯತ್ತು ಅಂಡ ಕೆಲವು ಕಡೆದಾದ ಗೊತ್ತುಂಡೆ ಅನಿವಾರ್ಯ ಮರಳು ಜುಮಾದಿ ಬಂಟನೆ ಮಾಡ್ತಿರಬೇಕು ಅವಳು ಕೋರಿ ನಿಂಚ ಕ್ರಮ ಕೆಲವು ಕಡೆ ಬೇರೆ ಕೆಲವು ಕಡೆ ತನ್ನ ನಿಜ ಜೀವನಡ್ಲ ಕೋರಿ ತಿನ್ನಂದಿನಗಳು ಹಾಗೆ ಬೇತೆ ಪ್ರಕ್ರಿಯೆ ಮಲ್ತೊಂಡು ಬೇರೆ ನಿಜವಾದವೇನು ಕೂಲಿಡು ತುಚ್ಚಿದು ಅಗ್ಗಿ ತಿನ್ಪ ನಾವು ಅವು ದೈವದ ವಿಚಾರಗೆ ಸರಿ ಆಗ್ತದೆ ಯಾಕೆಂಡ ಕಣ್ಣಾರೆ ತೂಲ ಗಾಳಿಯಾರ ಪೋಲ ಅಂದ ಕ್ರಮ ಇಟ್ಲ ರಾಜಂದ ಯೋಗಂದತ್ತು ಬಾಕಿ ದೆಕ್ಕಲ ನಮ್ಮೊಂಜಿ ಆಯಿನ ತವೇನ ವಿಕೃತ ಒಂಜಿ ಇನ್ನೇನು ಒಂತೆ ಕಮ್ಮಿ ಅಲ್ತಂಡೆ ಕೆಲವು ಒಂಜಿ ಪರಂಪರೆ ದುಂಬುಡ್ದು ಬೈದಂಡೆ ಮಲ್ಪ ಗುಳಿಗ ಬೈದಂಡು ಇಂಚಿ ಬೊಂಡ ಇದು ಹೊಸದೈವ ಒಂದೊಂಜಿ ಕಡೆ ಹಾಕೊಂಡು ಈ ಸತ್ಯದೇವತೆ ಅತ್ತು ಅವಲೊಂಜಿ ಕಡೆ ಹಾಕೊಂಡು ಅವು ಎಂಕಲ್ನವಿಲ್ ಕಟ್ನು ಅವು ಪೋದು ಪಜ್ಜಿ ಮಾಡಲು ಜಪ್ಪುನು ಅವು ಪೋದು ಉಗ್ಗುರಡು ಪೋದು ಸಾಧಾರಣ ಒಂಜಾತು ಕೋರಿಲೇನು ಮಲ್ಪನಂಚುತ್ತನ ಕ್ರಮ ಕುಲಿತ್ತಂಡು ಅವು ಒಂಜಿ ಕ್ರಮ ಅವು ಎಂಗ್ಲೆಂಟ್ ಎಂಗ್ಲ ರಾಜನ್ ನೆಕ್ ಸಿರಿಮುಡಿಯರ್ನ ಕುಲು ಎಂಗ್ಲು ಪೂರ ಕಟ್ಟು ಜಾವೆ ಬೊಕ್ಕ ಎಂಗ್ಲೆಂಟ್ ಒಂಜಿ ಕ್ರಮ ಉಂಡು ಇತ್ತ ಎಂಗ್ಲು ರಾಜನ್ ದೈವದ ಮುದ್ರೆ ಆಯ್ಬೇಕು ಎಂಗ್ಲು ಬಂಟನೇಮ ಪೂರ ಕಟ್ರಜ್ಜಿ ಬೊಕ್ಕೊಂಜಿ ಕ್ರಮದ ಅದಕ್ಕೆ ರಾಜನ್ ದೈವ ಕಟ್ನಕ್ಲು ಕೆಲವು ಕಡೆ ಗಡಿಪಾಡ್ರ ಬಲ್ಲಿಂತುಂಡು ಅಂಡ ಪಂಜುಲ್ನೇ ಮಾಡು ಕೆಲವು ಕಡೆ ಗಡಿಪಾಡ್ನ ಕ್ರಮ ಉಂಡು ಅಂಚಿನ ಕ್ರಮಲ ಕೆಲವು ಕಡೆ ಉಂಡು ಕೆಲವು ಕಡೆ ಇಂಚಿತ್ತಿನಕಲು ಇಂಚ ಗಡಿಪಾಡ್ರೆ ಬಲ್ಲಿ ಪಂಪಿನ ಅಂಚಿತ್ತಿನ ಕ್ರಮಕುಲುಂಡು ಅಂಡ ಕೆಲವು ಕಡೆ ಅವು ಗಡಿ ಪಾಡೋಲಿ ಪಂಪಿನ ಕ್ರಮಕುಲು ಪ್ರಾದೇಶಿಕವಾದ ಕಟ್ಟದ ಭಿನ್ನತೆ ಉಂಡು ಒಂಜಿ ಒಟ್ಟು ತೂಪುನಂದ ಒಂಜಿ ರಾಜನ್ ದೈವದ ಸಾತ್ವಿಕತೆದ ಒಂಜಿ ಸಿರಿಮುಡಿಯರ್ನ ನೆತ್ತಕಲು ಅವೇನ ಆಯ್ನಾತವೇನು ಮಲ್ತು ಜಿಂಡ ಎಡ್ಡೆ ಆ ಕಟ್ಟಡ ಮಲ್ತು ಜಿಂಡ ಎಡ್ಡೆ ಅಂತ ಪಂಪನ ಸರಿ ಶೆಟ್ಟಿಗಾರ ಇತ್ತೆ ನಮಕ್ ಒಟ್ ನಮಸ್ಕಾರ ಏರು ಬಾತಿರಂದಲ್ಲ ಹೇಳ್ತಾರೆ ಯಾನ್ ರವೀಂದ್ರ ಪೂಜಾರಿ ಬಂದೆ ಉಡುಪಿದ ಪೇಟೆಡ್ ಪಾತ್ರದಲ್ಲೇ ದಾದ ಮುಜ್ಜನಕಲ ನಮಸ್ಕಾರ ಎಂಕಲ್ನ ಇಲ್ಲದ ದೈವ ಮೂಲಮೈ ಸಂದಾಯೆ ಗಂಗನಾಡಿ ಕುಮಾರ ಒಡಿಲ್ತಾಯೆ ಬೊಕ್ಕ ಜೂಮ್ರ ಜುಮಾದಿ ಬಂಟೆ ಬೊಕ್ಕ ಪಂಜುರ್ಲಿ ಇತ್ತೆ ಮೂಲಮೈ ಸಂದಾಯಗ್ಲ ಒಡಿಲ್ತಾಯಗ್ಲ ಪಂಬದೇರ್ ಕಾಲ ಕಟ್ಟುನು ಬೊಕ್ಕ ನೆಕ್ ಗಂಗನಾಡಿ ಕುಮಾರಗ್ಲ ಮೂಲಮೈ ಸಂದಾಯಗ್ಲ ಪಂಬದೇರ್ ಕಟ್ಟುವೇರು ಒಂದು ಜೂಮ್ರ ಜುಮಾದಿ ಬಂಟಾಗ ಏರ್ ಕಟ್ಟುನು ಕಾಲ್ ಅಂದು ಪಂಬದೇರೆ ನಲಿಕೆದಗಲ್ ಕಟ್ಟುನೆ ಎಂಚಂದ್ ಕೇಂದ್ರ ಫೋನ್ ಅನ್ನ ಯಾನ ಈರೈಕ್ ಉತ್ತರ ಕೇಂದ್ರಡ ಎಂಕ್ ವಾಮದ ಪದವುಡು ಒಂಜಿ ಕೊಂಕಣರ್ನಿಲ್ಲ ನೇಮೆತ್ತಂಡ ಅಡ ಮರಣ ಗುತ್ತು ಒಂದು ಅವಳು ಕಟ್ಟೊಡ್ಡ ಅರಸುಲ್ನ ಪಟ್ಟಿ ಅವಳು ಅರಸು ಪಟ್ಟಿ ಅವಳು ಎಂಕ ಅರಸು ಪಟ್ಟಿ ದೆತೊಂದು ಯಾನ ಅವಳು ಜುಮ್ರ ಜುಮಾದಿಗೆ ನೇಮ ಕಟ್ಟದೆ
ಅಂದೆ ಜುಮ್ರ ಜುಮಾದಿ ಎಂಕಲ್ ನಕಲು ಕಟ್ಟಬೇರು ಅವು ದಾಯಿಗೆಂಡ ಆ ಜುಮಾದಿನ ಸ್ವರೂಪನೆ ಬರ್ಪು ನಾವು ಅಂಚಂದು ಆ ಜುಮಾದಿಗೆ ಪರವೇರ್ಲ ಕಟ್ಟುವೇರು ನಲಿಕೆದಗುಲ್ಲ ಕಟ್ಟುವೇರು ಅಂದೆ ಕಟ್ರೆ ಬಲ್ಲಿಂದ ದಾಲಜ್ ಅರ್ಥ ಅಂಡೆ ಆಂಡ ಕೆಲವು ಕಡೆ ಟೆಂಚ ಗೊತ್ತುಂಡು ಎಂಕಲ್ಲ ಮರಿಗೆ ಒಂಜಿ ಊರದ ಕಟ್ಟು ಆ ಊರುಡು ಇಂಚಿತ್ತಿನ ವರ್ಗನೆ ಕಟ್ಟೋಡು ಒಂದೊಂದು ಅಂಚಿತ್ತಿನ ವರ್ಗನೆ ಕಟ್ಟೋಡು ಇರಿಗೆ ಎಲ್ಲಿ ಉದಾಹರಣೆ ಬನ್ಪೆ ಎಂಕಲ್ನ ಉದ್ಯಾವರ ಅರಸು ಮಂಜಿಷ್ಟಾರ ಮಾಡಡು ಅರಸುಳು ಅಕುಲು ಇರುವೆರ ಅರಸುಳು ಅಕಲಿನ ಅಂಚಿ ಬಂಡ ಕಿನ್ನಿಮಾನಿ ಭೂಮಾನಿ ಬನ್ಪೇರು ಮೂಲ ಎಂಕಲು ಬಂಬದೇರಿ ಕಟ್ಟುನು ಕಿನ್ನಿಮಾನಿ ಭೂಮಾನಿಗೆ ಅವಳು ಪರವೇರು ಕಟ್ಟುನು ಅವೇ ಮುರಣಿ ಎಂಕಲ್ನ ಸಂಸದರ್ನ ನಳಿನ್ ಕುಮಾರ್ ಕಟೀಲ್ನ ಧರ್ಮನೆ ಮಾಂಡೆ ಅವಳು ಕಿನ್ನಿಮಾನಿ ಭೂಮಾನಿ ಕಟ್ಟು ನಲಿಕೆ ದಕ್ಕಲು ಅವಳು ಏತ್ತು ಶಿಸ್ತುದ ಎಂಕ್ ಬಾರಿ ಖುಷಿ ಆಂಡ ನೇಮ ಕಟ್ಟನಾಡ ಒರಿಯ ಕಟ್ಟದ ಮುಲ್ಪಂಡ ದಾದ ಗೊತ್ತುಂಡೆ ಮುಲ್ಪ ಎಂಕಲ್ ಇಲ್ಲಡ್ ಬುಡ್ಡ ಸಾಧಾರಣ ಏನ್ ಪಾತ್ರಿನಗಳಕ್ಕೆ ಸಾಧಾರಣ ಒಲ್ಲು ಲೈಜಿ ಆ ದೈವ ಸಾಧಾರಣ ಆಗಲೇ ಗೊತ್ತಿದ್ದೆ ಮಸಲು ಧೂಮ್ರ ಜುಮಾದಿ ಬಂಡ ನಾವು ಇಂಚಿರ್ದೇ ಬತ್ತೆ ನಾವು ಇರಗರ್ತ ಅವು ಅವು ಎಂಕಲ್ ಇಲ್ಲಡ್ ಮಾತ್ರ ಇಪ್ಪು ಅಂಚಾದ ಎಂಕಲ್ ಮಾತ್ರ ಬಲ್ಲಿಂದ ದಾಲಜ್ಜಿ ಐಕ ಪಂಬದೆಲ್ಲ ಕಟ್ಟೋಲಿ ವರ್ಗಲ ಕಟ್ಟೋಲಿ ಅರ್ಥ ಅಂಡೆ ಅಲ್ಪ ಅಜಲು ಪದ್ಧತಿ ಏರುಲ್ಲೇರ್ತುಲೆ ಅಕ್ಕಲ್ದ ಕಟ್ಟವು ನಾವು ಸೂಕ್ತ ಸೂಕ್ತ ಅದು ಏರು ನಲ್ಕೆದೆಗೆಲ್ಲ ಪಂಬದೇರ್ಲ ಮಾತ್ರ ಒಡಿಲ್ತಾಯಿ ಕಟ್ಟುನು ಪಂಬದೇರೆ ಕಟ್ಟುವೇರು ಎಂಕಲ್ ಕಟ್ಟುನು ಪಂಬದೇ ಒಡಿಲ್ತಾಯಿಗೆ ಯಾನ ನೇಮ ಕಟ್ಟದೇಗ ಎಂಕಲ್ನ ಗುರುಕುಲ ಆಯ್ನಂಚೆತ್ತನ ಮೊಯ್ಲೊಟ್ಟು ಪದ್ಮನಾಭ ಪಂಬದೇರೆ ಹಿಡ್ದಾತ್ರ ಮುರಣಿ ಮೂಲು ದೈವಸ್ಥಾನ ಎಂಕೊಂಜಿ ಒಡಿಲ್ತಾಯಿ ಕಟ್ಟಿನ ಅವಕಾಶ ಅಂಡೆ ಒಡಿಲ್ತಾಯಿ ಅರ್ಧ ಅಂಡೆ ಅವು ಕಟ್ಟಿ ಅವು ಎಂಕುಲೇ ಕಟ್ಟು ನಾವು ಉಳ್ಳಾಗಿ ಎಂಕುಲೇ ಕಟ್ಟು ನಾವು ಆ ಪ್ರದೇಶ ಎಂಕುಲೇ ಕಟ್ಟು ನಾವು ಬಣ್ಪನೆ ಬಾಕಿ ಅವು ಎಂಕುಲೇ ಕಟ್ಟಿನ ಮಾ ಓಲಿತ್ತಲ್ಲಿ ಎಂಕುಲೇ ಕಟ್ಟಿನ ಒಂದ್ ಹತ್ತು ಕೆಲವು ಕಡೆ ಬಾಕಿ ಸಮುದಾಯದಗಳು ಕಟ್ಟಿನ ಉಂಟು ಅಂಚಂದ ನಿಖಲ್ ನಾವು ಅವಳು ಬಂಬದೇರೆ ಕಟ್ಟುನ ಬಂಬದೇರೆ ಕಟ್ಟಡ ಈಗ ಜುಮ್ರ ಜುಮಾದಿ ಸೊಲ್ಮೇಲಣ್ಣ ಎಡ್ಡೆ ಪ್ರಶ್ನೆ ಕೇಂದ್ರ ತುಲೆ ಒಂದು ಪ್ರಾದೇಶಿಕವಾದ ಆ ಪ್ರದೇಶಡು ನಲಿಕೆ ಸಮುದಾಯದ ಕ್ಲಿಪ್ಪುನು ಅಪಗ ಕುಲೇಕೆ ಸೂಕ್ತ ಎಂಕಲ್ನ ಒಂಜಿ ಸಾರ ಸಂಖ್ಯೆ ಮಾತ್ರ ಇಪ್ಪುನು ಇಂಚಿದ ಮರಗಿಲ್ಲ ಅತಿ ಹೆಚ್ಚು ಪರವ ಸಮುದಾಯದಕ್ಕೂ ಒಳ್ಳೆಯದು ಪರವ ಸಮುದಾಯದ ಹೆಚ್ಚಿಗೆ ನಲಿಕೆ ಸಮುದಾಯ ಪರವ ಸಮುದಾಯದ ಕಮ್ಮಿ ಎಂಕಲ್ನ ಸಮುದಾಯ ಇಂಚ ಆ ಪ್ರದೇಶದ ಕುಲು ಆ ಆಚರಣೆ ಮಲ್ತೆರಡಲ್ಲ ಆ ಕುಲು ಅವೇ ಶಿಸ್ತುಡು ನೇಮ ಕಟ್ಟಿರು ಒಂದು ಬಾರಿ ವಿಶೇಷತೆ ಇಂಚ ಆರಾಧನೆ ಪ್ರಕ್ರಿಯೆಲ್ಲ ಮೂಲು ಶೆಟ್ಟಿಗಾರರೆ ನಮಕ್ ಇಡೀ ನಮ್ಮ ತಾಲಿಯರ್ನಕಲ್ನ ಕುಲವೃತ್ತಿ ನಂಕ್ ನೇಕಾರಿಕೆ ಇಕಡೆ ಅಣ್ಣೇರು ಇಂಚ ವೈಯಕ್ತಿಕ ಪಿದಾರ್ದ ಬಣ್ಣ ಪಾತ್ರ ಪಂಡರು ಕಾಂಚಿ ಕಾಮಾಕ್ಷಿಗೆ ಪಟ್ಟೆ ಕೊರ್ಪುನಕಲು ನೇಕಾರರು ತಿರುಪತಿಲ ಕೊರ್ಪುನಕಲು ಪದ್ಮಶಾಲೆಲು ನಿಖಲ್ನ ಈ ಕುಲವೃತ್ತಿ ನೇಕಾರಿಕೆ ಇತ್ತ ವಿಜ್ಞಾನ ಬುಳೆದು ಆಧುನಿಕತೆ ಬುಳೆದನು ಇತ್ತೆಲ ಕೈಮಗ್ಗದ ನೇಕಾರಿಕೆ ಇಂಚಿಪ್ಪೆಂಗುಲು ಸಂಸ್ಕಾರ ಭಾರತದ ಸನ್ಮಾನ ಮಲ್ಪೆರೆ ಪೋಯ ನಮ್ಮ ಕೆನ್ನಿಗೋಳದ ಅಂಚದ ಮರಗಿಲ್ಲಿ ಪೋಯ ಕೊರ್ನ ಪಗ ಎಂಗುಲು ತುಯ್ಯ ನಿಖಲ ಕೈಮಗ್ಗದ ನೇಕಾರಿಕೆಂಡು ಈ ನೇಕಾರಿಕೆ ನಾಶ ಒಂದುಂಡು ಒಂದು ನಿಖಲೆಗೆ ಆ ಪೂಜಾ ನೆತ್ತ ಬಗ್ಗೆ ಪಾತ್ರೆಗ ನಮಸ್ಕಾರ ಏರು ಪಾತ್ರೆಂದುಲ್ಲ ರೋಲ್ತಿರೋದು ನಮಸ್ತೆ ಸರ್ ನಮಸ್ಕಾರ ಈರ್ನೊಂಜಿ ಟಿವಿದ ವಾಲ್ಯೂಮ್ನು ದುಂಬಿಯಲ್ಲಿ ಅನ್ಪಲೇನ ಮಲ್ತೆ ಮಲ್ತೆ ಸರ್ ಪನ್ಲೆ ಏರು ಪಾತ್ರೆ ಎನ್ನ ಪುತ್ರ ಸೋಮೇಶ್ವರ ರಾಜೇಶ್ ಮಾಡುದು ಈ ವೇದಿಕೆ ಕೊಲ್ಲಿನ ಇದಕ್ಕೆಲ್ಲ ಕಾರ್ ಬರ್ತದೆ ಅಕ್ಷರಕ್ಕೆ ಏನೊಂದಿಲ್ಲ ಎಡ್ಡೆ ಅನುಗ್ರಹ ಇರ್ನ ನಮಸ್ತೆ ನಮಸ್ತೆ ಮಾತಾಡಲ್ಲ ಸ್ವಲ್ಪ ಮೇಲೆ ಮತ್ತ ಪಿತಾಂಬರ ಶೆಟ್ಟಿಗಾರ್ ನಮ್ಮ ಹಳೆಂಗರ್ದಾರು ಎನ್ನ ಮಲ್ಲ ಮಾಂಬೂರು ಯಾರು ಬಾರಿ ಆತ್ಮೀಯರು ಅಂದೆ ಸರಿ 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 ಕೊಡೋಜಿ ಪಿತಾಂಬರ ಶೆಟ್ಟಿಗಾರ ನಮಸ್ತೆ ಮಕ್ಕ ದಯಾನಂದ್ ಕತ್ತ ಸರ್ ಎನ್ನ ಕಾರ್ಯಕ್ರಮ ಯಾಪಲ ತಗೊಂಡು ಎಂಕಲ್ ನಿಖಲ್ ಅಭಿಮಾನ ಬಾರಿ ಖುಷಿ ಆಗ್ತದೆ ನಾ ಪಾತ್ರ ಸ್ಟೈಲ್ ಅವಡು ನವಪಾದ ಗೋರ್ಮನ್ಯ ಕಾರ್ಯಕ್ರಮ ಅವಡು ಬಾರಿ ಕೊರ್ಲಾಬ್ಲು ಎರಡದಾದ ಒಂದು ಪ್ರಶ್ನೆಯನ್ನು ಬಂದಾಗ ಶೆಟ್ಟಿಗಾರತೆ ನಮ್ದು ಶೆಟ್ಟಿಗಾರ ರಾಜೇಶ್ ಶೆಟ್ಟಿಗಾರ ಬೊಣ್ಣು ದಿಕ್ಕದನ ಎಂಗ ಅಲಂಗಾರದನೆ ಬೊಣ್ಣು ದಿಕ್ಕದು ತೊಂದರೆ ಬಾರಿ ಬಾರಿ ಗುಣಾರ್ಥದ ಬೊಣ್ಣು ಬಾರಿ ದಾದ ಪ್ರಶ್ನೆ ಮಲ್ಲೆ ಎನ್ನ ಪ್ರಶ್ನೆ ಬಂದಾಗ ಶೆಟ್ಟಿಗಾರ್ಲೇನ ಆದಿ ಪಂಡ ಮುಲ್ಪ ಆಂಧ್ರದ ಬೈದು ಪನ್ಪೇರ ಒಂದ ಆಂಧ್ರ ಅಮರಾವತಿ ಪಂಡ ಅಮರಾವತಿ ಆಂಧ್ರ ವಿಜಯವಾಡದ ವಿಜಯವಾಡದ
ಅಂದ ಕೃಷ್ಣದೇವರಾಯ ಅಲ್ಪ ಕೃಷ್ಣದೇವರಾಯ ಅಡೆ ಪೋತಿನೆಟ್ಟ ಹತ್ರ ಬಹುಶಃ ಕೃಷ್ಣದೇವರಾಯನು ತುಳುವರ ಸೇವನ್ ಪೇರು ಆರು ಆರ್ನ ದಂಡಿತದ ಪೋನಗ ದಂಡ ಸಾರ್ನಾಗ ಆ ಒಂದು ವಿಜಯವಾಡ ಪೋತಿನಾರು ಅಮರಾವತಿ ಪೋತೆ ಅಮರಾವತಿ ಪೋತಿನಾರು ಅಲ್ಪ ಕೆಲವರನ್ನು ಬುಡಿಯೇರು ಆ ತುಳೂರು ಪಣದ ಎಂಕ್ ಈ ಆಕಸ್ಮಿಕವಾದ ಯಾನ್ ಆ ಅಮರಾವತಿ ಹಿಡಿದು ಪಿರ ಬಣ್ಣಾಗ ಎಂಕ್ ಬಸ್ಡು ಒಂಜಿ ಜನ ಅಲ್ಪದ ಜನ ತಿಕ್ಕಂಡು ಆ ಜನ ಅಲ್ಪದ ಕತೆ ಬಣ್ಣಂಡು ಒಂದು ತುಳೂರು ಬಂಡ ಈ ಊರು ಮುಲ್ಪ ವೀರಭದ್ರೆ ಉಂಡು ಇಂಚ ಒಂದು ವಿಜಯನಗರದ ಕಾಲೋಡು ಬೈದಿನ ಒಂದು ಸೇನೆ ಬೋತಿನಗಳು ವಾಸ್ತವ್ಯ ಇರ್ತದೆ ಅವಳು ಸೇರ್ನ ಊರೇ ಆ ಕಾರಣದಾತ್ರನೇ ಎಂಕಲ್ನ ಅಲ್ಪ ಇತ್ತಿನ ಪದ್ಮಶಾಲಿ ನಕಲೆಗ್ ಈ ನಮ್ಮ ತುಳುನಾಡದ ಒಂದು ಗೋಚರ ಅಥವಾ ಬಗ್ಗೆ ತಿಳುವಳಿಕೆ ಸಾಧ್ಯತೆ ಉಂಡು ಅಕಲು ಆ ಕಾರಣದ ಹತ್ರ ಅಂಚ ಬತ್ತಿನಕಲು ಮುಲ್ಪ ಬತ್ತುಪರೆ ಸಾಧ್ಯತೆ ಉಂಡು ಒಡೆಗೆ ನಮ್ಮ ಈ ತುಳುನಾಡು ನಮ್ಮ ಉದ್ಯಾವರ ಬಾರ್ಕೂರು ಅಕಲೆ ಗೊತ್ತುತ್ತೆ ಅಂಡ ಯಾನ್ ನಿಕ್ಲಿಗೆ ಒಂಜಿ ಮಲ್ಲ ನಮಸ್ಕಾರ ಮಲ್ಪುಂದ ಆಗುತ್ತಂಡೆ ಒಂಜಿ ಪದ್ಮಶಾಲಿ ಸಮುದಾಯದ ಕಲೆಗೆ ಆಂಧ್ರಡ್ದು ಬತ್ತಿನಕಲು ಅತೆ ಇರ್ಬಂಡ್ ಬನೆ ಅಲ್ದು ಕಾಂಚಿರ್ದು ಇಂಚಿ ಬತ್ತಿನಕಲು ಅಂಚಿರ್ದು ಇಂಚಿ ಬತ್ತರು ಆಂಡ ನಿಖಲ್ನ ದೇವರಿಗೆ ಆರಾಧನೆ ನಿಖಲ್ನ ದೇವರ ಕನ್ನಡಡು ಪಾತಿರಿ ಎರಡಲ ಅತೆ ಅಂಚಿದ ಭಾಷೆ ಆಂಧ್ರಂದ ಅಂಡ್ಲ ತೆಲುಗುಂದ ಅಂಡ್ಲ ಮೂಲು ನಿಖಲ ಮಾತೃಭಾಷೆ ತುಳುಂದು ದಿಡ್ಡೊಂದರತೆ ನಿಖಲೆ ನೂದು ನಮಸ್ಕಾರ ಯಾಕೆಂಡ ಈ ತುಳುವಪ್ಪೆ ಎತೋ ಜನಾಂಗದಕ್ಲಿಗೆ ಆಶ್ರಯ ಕೊಡ್ತಲ್ಲ ಅಕ್ಕಲು ಮಾತಿರಿಡೆ ಬತ್ತೀನಿ ಅಕ್ಲ ಭಾಷೆನೇ ಮಲ್ಲ ಮಲ್ತಿನತ್ತಂದೆ ಮೂಲು ತುಳುವಪ್ಪೆಗೆ ಅಧಿಕೃತ ರಾಜ್ಯ ಭಾಷೆ ಮಲ್ಪನಲ್ಪ ಎನ್ಮನೆ ಪರಿಚಯದಕ್ಕೂ ಸೇರವನಲ್ಪ ಎಂಕಲ ಮಾತೃಭಾಷೆ ತುಳುಂದು ಬಣಪನ ಕ್ರಮಜ್ ಅತ್ತ ಅಲ್ಪಲಂಚನೆ ತುಳ್ಳೂರುಂದು ಆ ಪುದರ್ನಕುಲು ದಿವೊಂದಿರ್ತುಲೆ ಬೈದಿನಕುಲು ಬಣ್ಪಿನ ನಿಖಲ್ನ ಸಮುದಾಯದಕ್ಲೇನ ದಿಡ್ಡೊಂದು ಅವೆ ನಡಪವನಕ್ಕೋಸ್ಕರ ಎಂಕ್ಲ ಗುಂಜಿ ಆಕರಾಂಡು ಎಂಕ್ಲ ಅಡೆಮುಟ್ಟ ವ್ಯಾಪ್ತಿಂಡು ಅಂಚ ಆ ಒಂಜಿನೆ ರಡ್ಡನದಾದ ಒಂಜಿ ಸಮುದಾಯ ಇತ್ತೆ ಬಂದ ಅಮೇರಿಕಾಡ ಒಂಜಿ ಬಾಲೆ ಪುಟ್ಟುಂಡ ಪುಟ್ಟಿ ಬೆಟ್ಟಿಗೆ ಆ ಬಾಲೆದ ಮಾತೃಭಾಷೆ ಇಂಗ್ಲಿಷ್ ಆಪುಂಡು ಅಲ್ತ ಸಿಟಿಸನ್ಶಿಪ್ ತಿಕ್ಕೊಂಡು ಅಂಡ ಮೂಲು ನಾಲೈನು ತಲೆಮಾರಾದ ಮೂಲು ಪುಟದ ಬಲತಿಲ್ಲ ಅಕ್ಲ ಮಾತೃಭಾಷೆ ಬೇತೇನೆ ಅರ್ಥ ಅಂಡೆ ಅಂಚಾನಗ ಯಾಣ ಬನ್ಪುನೆ ಆಯಿನಾಥ ನಿಖುಲ್ ನಾಯ್ಕನೆ ಮಾತ ಸಮುದಾಯದಕಲ್ಲ ಎಲ್ಲಂಜಿ ಬರ್ಪನ ಜನಗಣಿತ ಸಂದರ್ಭಡು ನಿಖಲ ಮಾತೃಭಾಷೆ ತುಳುಂದು ಬಾಡ್ಲೆ ನಿಖಲ್ನ ಇಲ್ಲದ ಜತ್ತದ ಪಿದೆ ಬತ್ತರಡು ನಿಖಲ್ ವ್ಯವಹಾರ ಪಾತಿರ್ನೆ ತುಳುಂದು ಬಾಡ್ಲೆ ತುಳುನ ಅಧಿಕೃತ ರಾಜ್ಯ ಭಾಷೆ ಮಲ್ಪನಲ್ಪ ಸಹಕಾರ ಕೊರ್ಲೆಂದಕ್ಕೇನು ಭಾರಿ ಖುಷಿ ಆಪುನಿಂಚ ತುಲೆ ಇನಿತ ದಿನ ಭಾರಿ ವಿಶೇಷವಾದ ನಮ್ಮ ಶೆಟ್ಟಿಗಾರ ಸಮುದಾಯದ ಕಲ್ನ ಬಗೆಟೆ ಚರ್ಚೆ ನನಗೆ ಅಕೇರಿದು ಒಂಜಿ ಪ್ರಶ್ನೆ ಕೆಂದು ಈ ಕಾರ್ಯಕ್ರಮ ಮುಕ್ತಾಯ ಮಲ್ಪ ತುಳುನಾಡದಾದ್ಯಂತ ಕೊಡಿಯೇರವನ ಪದ್ಧತಿ ಭಾರಿ ಮಲ್ಲ ದಂಬೆ ಕಲ್ಲು ಅವು ಮಲ್ಪನಂಚಿತ್ತನ ಕಲ್ಲು ಕುಡಾಗ ಕಲ್ಲದ ಬೆಲೆದರೆಗೆ ಮರ ಮಲ್ಪನಾರ ಮಲೆನಾಡಚ್ಚವೆ ಬಲ್ಲು ಮಲ್ಪನಾರ ಅಂಜಿ ವರ್ಗ ಅಂಚಿನ ನಿಕ್ಲಿಗೆ ಗರಡೆ ಮಲ್ಪನಂಚಿತ್ತನ ಈ ಮಲ್ಪನಂಚಿತ್ತನ ಜವಾಬ್ದಾರಿ ನಿಕ್ಲಿಗೆ ಏತು ದೇವಸ್ಥಾನಗಳು ಬಹುಶಃ ಇತ್ತೇಗ ಎಂಕಲ್ನೆಟ್ಟು ಎಂಕಲ್ನ ಕೊಡಿಮರತ ಒಂದು ಪನ್ನಂಡ ಧ್ವಜ ಇರದು ಒಂದು ಆಪಿನ ದೇವಸ್ಥಾನ ಒಂಜಿ ಕೇವಲ ಒಂಜಿ ಎರಡು ಮೂಜಿ ದೇವಸ್ಥಾನ ಮಾತ್ರ ಒಕ್ಕ ಇಂಚ ತೂಪುಣಂದಾಂಡ ನಮ್ಮ ದೈವಾರಾಧನೆಗೆ ಎಂಕಲ್ನಕ್ಲು ಇನ್ನು ತುಳುನಾಡದ ದೈವಾರಾಧನೆ ಎಂಕಲ್ನ ಜಾತಿ ಪದ್ಧತಿ ಅತ್ತು ಉದಾಹರಣೆಗೆ ಅದು ಎಂಕಲ್ನ ದೇವಸ್ಥಾನ ನೋಡು 4 ಜನ ಗುರುಕಾರನಕ್ಲು ಇಲ್ಲೇರು ಐಟ್ ಮುಜಿನೆ ಗುರುಕಾರ ಅಪ್ಪು ಗುರುಕಾರ ಮಾಡೋದು 6 ಕೆಂಬ್ರಾಲು ಪಕ್ಷಿಗೆರತಾರೆ ಅಲ್ಪ ಹರಿಪಾದ ಜಾರಂದಾಯ ಬಂಡ ವಿಶೇಷ ಅದೇ ಬೇರೆಗೆ ಅವಳು ಈ ಮುಲ್ಪ ಕೆಲವ್ದು ಆರಾಧನೆ ಕೋರಿಗುಂಟ ಅಂದ ಒಂಜಿ ಕೋರಿಗುಂಟದ ಒಂಜಿ ಆಚರಣೆ ಉಂಡು ಆ ಕೋರಿಗುಂಟದ ಹಕ್ಕು ಬೇರೆಗೆ ಸೇರಿದ್ದಾನೆ ಬೊಕ್ಕ ಜಾರಂದಾಯ ಬಾಕ್ಯಾರಿ ಜಪ್ಪನಾಗ ಅಲ್ಪ ದೀಪ ಬೊತ್ತವನ ಒಂಜಿ ಆಚರಣೆ ಬೇರೆ ಮಾಡ್ತು ನಡಿಗೊತ್ತು ಮೊಕಲ್ನ ಮೂಲ್ಕಿಡ್ ಅವು ಬನ್ನೆ ನಡಿಬೊಟ್ಟು ಜಿಮಾದಿ ಬಾಕ್ಯರ ಜಪ್ಪೊಡ್ಡ ಎಂಕಲ್ಲ ಶೆಟ್ಟಿಗಾರು ಎಂಕಲ್ಲ ಒಂಜಿನೇ ಗುರಿಕಾರ ಅವಳು ಬೋದು ದೀಪ ಗೊತ್ತಾದು ಅಂತೋಡು ದರಿದೀಪ ಗೊತ್ತಾವು ಅವು ಒಂಜಿ ಎಂಕಲ್ಲ ಸಮುದಾಯ ಕುಡೊಂಜಿ ಸ್ವಾರಸ್ಯಕರ ವಿಚಾರ ನಿಕ್ಲೆ ಗೊತ್ತುಂಡೆ ಹೆಜ್ಜೆ ಅಂದ್ ಬಂಟೆ ಎಂಕಲ ಕನಲ್ದಾಯಿ ಎಂದೊಂಜಿ ದೈವಂಡು ಭಾರಿ ಪೊರ್ಲುದ ನೇಮ ಭಾರಿ ಪೊರ್ಲುದ ಸಂಧಿ ಎಂಗ್ಲ ಪೆರಾರದ ಬಲಾಂಡಿ ಕಟೊಂದಿತ್ತೆನಂಚಿತ್ತೆನ ಎಂಗ್ಲ ಐತಪ್ಪ ದೊಡ್ಡಪ್ಪ ಕಟೊಂದಿತ್ತೇನೆ ಇತ್ತ ಸತೀಶ ಬಂಬದೇರೆ ಕಟ್ಟುವೆರೆ ಉತ್ತು ಶೆಟ್ಟಿ ಉತ್ತಪ್ಪ ಶೆಟ್ಟಿ ಆಚು ಶೆಟ್ಟಿ ಆಚಮ್ಮ ಶೆಟ್ಟಿ ನಲುವೆರೆ ಶೆಟ್ಟಿಗಾರರು ಅಕಲ್ನ ಬೆರಿ ಬತ್ತೊಂದು ಬತ್ತನಂಚಿತ್ತಿನ ಒಂಜಿ ದೈವದ ಅವು ಕನ್ನಡ ಎಂದು ಎರುತ್ತ ಕನ್ನಡ ಎಂದು ಬುದರೆ ಆರು
ಎರುತ್ತ ಬೇರೆಲ್ಲ ಇತ್ತಂಡೆ ನಿಖಲ್ನ ಸಮುದಾಯ ಶೆಟ್ಟಿಗಾರೇಡು ಎರುತ್ತ ಬೇರೆ ಮಲ್ಪುನಲ್ಲ ನಿಖಲ್ನ ಪ್ರಕ್ರಿಯೆ ಇತ್ತಂಡು ಐಟ್ ತಿಕ್ಕೊಂಡು 6 ಬತ್ತು ಮಾಯಾತಿನ ಆ ಕಲ್ಲು ಇನಿಕ್ಕುಲೈಕ್ ಭಾರಿ ಪೊರ್ಲುದ ನೇಮ ಆಪುಂಡು ಅದ್ಭುತ ನೇಮ ಬಲಾಂಡಿ ಸಂದಿಲ ಆ ಸಂದಿದ ದಾಟಿ ಪೂರ ಒಂಜೇ ಲೆಕ್ಕ ಆ ಕನಲ್ದಾಯ ನೇಮ ಅವು ಒಂಜಿ ಆ ಗೆಲು ಬಲಸೋನಂಚಿತ್ತನ ಕನಗಳು ಭಾರಿ ಪೊರ್ಲುಂಡು ಏನ್ ಪನ್ಪುನೆ ಇಂಚ ನಿಕ್ಕಲ್ನ ಬೆತೆ ಬೇತೆ ರೀತಿದ ಒಂಜಿ ಬರ್ಗಿಳಿರಿ ಆ ಕಡೆ ಪಂಡರ್ ಇಂಚ ಪಾತ್ಯರ್ನಾಗ ಎಂಕುಲು ಬೇರೆದಕುಲು ಶ್ರೇಷ್ಠಿನಕುಲು ಅಂತ ಅತೆ ಐಕ್ಲ ನಿಕ್ಕ ಸಂಬಂಧ ಈ ರೀತಿ ತೋನ ತೋಜು ಬೆತೆ ಬೇತೆ ರೀತಿದ ಬೇರೆ ಕುಂಟುದ ಬೇರೆ ಆದಿಪ್ಪು ಏರುತ್ತ ಬೇರೆ ಆದಿಪ್ಪು ಅತೆ ದುಮ್ಮುಪುರ ಕುಂಟುಪುರ ಅಂಗಡಿ ಪತ್ತದ ಇತ್ತೇಜು ಇಂಚ ಇಲ್ಲಿ ಪತ್ತದೆ ದುಮ್ಮುದ ಆ ಕಾಲೋಡು ಪೋಪಿನ ಅಂಚ ಈ ಜವಳಿದ ಕಟ್ಟಬತ್ತ ನಿಕುಲು ಮಲ್ತೊಂದಿತ್ತಾರೆ ಅಪ್ಪಗ ಒಂದೊಂಜಿ ಪ್ರಶ್ನೆ ಬಾಕಿ ಬರಿ ಒಂದೊಂದು ಉತ್ತರ ಕೊರಡಿರು ಎಂಜ ಕಡೆ ಪಂಡನ ಇತ್ತೆ ಒಂದು ಕ್ಷೀಣ ಒಂದೊಂದು ತೋಜುಂಡ ಖಂಡಿತ ದಾಯ ಪಂಡಂಡೆ ಇತ್ತೆ ಉದಾಹರಣೆವಾದ ಕೆಲವು ಕೊಡ್ಡು ಕೈಮಗ್ಗ ಇತ್ತೆಲ್ಲ ಉಂಟು ದಾಯ ಪಂಡಂಡ ಅಲ್ಪದ ವಾತಾವರಣ ಆ ರೀತಿ ಉಂಟು ಪಂಡ ಈ ನಮ್ಮ ವೆದರ್ ಪಂಪ ಇಂದು ಅವು ಎಂಚ ಉಂಡು ಪಂಡ ಅಲ್ಪ ರೇಷ್ಮೆ ಬುಳೆವರೆ ಅವಕಾಶ ಉಂಟು ಆ ಮುಲ್ಪದಾನೆ ಪಂಡ ಎಂಕಲ್ನ ಶೆಟ್ಟಿಗಾರ ನಕಲು ಮುಖ್ಯವಾದ ಅಕಲ್ನ ಪ್ರೊಡಕ್ಷನ್ ಇತ್ತೀನಿ ನಮ್ಮ ಈ ಬೈರಸ್ ಪಂಡೆ ಪ್ರತಿ ದೇವಸ್ಥಾನಕ್ಕೂ ಪ್ರತಿ ಊರಿಗೂ ಅಪ್ಪಗ ಬೈರಸದ ಅಗತ್ಯ ವಾಯಿರ್ನ ಒಂದು ಪ್ರಾರಂಭ ಆಪುಂಡಲ್ಲ ಬೈರಾಸರದೇ ಶುರು ಆಪಿನ ಬೈರಾಸದಂತೆ ಇತ್ತೆಲ್ಲ ನಾವು ಮುಲ್ಪ ಒಂಜಿ ಪುದರುಂಡು ಬ್ರಹ್ಮಾವರ ಬೈರಾಸಂದೆ ಪಂಡ ಈ ಸಂದರ್ಭ ಮುಟ್ಟಲ್ಲ ಬ್ರಹ್ಮಾವರಡ ಬೈರಾಸ್ ತಯಾರಾಪುಂಡು ಬೇತೆಗೊಡ್ಡ ಪೂಜೆ ಒಕ್ಕ ಕ್ರಮೇಣ ಅದು ಬ್ರಿಟಿಷ್ ಗವರ್ಮೆಂಟ್ದ ಸಂದರ್ಭ ಈ ಕೈಮಗ್ಗು ಒಂದು ನಮ್ಮ ಮಿಷಿನ್ ಮಗ್ಗ ಪಂಡದ ಅಪ್ಪಗ ಪುದರ್ದಿಯರು ಐಕ್ ಒಂದು ಅನ್ವರ್ಥ ಅಥವಾ ಪರಿವರ್ತನೆ ಅಂಡ್ ಅಂಚ ಈ ಮಿಷಿನ್ ಮಗ್ಗ ಬತ್ತಂಡ ಮುಲ್ಪ ಆವಡು ಎಂಚಿನ ಮಂಡ ಈ ವಾತಾವರಣಕ್ಕೂ ಮುಲ್ಪದ ಉಷ್ಣ ಪ್ರಕೃತಿಗೆ ಸರಿಯಾದ ಖಾಲಿ ಪರ್ತಿದ ಒಂಜಿ ನೂಲುಡು ಮಾತ್ರ ಆಪಿನಂಚಿನ ಒಂಜಿ ನೇಯ್ಗೆ ಆಪುಂಡು ಈ ನೇಯ್ಗೆಗೆ ನಮ್ಮ ಲೋಕಲ್ ತೂಣ ಒಂಜಿ ಸೀರೆ ಆವಡುಂದಂಡ ಐತ ಪಿರವುಡು ಸಾಧಾರಣ ಏತು ಶ್ರಮ ಆಪುಂಡು ಮಂಡ ಒರಿ ಒಂಜಿ ದಿನಕ್ಕೊಂಜಿ ಸೀರೆ ನೀ ಎಂದಿಲ್ಲ ಆಂಡ ಒಂಜಿ 30 ಸೀರೆ ಆವಡುಂದಂಡ ಐತ ಪಿರವುಡು ಸಾಧಾರಣ ಒರಿ 2 ಜನ ನೂಲು ಸುತ್ತುದು ಪಾಸು ಮಲ್ಪೊರೆಗೆ ಒಂಜಿ ದಿನ ಈ 3 ದಿನ ಅವು ಒಂದು ಕಸುಬು ಪೋಂಡು ಒಂದು ಪೂರ ಆನಾಗ ಒಂಜಿ ಸೀರೆ ಒಂಡ 2 ಜನ 3 ಜನ ಕೆಲಸ ಬೂರುಂಡು ಅಪ್ಪ 3 ಜನ ಹುಟ್ಟು ಬರ್ಪುಜಿ ನೂಲು ಎಂಚಾಂಡು ಅಪ್ಪ ಆ ಸಂದರ್ಭ ಬೋಡ್ತಿನಾತ್ ಅಗ್ಗ ಇತ್ತಂಡು ಕ್ರಮೇಣವಾದ ಪಿರಿಯ ಒಂದು ಬರ್ತಂಡು ನೂಲ್ದ ಪಿರಿಯಾಂಡ್ ಮೂಲು ಸಮಯ ಕಡಿಮೆ ತಿಕ್ಕು ನಂಚಿತ್ತನ ಬೆಲೆ ಕಮ್ಮಿ ಆಪುಂಡು ಬೆಲೆ ಕಮ್ಮಿ ಆಂಡ್ ಅಪ್ಪಗ ನೆದ್ದು ಬಿತ್ತ ಪಿರ ಪೋಪುಂಡು ಅಂಚಾದ ಯಾನ್ ನಿಕಲ ಒಂಜಿ ವಿನಂತಿ ಮಲ್ಪುಂಡ ಅದಕ್ಕೆಂಡ ಈ ಪುರಾತನದ ನಮ್ಮ ಪರಂಪರೆನ ಒರಿಪ್ಪು ನಂಚಿತ್ತನ ಕ್ರಮ ಅವಡು ನಿಖಲ್ನ 14 ದೇವಸ್ಥಾನಡ್ಲ ಕೈಮಗ್ಗದ ಈ ವ್ಯವಸ್ಥೆನ ದೀವೋಡು ಒಂಜಿ ಮಲ್ಪಂಡು ಪ್ರದರ್ಶನ ಗಾಂಡ್ಲ ಅವೇನು ದೀದು ಅವೇನು ಕನಿಷ್ಠ ಚಾಲನೆ ಮಲ್ಪನ ಗೊತ್ತಿತ್ತಿನಂಚಿತ್ತನ ವಿದ್ಯಾವಂತರನ ದೀದು ಹೊಸ ಯುವಕರಿಗೆ ಅವು ಗೊತ್ತುಬಡು ಎಂಕ್ಲು ಶೆಟ್ಟಿಗಾರನಗ್ಲು ಬಂಡ ಎಂಕ್ಲಿಗೆ ಅವು ನೆಯ್ಯರೆ ಗೊತ್ತುಂಡು ಕನಿಷ್ಠ ಬೈರಸ್ ನೆಯ್ಪಾವನ ಅಂಚಿತ್ತಿನ ಅಲ್ಲ ಒಂಜಿ ಕಲ್ಪೋಡು ಎಂಕ್ಲ ಸಮುದಾಯದ ಬನ್ಪನೆ ಎಂಕ್ಲ ಸಮುದಾಯ ಒವೇ ಜೋಕುಲಿತ್ತಿನ ಪನ್ನ ಬಲ ಒಂಜಿ ಸರ್ತಿ ಎಂಕ್ಲ ಬಂಟ ನೇಮ ಕಟ್ಲ ಒಂಜಿ ನೇಮ ಅಂಡ್ಲ ಕಟ್ಲ ದಯಗಂಡು ಈ ಸಮುದಾಯಕ್ಕೆ ಪುಟ್ನಕ್ಕೆ ಸಾರ್ಥಕ ಅವಡು ಮನೆ ಕುಂಬಾರ ಸಮುದಾಯದ ಕಲ್ಲೆಲ್ಲ ಬೋದು ಬಂಡೆ ನಿಕುಲ್ಲಂಚೆ ನಿಕಲ್ನ ಜೋಕುಲಿಗೆ ಕರಮಲ್ಪನವನ್ನು ಕಲ್ಪೋಡು ಒಂದು ಮದತ್ತು ಪೋಯರ ಬಲ್ಲಿ ಸಂಸ್ಕೃತಿ ನಾಶಾಯರ ಬಲ್ಲಿ ಈ ಬಗೆಟ್ ಕನಿಷ್ಠ ನಿಕಲ್ನ 14 ದೇವಸ್ಥಾನಗಳಿಡ ಅಂಡ್ಲ ಒಂದೇನು ಒರಿಪಾವನಂಚೆತ್ತನ ವ್ಯವಸ್ಥೆ ಮಲ್ಪೋಡು ಐಗೆ ಕೂಡ ಸರ್ಕಾರದ ಅನುದಾನ ಲೈಕ್ ತಿಕ್ಕೊಂಡು ನಿಕಲಿಗೆ ಅವೇನು ಪೂರ ಮಲ್ತ ವ್ಯವಸ್ಥೆ ಮಲ್ಪೋಡು ಪಣಪನ ಭಿನ್ನಯ ದಯವಿಟ್ಟು ಈ ನಷ್ಟಗೋಸ್ಕರ ಒಂದು ಇಷ್ಟಗೋಸ್ಕರ ದೀವೋಡು ಪಣಪನ ಪಾತ್ರೆ ಬಂಡೊಂದು ಇನಿತ ಈ ಕಾರ್ಯಕ್ರಮಗೂ ಪಿತಾಂಬರಣ ಈರ ಹಳೆಂಗಡಿದಾರು ಎಂಗಲ ಈರ್ನ ಬಗೆಟ್ ಮೇರು ಮಸ್ತ್ ಬಂಡೇರು ದಯಗಂಡ ಎಂಕಲ್ನ ಸಮುದಾಯದ ಬಗ್ಗೆ ಮಸ್ತ್ ಜ್ಞಾನ ಏನು ದಯಗಂಡ ಎದುರು ಪಿರಡು ಅಂದ್ಬಿಡತ್ತೆ ಎದುರೆ ಮಸ್ತ್ ಜ್ಞಾನ ಇತ್ತಿನಾರು 6 ಬರುಡು 6 ಪಾತೆರಡಲು ಆಯ್ಕೈತ ಬಗ್ಗೆ ತೆರಿಪವೇರು ನಿಜವಾದ ಪಾತೆರ ಸತ್ಯ ಇರೇ ಮಸ್ತ್ ಎಂಜಿನ ಮನ್ಬಿಡುತ್ತೆ ಜನಕ್ಕುಲ್ನ ಕಾಲಘಟ್ಟಕ್ಕೂ ಬದಲಾವಣೆದ ಪರಿಸ್ಥಿತಿಲ ಮೂಲ ಪರಿಸ್ಥಿತಿಲ ನೆತ್ತ ಬಗ್ಗೆ ಮಸ್ತ್ ತೆರಿಪಾಯರು ಹಿರಿಯ ಆಯ್ನಾರು ಆತ ಮಾತ್ರ ತಂದೆ ನಿಕಲ್ನ ಸಮಾಜದ ಕೆಲ ವ್ಯತ್ಯಾಸಗಳಿಗೆಲ್ಲ ಪಂಡ ಪೊಣ್ಣನ ಆಯ್ತನೆತ್ತ ವ್ಯತ್ಯಾಸಗಳು ಸರಿಯಾಗಿ ನಂಚಿತ್ತನ ವಿವೇಚನಯುತವಾದ ನಂಚಿತ್ತನ ಉತ್ತರಲ ಕೊರಿಯರು ನಲ್ಲಾತ ದುಂಬುದ ದಿನಗಳಲ್ಲಿ ಈ ಕಾರ್ಯಕ್ರಮಕ್ಕೆ ಲೆಪ್ಪುವಾಯಿರು ಬರಡು ಪಣಪನ ಒಂಜಿ ಆಮಂತ್ರಣದೊಟ್ಟಿಗೆ ಇರಿ ಈ ಕಾರ್ಯಕ್ರಮದ ಪೊರ್ಲು ಕೂಟಾಯಿನಕ್ಕೆ ನಮ್ಮ ಟಿವಿದ ಸಮಸ್ತ ವೀಕ್ಷಕ ಬಂಧುಗಳ ಪರವಾದ ಇರೆಗೆ ಕೃತಜ್ಞತಾಪೂರ್ವಕವಾದ ಚಿತ್ತನ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಾಡ್ತಂದಿಲ್ಲ ಪಿತಾಂಬರ ಶೆಟ್ಟಿಗಾರ ಎಂಗಲ್ನ ಭಾರಿ ಆತ್ಮೀಯರು
ಇನೇ ಬಾರಿ ವಿಶೇಷವಾದ ಆರು ಸ್ವಾಗತ ಹೋಟೆಲ್ಡ್ ತನ್ನ ವೃತ್ತಿ ಜೀವನ ಮಲ್ತೊಂದುಲ್ಲಿರ್ ದಯಬಂಡ ನೆಟ್ಟು ಬಂಜಿಂಜುಜಿ ಪಾಪ ಅವಳು ಆಯ್ತ ಧನಿಕ್ಲಿಗೆ ಆನ ನೂದು ನಮಸ್ಕಾರ ದಯಕೆಂಡಾರಿಗೆ ಆರು ಆತು ಪ್ರೀತಿಡ್ ಮೇರೆನ್ ತೂಪೇರು ಮೇರ್ನ ಸಂಪ್ರದಾಯ ಒಂಜಿ ಎಡಮೇದ ಏಳು ಭಾಗದ ವ್ಯತ್ಯಾಸ ಆವಂದಿನಲ್ಕ ಮೇರ್ನ ಘನಸ್ತಿಕೆಗೆ ಮೇರ್ನ ಗಡಿಕ್ ಚೂರು ಎತ್ತಿ ಅರೆಗ್ಯಾನ ನೂದು ನಮಸ್ಕಾರ ಯಾನು ಕನ್ನಡ ತೂತಿನ ಆತ್ ಗೌರವ ಆತ್ ಸ್ಥಾನಮಾನ ಕೊರ್ಪೇರಿ ಯಾನು ಈ ವೇದಿಕೆ ಪನುಡೆ ಹಾಕೊಂಡು ಅಂಚಾದೆ ಆರು ಇತ್ತಿನೆಡ್ದವರನೆ ನಾನು ಓಡೆ ಪೊಂಡಲ ಒಂಜಿ ದಾಲ ಕಾಸುದ ಸ್ವಾಗತ ವಾಸುದೇವರಾವ್ ಬಾರಿ ಅಂದ ಹೋಟೆಲ್ ವಾಸುದೇವರ ಅರೆ ಪಟೇಲ್ ವಾಸುದೇವ ಅರೆಗಲ ನೂದು ನಮಸ್ಕಾರ ಯಾಬಂಡ ಈ ರೀತಿ ಯಾನು ಪಂಪಿನ ಮಾತ ದೈವಾರಾಧನೆ ಏರುಪುರ ಕಲೊಟ್ಟು ಉತ್ಪತ್ತಿತ್ತಿನಕಲುಲ್ಲರ ಉದ್ಯಮಿಲುಲ್ಲರ ದೈವ ಕ್ಷೇತ್ರದ ಬೆನ್ಪುನಕ್ಲೆಗೆ ಅಕ್ಲೆಗೆ ಅಕಲ್ನ ವ್ಯವಸ್ಥೆಗೆ ಧಕ್ಕೆ ಬರಂದನಲ್ಕ ಒಂಜಿ ಉದ್ಯೋಗ ದಯಮಲ್ತದು ಕೊರ್ಲೆ ಅಕಲ್ನ ಒಂಜಿಗೆ ಅನ್ನದ ಬಂಜಿ ಜಿಂಜೇರೆ ನಿಕಲು ಅನುಮಲ್ತು ಕೊರ್ಲೆ ಪ್ರಸ್ತುತ ಕೊರೋನಾ ಪರಿಸ್ಥಿತಿ ಸಂದರ್ಭಡು ಅಕುಲ್ಲ ಸಂಕಷ್ಟಡುಳ್ಳೇರು ಆಯ್ನ ಆತ ಅಕಲ್ನ ಬದುಕಿಗೆ ಆಧಾರಾಲೆ ಪಣಪನ ಪಾತ್ರೆದೊಟ್ಟಿಗೆ ಪಿತಾಂಬರಣ್ಣೆ ಆರ್ನ ಅನುಭವದ ಬುತ್ತಿದ ಉಳ ಏತುಂಡ ಇನ್ನು ಬಾರಿ ಪೊರುಡು ಪಟ್ಟಿಯರ ಪಿತಾಂಬರಣ್ಣ ಈರು ಬಾರಿ ಪೋಡ್ತಿರ್ತಾರದ ಆಲ ಪೋಡರಿಜಿ ಖುಷಿ ಆಯ್ಜ ಇರೆಗಿಲ ನಮ್ಮ ಮಾತ ವೀಕ್ಷಕ ಬಂದುಳ್ಳ ವತಿರ್ದೆ ಉಡಲ್ದಿಂಜಿದೆ ಕೃತಜ್ಞತೆ ಸೊಲ್ಮ ಸಂದೇತ ಮಾಡ್ತೊಂದುಳ್ಳ ಮಸ್ತ್ ಜನ ನೆಟ್ ತೂವೊಂದುಳ್ಳೇರೆ ನಮ್ಮ ಜಗದೀಶ್ ಜಗ್ಗ ಅಂಚಿನ ಬಾಲಕೃಷ್ಣ ಶೆಟ್ಟಿ ಮುಕಲ್ಬರ ತೂತೇರು ನಿರಂತರವಾದ ಫೇಸ್ಬುಕ್ ದ ಮುಖೇನ ತೂಪುನಂಚುತ್ತೇನೆ ಅತ್ತ ಸಾಮಾಜಿಕ ಜಾಲತಾಣದ ಮುಖೇನ ತೂದು ಲೆಪ್ಪು ಕೊರನಂಚುತ್ತೇನೆ ಮಾತ ಈ ಒಂಜಿ ದೈವದ ಕಲದ ಅಭಿಮಾನಿ ಬಂದುಳೆ ಕುಡರ ಸೊಲ್ಮೆ ಸಂದೇತ ಮಣ್ತೊಂದು ನಿರಂತರವಾದ ದೈವದ ಕಲಾ ಕಾರ್ಯಕ್ರಮ ತೂಲೆ ಒಂದು ನಮ್ಮ ದೈವದ ಕಲಾ ನೆಟ್ಟು ನಮ್ಮ ದೈವಾರಾಧನೆ ವಿಚಾರಣೆ ವಿಮರ್ಶೆ ಮಲ್ತೋನುಗ ಎಂಕ್ಲೆಗೆ ತೆರಿ ಅಂದಿನ ನಿಕುಲ್ ತೆರಿಪಾಲೆ ನಿಕ್ಲೆ ಗೊತ್ತಾಂದಿನ ಎಂಕ್ಲು ತೆರಿವನು ಎಂಕ್ಲೆಗಳ ಗೊತ್ತಿದ್ದಂಡ ಗೊತ್ತಿತ್ತನಗಳ ತೆರಿದು ತೆರಿಪಾವನಂಚುತ್ತಾನೆ ಕೆಲಸ ಮಲ್ಪಗ ಒಂದು ಪೊರ್ಲುದ ಕಲಾ ದೈವದ ಕಲಾ ಒಂದು ಮಾಯದ ಒಂಜಿ ಅಂಗಣ ಪಣಪಣ ನಿಲೆಟ್ಟು ಇನಿತ ಈ ಕಾರ್ಯಕ್ರಮಗೂ ನಿಕ್ಲೆಗೆ ಮಾತೇನಲ್ಲ ಅನೂಕೇನೊಂದು ಇನಿತ ಈ ಪೊರ್ಲ ಕಂಠದ ದೈವದ ಕಲಾ ಕಾರ್ಯಕ್ರಮ ಮುಗಿತಲ್ಲದ ಚುಕ್ಕಿದೀಪ ಎಲ್ಲದ ಕಾರ್ಯಕ್ರಮ ಕಾತೊಂದಿಪ್ಪಲೆ ಸೊಲ್ಮೇಲೆ